ಕೋಟದ ಈ ಪುಣ್ಯದ ಮಂಡಡು ಕಲಿನ 51 ವರ್ಷ ಮುಟ್ಟಲ ಧಾರ್ಮಿಕ ಪ್ರಜ್ಞನದಿಂಜಾವಲಂಚಿತ್ತಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಪ್ರಯುಕ್ತವಾದ ಮೊಸರು ಕೊಡಿಕೆ ಉತ್ಸವವನ್ನು ಆಚರಣೆ ಮಲ್ತೊಂದು ಬತ್ತಿದ್ದು ಇನ್ನಿಗೆ 52ನೇ ವರ್ಷದ ಪರ್ವಕಾಲ ಈ ಪುರ್ಲ ಪುಳಿಗಿದ ಕಜುಡು ಪಾಲು ಪಡೆಯರೆ ಮಾನಾದಿಗಿದ ಮಲ್ಲ ಬಿನೆನಗಳು ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದರು ಇನ್ನಿತ ಕಾರ್ಯಕ್ರಮದ ಉದ್ದೀಪನ ನಡಪಾದ ಕೊರ್ಪುರಂಚಿತ್ತಿನ ಸನ್ಮಾನ್ಯ ಶ್ರೀ ಎ.ಜೆ. ಶೇಖರ್ ಆಡಳಿತ ಮುಕ್ತೇಸರು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಉಮಾಪುರಿ ಕಾಪಿಕಾಡು ಅಂಚನೆ ಇನ್ನಿತ ಗುರ್ಕಾರಮನೆ ವಹಿಸುವಂಚಿತ್ತಿನ ಸನ್ಮಾನ್ಯ ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜ್ಜಲು ಗುರ್ಕಾರು ಬಂಟರ ಸಂಘ ಉಳ್ಳಾಳ ವಲಯ ಅಂಚನೆ ಸನ್ಮಾನ್ಯ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದುಟ್ಟು ಅಧ್ಯಕ್ಷರು ಕರ್ನಾಟಕ ಅಲೆಮಾರಿ ಅಭಿವೃದ್ಧಿ ನಿಗಮ ಅಂಚನೆ ಇನ್ನಿತ ಲೇಸಡ್ ಧಾರ್ಮಿಕ ಉಪನ್ಯಾಸ ಕೊರ್ಪುರಂಚಿತ್ತಿನ ಸನ್ಮಾನ್ಯ ಶ್ರೀ ಡಾಕ್ಟರ್ ಅರುಣ್ ಉಳ್ಳಾಳ್ ಸಹಾಯಕ ಪ್ರಾಧ್ಯಾಪಕರು ಸಂತ ಆಗ್ನೇಸ್ ಕಾಲೇಜು ಕುಡ್ಲ ಅಂಚನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವ ಸಂಶೋಧಕರು ಅಂಚನೆ ಸನ್ಮಾನ್ಯ ಶ್ರೀ ದಿನಕರ ಉಳ್ಳಾಳ ಗುರುಕಾರ ಹಬ್ಬಕ್ಕ ಉತ್ಸವ ಸಮಿತಿ ಉಳ್ಳಾಳ ಅಂಚನೆ ಸನ್ಮಾನ್ಯ ಶ್ರೀ ಯತೀಶ್ ಹೊಸಗದ್ದೆ ಸಿವಿಲ್ ಇಂಜಿನಿಯರ್ ಬುಕ್ಕ ವಾಸ್ತು ಆಚಾರ್ಯ ಸನ್ಮಾನ್ಯ ಶ್ರೀ ಯಾದವ ಶೆಟ್ಟಿ ಜಿಲ್ಲಾ CPLM ಜಿಲ್ಲಾ ಕಾರ್ಯದರ್ಶಿ ಅಂಚನೆ ಸನ್ಮಾನ್ಯ ಶ್ರೀ ಮೋಹನ್ ದಾಸ್ ಕಾಪಿಕಾಡು ಮಕ್ಕಳು ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದಿರು ಅಂಚನೆ ಸನ್ಮಾನ್ಯ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಬೆಂಗಳೂರು ಅಲ್ಲ ಈ ಕಜ್ಜೋಗು ಬತ್ತು ಸೇರೊಂದಿರು ಅಂಚನೆ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರಾಯನ ಚಿತ್ರನ KT ಸುವರ್ಣ ನಮ್ಮೊಟ್ಟಿಗೂ ಉಪಸ್ಥಿತರುಳಿರು ಅಲ್ಲಿನ ಮಿತ್ತ ಚಾವಡಿಗೆ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಪದಾಧಿಕಾರಿಗಳು ಎದುಕು ನೋಡು ಬಣದ ಭಿನ್ನಯೋ ಅಂಚನೆ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಅಧ್ಯಕ್ಷರಾಯನ ಚಿತ್ರನ ವಿಠಲ್ ಶ್ರೀಯಾನ್ ಅಂಚನೆ ಟ್ರಸ್ಟಿ ಆಯನ ಚಿತ್ರನ ಸುಂದರ್ ಅಮೀನ್ ಮಿತ್ತ ಚಾವಡಿಗೆ ಓಲಗ ಆವಡು ಪಣದು ಭಿನ್ನಯೋ ಬಂದುಡೆ ತುಳುವಿನ ಬದುಕದ ತೆಲ್ಲು ದೇವರಿನ ಮಿತ್ತದ ನಂಬಿಕೆದ ಆಧಾರಡೆ ಆದೊಂಡು ಅಂಚಾದೆ ಒಬೆ ಒಂಜಿ ಎಡ್ಡೆ ಕಜ್ಜಗು ಪಜ್ಜೆ ದೇವುಡು ನಡ ತಡುಪೇಕೆ ಬಿತ್ತ ಕಿನ್ಯ ಕಣ್ಣದ ಮಲ್ಲ ಬಂಜಿದ ಆನೆ ಮೋನಿದ ಸ್ವಾಮಿನ ಸುಗಿಪುಡು ಪಣದು ನಮ್ಮನ ಹಿರಿಯ ಪ್ರಿಯಾಗ್ಲು ನಮಕ್ ಕಲ್ಪಾಯನ ಅಂಚಿತ್ತಿನ ಪರಿಪಾಠ ಅಂಚಾದೆ ಅಂಚಿತ್ತಿನ ಗಣಪತಿನ ಸುಗಿಪುನು ಮನ ಮಂದಿರಡು ಮಲ್ತುನುಗ ಆನೆ ಮೋನೆದ ಬುಳ್ಳಾಯೇ ಸುರುತ ಪೂಜೆ ಕೈ ಕೊನೊನ ಗುರಿಕಾರೆ ಎಲಿತ ಮಿತ್ತ ಕೊಲ್ಲೊಂದು ಲೋಕೊಮ್ಮೆ ಮೆರೆಯಿನ ಗಣಪತಿ ದೇವರೇ ಪಾದವು ಅಡ್ಡಬೂರನುವೆ ಆ ಸರ್ವ ವಿಘ್ನನು ತಟ್ಟುಪಾರಾವಣಂಚಿತ್ತಿನ ವಿಘ್ನ ವಿನಾಶಕ ವಿಘ್ನೇಶ್ವರನ ಪಾದತಡಿಗೆ ನೈಟಪ್ಪ ಅಡ್ಡಪುರೊಂದು ವಸುದೇವ ಸುತಂ ಕಂಸಚಾಣೂರ ಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣ ವಂದೇ ಜಗದ್ಗುರಾದ ಧಾರ್ಮಿಕ ತಿಲ್ಲನ ಕೂರ್ಪಣಂಚಿತ್ತಿನ ಒಂಜೆ ಪುರ್ಲ ಕಜ್ಜು ಒಂದು ಧಾರ್ಮಿಕ ಲೇಸೆ ಏನಿತ ಮಿತ್ತ ಚಾವಡಿಡು ಓಲಗ ಆತನ ಕರಿನ ಆಸ್ಪತ್ರೆಡ್ಡು ವರ್ಷೋದಿಂಚ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಬೊಕ್ಕ ಸ್ಥಳೀಯ ಸಂಘ ಸಂಸ್ಥೆದ ನೇತೃತ್ವಡು ನಡಪುಣಂಚಿನ ತೊಕ್ಕೊಟ್ಟು ಮೊಸರು ಕುಡಿಕೆ ಉತ್ಸವದ ಈ ಶುಭ ಸಂದರ್ಭಡು ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಎಂಚ ನಡ್ಕೊಂಬತ್ತನೇ ಈ ಎಲ್ಪ ವರ್ಷಡು ಪಂಪಿನ ನಿಕ್ಲ ದುಮ್ಮದಿಯರ ಸಂತೋಷ ಪಡ್ಪೆ 1950ನೇ ಇಸವಿಡೆ ಶ್ರೀ ರಾಜೀವ ಮೆಂಡನ್ ದಿವಂಗತ ಈಶ್ವರ್ ಉಳ್ಳಾಲ್ ವೆಂಕಪ್ಪ ಬಂಗೇರ ದಿವಂಗತ ಲಕ್ಷ್ಮಣ್ ಬಂಗೇರ ದಿವಂಗತ ಜನಾರ್ದನ್ ನಾಯ್ಕ್
ಶ್ರೀ ವಿಠಲ್ ಶ್ರೀಯಾನ್, ಶ್ರೀ ಸುಂದರಾಮೀನ್ ಮಕ್ಕಳ ನೇತೃತ್ವಡು ಸ್ಥಳೀಯ ಯುವಕರಿಗೆ ವ್ಯಾಯಾಮ ಕಲೆನೆ ಕಲ್ಪಾಡು ಬಂದ ದೃಷ್ಟಿಯಲ್ಲಿ ನಮ್ಮ ತೊಕ್ಕೊಟ್ಟಡು ಈ ಒಂಜಿ ವ್ಯಾಯಾಮ ಶಾಲೆನೆ ಸ್ಥಾಪನೆ ಮಾಡ್ತಾರೆ. ಶಾಲೆಡೆ ತಾಲೀಮು, ಕುಸ್ತಿ, ದೇಹದ್ರಾಢ್ಯ, ಕಬಡ್ಡಿ ಇಂಚ ಹಲವಾರು ಕ್ರೀಡೆಗಳ ತರಬೇತಿ ಕೊರೊಂದು ಬರ್ತದೆ. 1950ನೇ ಇಸ್ವಿದ ಟೈಮಡು ತೊಕ್ಕೊಟ್ಟು ವಲಯಡು ತೊಕ್ಕೊಟ್ಟದ ಈ ಪರಿಸರಡು ಒವೇ ಧಾರ್ಮಿಕ ಕಾರ್ಯಕ್ರಮ ಉತ್ಸವ ನಡ್ತೊಂದಿಜ್ಜಂಡು ಒವೇ ಉತ್ಸವ ತೋಡು ನಾಡ ನಮ್ಮ ದೂರದ ಹತ್ತವರೆಗೂ ಮುಲ್ತೊಡ್ದು ನಡ್ತೊಂದು ಹೋಗ್ತಾರಿಗೆ. ಆ ಟೈಮಡು ಈ ವ್ಯಾಯಾಮ ಶಾಲೆದ ಶಿಕ್ಷಕರು ಒಂದು ನಿರ್ಧಾರ ಮಂತೇರು ಸ್ಥಳೀಯವಾದ ಮೂಲೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವವನ್ನು ಮನ್ಪೊಡು ಬಂದ ದೃಷ್ಟಿಡು 1960ನೇ ಇಸವಿಡು ಪ್ರಪ್ರಥಮವಾದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ನಡತಂಡು ನಿರಂತರವಾದ ನಡತಿನ ಈ ಉತ್ಸವ ಇತ್ತ 82ನೇ ವರ್ಷಡು ನಮ್ಮ ಸ್ಥಳೀಯ ಸಂಘ ಸಂಸ್ಥೆದ ತೊಕ್ಕೊಟ್ಟು ಊರದ ಭಕ್ತಾಭಿಮಾನಿಗಳನ್ನ ಒಂದು ಸಹಾಯ ಸಹಕಾರಗಳು ವಿಜೃಂಭಣೆ ನಡತೊಂದು ಕರಿನ ಎಲ್ಪ ವರ್ಷ ಈ ವ್ಯಾಯಾಮ ಶಾಲೆಗೆ ಎಲ್ಪ ವರ್ಷ ಅಂಡ್ ಈ ಟೈಮಡು ಶಾಲೆಗೆ ತರಬೇತಿ ಪಡೆನಿಂಚಿನ ಕುಸ್ತಿಪಟುಲು ರಾಜ್ಯ ಜಿಲ್ಲಾ ರಾಜ್ಯ ಅಂಚನೆ ರಾಷ್ಟ್ರೀಯ ಮಟ್ಟದ ಪ್ರಶಸ್ತಿ ಪಡೆತಾರೆ. ಅವೇ ರೀತಿ ಕಬಡ್ಡಿ ಪಕ್ಕ ದೇಹದ್ರಾಢ ಸ್ಪರ್ಧೆ ಜಿಲ್ಲಾ ರಾಜ್ಯ ರಾಷ್ಟ್ರ ಬಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟದ ಶ್ರೀ ಭಾಸ್ಕರ್ ತೊಕ್ಕೊಟ್ಟು ಮೇರೆ ಜಪಾನ್ ನಡತಿನ ಅಂತಾರಾಷ್ಟ್ರೀಯ ದೇಹದ್ರಾಢ್ಯ ಸ್ಪರ್ಧೆ ಪ್ರಶಸ್ತಿನ ಪಡೆದು ನಮ್ಮ ಜಿಲ್ಲೆಗೆ ಮಾತ್ರ ನಮ್ಮ ರಾಷ್ಟ್ರಕ್ಕೆ ಉದರ್ಕನೆ ಇದೆ. ಇಂಚ ನಡ್ತೊಂದು ಮತ್ತಿನ ಈ ವ್ಯಾಯಾಮ ಶಾಲೆ ಹಲವಾರು ಕಾರ್ಯಕ್ರಮ ಶ್ರಮದಾನ ಅವಡೆ ಅತ್ತಿನ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮಗಳು ಹನುಮಾನ್ ಜಯಂತಿ ಚೌತಿ ಇಂಚ ಮಾತಾ ಕಾರ್ಯಕ್ರಮಗಳ ಭಾಗವಹಿಸೊಂದು ನಡ್ತೊಂದುಲ್ಲ. ಕರಿನ ವರ್ಷ 2021 ಬಕ್ಕ 22 ಒಂಜಿ ಎಂಕ್ಲೆ ಒಂಜಿ ಬೇಜಾರದ ಸಂಗತಿ ದಾದ ಪಂಡ ಶಾಲೆದ ಪ್ರಧಾನ ಸಂಸ್ಥಾಪಕರಾಯನಂಚಿನ ಅವೇ ರೀತಿ ಶಿಕ್ಷಕರು ಸಾವಿರಾರು ಯುವಕರಿಗೆ ತಾಲೀಮು ಕುಸ್ತಿ ಬಕ್ಕ ಇನ್ನಿತರ ಕ್ರೀಡೆ ತರಬೇತಿ ನೀಡಿನಂಚಿನ ನಮ್ಮ ಎಂಗ್ಲ ಶಾಲೆದ ಮುಖ್ಯ ಶಿಕ್ಷಕರಾಯನ ಶ್ರೀ ದಿವಂಗತ ರಾಜು ಮೆಂಡನ ಎಂಗ್ಲೇನ ಅಗಲದ ದೇವರ ಪಾದ ಸೇರಿಯರು. ಅವೇ ರೀತಿ ನಮ್ಮ ಪಿರಂಜಿ ಶಿಕ್ಷಕರಾಯನಂಚಿನ ಶ್ರೀಯುತ ಲಕ್ಷ್ಮಣ್ ಬಂಗೇರರ್ಲ ಎಂಗ್ಲೇನ ಅಗಲದ ಪೋತರು. ಅವೇ ರೀತಿ ಎಂಗ್ಲ ವ್ಯಾಯಾಮ ಶಾಲೆದ ಮಾಜಿ ಅಧ್ಯಕ್ಷರು ಟ್ರಸ್ಟಿಲ ಆಯ್ನಂಚಿನ ದಿವಂಗತ ರಾಮಚಂದ್ರ ಕೆ ತೊಕ್ಕೊಟ್ಟು ಮೆರ್ಲಾ ಎಂಗ್ಲೇನ ಅಗಲದ ಪೋತರು. ಮಕ್ಕಳಲ್ಲಿ ಮಾತಾ ಈ ಒಂಜಿ ಪೊರ್ತನೋ ನೆನಪು ಅಂತಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಮುಂದುವರಿಸುವುದಿಲ್ಲ. ಕಾರ್ಯಕ್ರಮವು ಬತ್ತಿನಂಚಿನ ಮಲ್ಲ ಬಿನ್ನೆರೇನೆ ಈ ಒಂಜಿ ಶುಭ ಸಂದರ್ಭಡು ಎಂಗ್ಲೆ ಸ್ವಾಗತ ಮಲ್ಪರ ಸಂತೋಷ ಪಡೋದಿಲ್ಲ. ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸುವಂಚಿನ ಶ್ರೀ ಸುರೇಶ್ ಚೌಟ ಕಕ್ಕೆಮಜಲು ಅಧ್ಯಕ್ಷರು ಬಂಟರ್ ಸಂಘ ಉಳ್ಳಾಲ ವಲಯ ಮೇರೇನು ಎಂಗ್ಲ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಟ್ರಸ್ಟ್ ಬೊಕ್ಕ ಮೊಸರುಕೊಡಿಕೆ ಉತ್ಸವ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಮೇರೆಗೆ ಶಾಲೆದ ಶಿಕ್ಷಕರಾಯನ ಶ್ರೀ ವಿಠಲ್ ಸಿರಿಯಾನ್ ಶಾಲಾ ಅರ್ಪಣೆ ಮಂತದೆ ಸ್ವಾಗತ ಮಂತ್ಪಟ್ಟು ಬಂದಕ್ಕೆ ಏನೊಂದಿಲ್ಲ. ಸ್ವಾಗತ ಶ್ರೀ ಸುರೇಶ್ ಚೌಟರೆ, ಧನ್ಯವಾದಗಳು ಶ್ರೀಯುತ ವಿಠಲ್ ಸಿರಿಯಾನ್ ಅದ ಅಂದರೆ ನಮ್ಮೊಟ್ಟಿಗೆ ಉಪನಂಚಿನ ಶ್ರೀ ಎ.ಜೆ. ಶೇಖರ್ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಉಮಾಪುರಿ ಕಾಪಿಕಾಡ್ ಮೇರೆಲ್ಲ ಎಂಗ್ಲ ಸ್ವಾಗತ ಉತ್ಸವ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂತಂದಿಲ್ಲ. ಪುರುಷೋತ್ತಮ್ ಗಟ್ಟಿ ಕಾರ್ಯದರ್ಶಿ ಮೊಸರುಕೊಡಿಕೆ ಉತ್ಸವ ಸಮಿತಿ ಮೇರೆ ಶ್ರೀ ಎ.ಜೆ. ಶೇಖರ್ ಮೇರೆಗೆ ಶಾಲು ಪಾಡ್ದು ಆರೇನೆ ಸ್ವಾಗತ ಮಾಡ್ಕೊಂಡು ಬಂದದ್ದು ಕೇಳೋದಿಲ್ಲ. ಆದಿತ್ಯನಿಂಚಿನ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಬೆಂಗಳೂರು ಅವರ ಮೇರೆಲ್ಲ ಎಂಗೆ ಸ್ವಾಗತ ಮಂತಂದಿಲ್ಲ. ಮೇರೆಗೆ ಶ್ರೀಯುತ ಸುರೇಂದ್ರ ಶೆಟ್ಟಿ
ಗಣ್ಯಾತಿಥಿ ಶ್ರೀಯುತ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಅಧ್ಯಕ್ಷರು ಕರ್ನಾಟಕ ಅಲೆಮಾರಿ ಅಭಿವೃದ್ಧಿ ನಿಗಮ ಬೆಂಗಳೂರು. ಮೇರೆಲ್ಲ ಉತ್ಸವ ಸಮಿತಿಯ ಪರವಾದ ಶ್ರೀ ಜೆ ವಿ ರಾಮಮೂರ್ತಿ ವ್ಯಾಯಾಮ ಶಾಲೆದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಮೇರೆಗೆ ಶ್ರೀಯುತ ಸತೀಶ್ ಭಟ್ನಗರ ಮೇರೆ ಶಾಲು ಪಾಡ್ದು ಸ್ವಾಗತ ಮಂತ್ಪಡು ಬಂದು ಕೇನೊಂದುಲ್ಲ. ಸುಸ್ವಾಗತ ಶ್ರೀಯುತ ರವೀಂದ್ರ ಶೆಟ್ರೆ. ಮುಖ್ಯ ಅತಿಥಿಯಾದ ಆಗಮಿಸಿ ನಂಚಿನ ಶ್ರೀಯುತ ಕೆ ಟಿ ಸುವರ್ಣ, ಸದಸ್ಯರು ಹಿಂದುಳಿದ ವರ್ಗಗಳ ಆಯೋಗ ಬೆಂಗಳೂರು. ಮೇರೆಲ್ಲ ಈ ಒಂದು ಕಾರ್ಯಕ್ರಮವಾಗಿ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಮೇರೆಗೆ ಶ್ರೀಯುತ ರಮೇಶ್ ಮೆಂಡನ್ ಶಾಲು ಪಾಡ್ದು ಸ್ವಾಗತ ಮಂತ್ಪಡು ಬಂದಕ್ಕೆ ಏನೊಂದಲ್ಲ. ಸುಸ್ವಾಗತ ಶ್ರೀಯುತ ಕೆ ಟಿ ಸುವರ್ಣರೇ. ಚಿತ್ರಕಲಾ ಮೇರ್ಲ ಬರೋದಿಲ್ಲ ಆರೇನ ಎಂಕ್ಲ ವೇದಿಕೆಗೆ ಸ್ವಾಗತ ಮಂತೊಂದಲ್ಲ. ವೇದಿಕೆ ಪುನಂಚಿನ ಪಿರೊಂಜಿ ಅತಿಥಿ ಧಾರ್ಮಿಕ ಉಪನ್ಯಾಸ ಕೊರಿಯರ್ ಪುನಂಚಿನ ನಮ್ಮ ಊರುದಾರೆ ಶ್ರೀಯುತ ಅರುಣ್ ಕುಮಾರ್ ಉಳ್ಳಾಲ್, ಸಹಾಯಕ ಪ್ರಾಧ್ಯಾಪಕರು ಸಂತ ಆಗ್ನೆಸ್ ಕಾಲೇಜು ಮಂಗಳೂರು ಮತ್ತು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವ ಸಂಶೋಧಕರು. ನಮ್ಮ ಊರ್ದಾರೆ ಆದಿತ್ಯದ ಇತ್ನಡ ಅರುಣ್ ಪಂಡದಲೆತ್ತಂತ ಇನಿ ಡಾಕ್ಟರ್ ಅರುಣ್ ಕುಮಾರ್ ಪಂಡದಲೆಪ್ಪರೆ ಎಂಕ್ಲೆಗೆ ಮಸ್ತ್ ಖುಷಿಯಾಗೊಂಡು ಮೇರೇನೆ ಉತ್ಸವ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ಶ್ರೀಯುತ ದಿನಕರ್ ಉಳ್ಳಾಲ್ ನಮ್ಮ ವೇದಿಕೆ ಉಳ್ಳರು, ಅಧ್ಯಕ್ಷರು ಹಬ್ಬಕ್ಕ ಉತ್ಸವ ಸಮಿತಿ ಉಳ್ಳಾಲ. ಮೇರೆಲ್ಲ ಎಂಕ್ಲೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತದಲ್ಲ. ಮೇರೆಗೆ ಶ್ರೀಯುತ ನವೀನ್ ಕುಂಪಲ ಶಾಲ್ ಪಾಡ್ದು ಸ್ವಾಗತ ಮಂತ್ಪಡು ಬಂದಕ್ಕೆ ಏನೊಂದಲ್ಲ. ಸ್ವಾಗತ ಶ್ರೀಯುತ ದಿನಕರ್ ಉಳ್ಳಾಲ್ರೆ. ಮುಖ್ಯ ಅತಿಥಿ ಉಳ್ಳಾಲ ಪುರಸಭೆತ ಅಧ್ಯಕ್ಷರು ಶ್ರೀಮತಿ ಚಿತ್ರಕಲಾ ಮಿರ್ಲಾ ಬೈದೇರು. ಮೇರೆಲ್ಲ ಮೊಸರು ಕೊಡಿಕೆ ಉತ್ಸವ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಮೇರೆಗೆ ಶ್ರೀಮತಿ ದೀಕ್ಷಾ ಮೇರೆ ಪೂಬಾರ್ದು ಸ್ವಾಗತ ಮಂತ್ಪಡು ಬಂದು ಕೇನೊಂದಲ್ಲ. ವೇದಿಕೆ ಪುನಂಚಿನ ಪಿರೋಂಜಿ ಗಣ್ಯ ವ್ಯಕ್ತಿ ಶ್ರೀಯುತ ಯತೀಶ್ ಹೊಸಗದ್ದೆ, BE MTech MACCE ಸಿವಿಲ್ ಇಂಜಿನಿಯರ್ ಬಕ್ಕ ವಾಸ್ತು ಆಚಾರ್ಯರು. ಮೇರೆಲ್ಲ ಎಂಕ್ಲೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಮೇರೆಗೆ ಶಾಲದ ಟ್ರಸ್ಟಿ ಐನಂಚಿನ ಶ್ರೀ ಜಯಾನಂದ ಅಂಚನ್ ಮೇರೆ ಶಾಲು ಪಾಡ್ದು ಸ್ವಾಗತ ಮಂತ್ಪಡು ಬಂದಕ್ಕೆ ಏನೊಂದಲ್ಲ. ಪಿರೊಂಜಿ ಗಣ್ಯಾತಿಥಿಯಾದ ನಮ್ಮೊಟ್ಟಿಗೆ ಪುನರ್ ಶ್ರೀಯುತ ಯಾದವ್ ಶೆಟ್ಟಿ, CPIM ಜಿಲ್ಲಾ ಕಾರ್ಯದರ್ಶಿ. ಮೇರೆಲ್ಲ ಉತ್ಸವ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಮೇರೆಗೆ ಶ್ರೀ ರೋಹಿದಾಸ್ ಭಟ್ನಗರ ಮೇರೆ ಶಾಲ್ ಪಾಡ್ದು ಸ್ವಾಗತ ಮಂತ್ಪಡು ಬಂದು ಕೇನೊಂದಲ್ಲ. ವೇದಿಕೆ ಪುನಂಚಿನ ಪಿರೋಂಜಿ ಗಣ್ಯಾತಿಥಿ ಶ್ರೀಯುತ ಮೋಹನ್ ದಾಸ್ ಕಾಪಿಕಾಡು, ಅಧ್ಯಕ್ಷರು ಶ್ರೀ ಕೊರಗಜ್ಜ ಸೇವಾ ಸಮಿತಿ ಓಬ್ರಿಡ್ಜ್ ತೊಕ್ಕೊಟ್ಟು. ಮೇರೆಲ್ಲ ಎಂಕ್ಲೆ ಮೊಸರು ಕೊಡಿಕೆ ಉತ್ಸವ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಮೇರೆಗೆ ಶ್ರೀಯುತ ಕೃಷ್ಣಪ್ಪ ಮೆಂಡನ್ ಟ್ರಸ್ಟಿ ಐನಂಚಿನ ಶ್ರೀಯುತ ಕೃಷ್ಣಪ್ಪ ಮೆಂಡನ್ ಶಾಲ್ ಪಾಡ್ದು ಸ್ವಾಗತ ಮಂತ್ಪಡು ಬಂದಕ್ಕೆ ಏನೊಂದಲ್ಲ. ಸ್ವಾಗತ ಶ್ರೀಯುತ ಮೋಹನ್ ದಾಸ್ ಕಾಪಿಕಾಡ್ರೆ. ನಮ್ಮ ಊರದ ಲೋಕಸಭಾ ಸದಸ್ಯರಾಯನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ಲ ಬರ್ಪುನಾರುಲ್ಲೇರಿ. ಅವೆಲ್ಲಕನೆ ಶಾಸಕರಾಯನ ಶ್ರೀ UT ಖಾದರ್ ಮೇರ್ಲ ಬರ್ಪುನಾರುಲ್ಲೇರಿ. ಶ್ರೀಯುತ ಮಂಜುನಾಥ ಭಂಡಾರಿ ವಿಧಾನ ಪರಿಷತ್ ಸದಸ್ಯರು ಮೇರ್ಲ ಬರ್ಪುನಾರುಲ್ಲೇರಿ. ಇಂತೊಟ್ಟಿಗೆ ಶ್ರೀಯುತ ಮನೋಜ್ ಸಾಲ್ಯಾನ್ ಅಧ್ಯಕ್ಷರು ಮೊಗವೀರ ಸಂಘ ಉಳ್ಳಾಲ ಮೇರ್ಲ ಬರ್ಪುನಾಕ್ಲುಲ್ಲೇರಿ. ಈ ಒಂದು ಕಾರ್ಯಕ್ರಮಗೂ ಆಗಮಿಸಿನ ಅಂಚಿನ ಮಾತಾ ಅತಿಥಿಗಳನ್ನು ಅವೇ ರೀತಿ ಎದುರು ಆಸೀನರಾದ ಉಪ್ಪುನಂಚಿನ
ಸ್ಥಳೀಯ ಸಂಘ ಸಂಸ್ಥೆದ ಪ್ರತಿನಿಧಿಗಳು, ಶೋಭಾಯಾತ್ರೆ ಸಮಿತಿದ ಸದಸ್ಯರು, ಅವೇಲಕ ಭಕ್ತಾಭಿಮಾನಿಗಳನ್ನು ಮಾತರೆಲ್ಲ ಸ್ವಾಗತ ಬಂದಲ್ಲ. ಅದೇ ರೀತಿ ವೇದಿಕೆಡೆ ಉಪ್ಪುನಂಚಿನ ಶ್ರೀ ಜೈವೀರಮಾರುತಿ ವ್ಯಾಯಾಮಶಾಲೆ ಟ್ರಸ್ಟ್ದ ಅಧ್ಯಕ್ಷರಾದ ಶ್ರೀ ವಿಠಲ್ ಸಿರಿಯಾನ್ ಮೇರೆಲ್ಲ ಎಂಕ್ಲೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದವಲ್ಲ. ಅದೇ ರೀತಿ ಶಾಲೆದ ಇರೋರಿ ಟ್ರಸ್ಟಿ ಐನಂಚಿನ ಶ್ರೀಯುತ ಸುಂದರಾಮೀನ್ ಮೇರೆಲ್ಲ ಎಂಕ್ಲೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದವಲ್ಲ. ಧರ್ಮ ಚಾವಡಿಡು ಮಾನವಿದ ಮಲ್ಲಬಿನ ನಕಲ ಶಬ್ದ ಪೊಪ್ಪಡು ಎದುಕೊನಂಚ ಮಿತ್ತ ಬಾನುಡು ಬೋರಿನ ನೀರು ಸಾಗರ ಸೇರುಡು ಪಂಪು ಲೇಖ ಭಕ್ತ ಬಾಂಧವರು ತೊಕೋಟದ ಮರಡು ಪಂಪ ಲೆಕ್ಕ ಒಂಜಾತ ದೂರದ ಊರದ ಬತ್ತು ಸೇದ್ರ ಚಿತ್ರ ಮಾತ ಅಂಚನೆ CCN ಚಾನೆಲ್ ಮುಖಾಂತರ ವೀಕ್ಷಣೆ ಮಲ್ಪದ ಸಮಸ್ತ ವೀಕ್ಷಕ ಬಾಂಧವರಿಗಳ ಈ ಪುಲ್ಲ ಪುಳಿಗಿದ ಕಚ್ಚಗು ಅತ್ತಿಪಿಡ್ತಡು ಎದ್ಕೊಂಡು ಗುರು ಆವುಡು ನಾಡ ಕಣ್ಣುಗಳು ತೋಜಂದಿನ ಅವ್ಯಕ್ತವಾಯಿನ ಅಭುಕ್ತವಾಯಿನ ಆಶ್ಚರ್ಯರಿಯಾಯಿನಂತ ಆಯ್ನಂಚಿತ್ತನ ಪರಮ ಜೊಳ್ಳಾದೆ ಕಜ್ಜುಗು ಪಜ್ಜದೀಪ ದಿನದ ಪಡಿಗು ಪಜ್ಜದೀಪನಂಚಿತ್ತನ ಪುರ್ಲ ಸಂಸ್ಕೃತಿ ನಮ್ಮವು ಅಂಚಾದೆ ಏನಿತ್ತ ಅಜಿಪ್ಪತ್ತ 2ನೇ ವರ್ಷದ ಮೊಸರು ಕುಡಿಕೆ ಉತ್ಸವದ ಸಲಾದ ನಡುಪಂಚದರ ಧಾರ್ಮಿಕ ಕಜ್ಜಗು ತುಡರನ್ನು ಅರಳಾದೆ ಕಜ್ಜಗು ಪಜ್ಜದೆ ದಿವ್ಯ ಹಸುಡು ಸನ್ಮಾನ್ಯ ಶ್ರೀ ಎ ಜಯಶೇಖರ್ ಆಡಳಿತ ಮುಖ್ಯಸ್ಥರು, ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಉಮಾಪುರಿ ಕಾಪಿಕಾಡು ಅಂಚನೆ ಮಾನಾದಿಗದ ಮಲ್ಲಬಿಂದನ್ನ ಒಟ್ಟುಗು ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರುಬುದ್ಧಿ ವಿನಾಶಾಯ ದೀಪಂ ಜ್ಯೋತಿ ನಮಸ್ತುತೆ. ಸರ್ವರಿಗೂ ಶುಭನೇ, ಸರ್ವರಿಗೂ ಮಂಗಳನೇ, ಸರ್ವರಿಗೂ ಆರೋಗ್ಯ ಭಾಗ್ಯ ಧನ ಸಂಪತ್ತನ್ನು ಕರುಣಿಸಾವನ ಚಿತ್ತನ ಪರಮ ಜ್ಯೋತಿದ ತುಡರ್ ಪ್ರತೀಕ ಆಯ್ನ ತುಡರನ್ನು ಅರಳಾದ ಎನಿತ ಕಚ್ಚುಗು ಪಜ್ಜತೆ ಒಂದುಳ್ಳ ಜ್ಯೋತಿಷಾಮಪಿತ ಜ್ಯೋತಿ ತಮಸಃ ಪರಮುಚ್ಯತೆ ಜ್ಞಾನಂ ಜ್ಞೇಯಂ ಜ್ಞಾನಗಮ್ಯಂ ಹೃದಯ ಸರ್ವತ ವಿಶ್ಚಿತ ಪಂಡಿಲೆಕ ತುಡರು ಆದುಪ್ಪುಣೆ ಈ ತಮಸ್ಸದ ಅಂಚೆ ಉಪ್ಪುಣೆ ಐಕಾದು ಅಂಚೆತ್ತಿನ ತುಡರನ್ನು ತೋಡುನಾಡ ಜ್ಞಾನದ ಮೋಜನೆ ಕಣ್ಣು ಬೋಡು ಐಕಾದು ನಮ್ಮನ ಹಿರಿಯ ಪಿರಿಯಾಗ್ಲು ಅಂಚೆತ್ತಿನ ಪರಮ ಜ್ಯೋತಿದ ಪ್ರತೀಕವಾಯಿನ ತುಡರನೆ ಅರಳಾದು ಎಡ್ಡೆ ಕಜ್ಜುಗು ಪಜ್ಜದೀಪುನ ಚಿತ್ರ ಪುಲ್ಲ ಸಂಸ್ಕೃತಿನ ನಮಕ್ ಸ್ತನಿಪಾದ ಕೊಡ್ತೀರಿ. ಏನಿತ್ತ ಅಜಿಪ್ಪತ್ತ 2ನೇ ವರ್ಷದ ಮೊಸರು ಕೊಡಿಕೆ ಉತ್ಸವದ ಸಲಾದ ನಡುಪುನ ಚಿತ್ರ ಧಾರ್ಮಿಕ ಲೇಸಗೆ ತುಡರು ಅರಳಾದು ಪಜ್ಜತೆ ಒಂದುಲ್ಲ. ಶುಭ ಭಾವನೆ, ಶುಭ ಕಾಮನೆ, ಶುಭ ಹಾರೈಕೆನೆ ಕೊಡ್ತೀರಿ. ಅನ್ನ ಬಗ್ಗೆ ಪನೋಡೆ ಆಪಡು ತೊಕೋಟದ ಊರುಡು ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಉಪ್ಪಡು, ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಪ್ಪಡು, ಸಾಮಾಜಿಕ ಕಾರ್ಯಕ್ರಮ ಉಪ್ಪಡು ಅತ್ತ ನಡ ಕ್ರೀಡಾ ಕಾರ್ಯಕ್ರಮ ಉಪ್ಪಡು ಆರೆ ಬೆರಿತಾಂಗದ ಉಸುರು ಕೋದು ಪ್ರೇರಣೆ ಪ್ರಚೋದನೆ ಪ್ರೋತ್ಸಾಹ ಮಲ್ಪಣಿಸಿದ ಮಾಮಲ್ಲ ಮನಸ್ಸದ ಯಶಶೇಖರ್ ಆರಿಗೆ ಬರ ಜೋರಾನ ತಾಟಿದವರಟು ಅಭಿನಂದನೆ ಕೊರ್ಕ ದುಂಬದ ದಿನಟ್ಲ ನಮ್ಮ ಈ ಊರು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆಯ್ರೆ ಆಪನವಳು ಅನ್ನ ಬೆರೆತಾಂಗ ಒಪ್ಪಡು ಪಂಡೊಂದು ಅನ್ನ ಶುಭ ಹಾರೈಕೆಗೆ ಉಡಲ್ ದಿಂಜಿನ ಸುಲಭನ ಸಂದಾಯಿತ ಮಲ್ತೊಂದು ಮಿತ್ತ ಚಾವಡಿದು ಓಲಗ ಆತನ ಚಿತ್ತನ ಸನ್ಮಾನ್ಯ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಗುರ್ಕಾರ್ ಕರ್ನಾಟಕ ಅಲೆಮಾರಿ ಅಭಿವೃದ್ಧಿ ನಿಗಮ ಒಂದು 2 ಪಾತ್ರೋಡು ಪಣದು ಭಿನ್ನಯು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಇನ್ನಿತ ಈ ಮೊಸರು ಕೊಡುಕೆದ ದಿನ ತಾನೇ ನಮ್ಮ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಟ್ರಸ್ಟ್ ನೆತ್ತ 72ನೇ ವರ್ಷದ ತುಕ್ಕೋಟು ಮೊಸರು ಕೊಡುಕೆ ಉತ್ಸವ ಭಾರಿ ವಿಜೃಂಭಣೆ ನಡತೊಂದುಂಡು. ಈ ಸಂದರ್ಭಡ್ ಒಂಜಿ ಸಭಾ ವೇದಿಕೆನೆ ಮಲ್ತೊಂದು ಒಂಜಾತ್ ಪಿನ್ನೆರೆನೆ ಸ್ಕೂಟಾಗ್ ಲೆಪ್ಪಾದ್ ಭಾರಿ ಶೋಕದ ಸಭಾ ಕಾರ್ಯಕ್ರಮ ನಡತೊಂದುಂಡು. ಈ ಒಂದು ಸಭೆತ ಗುರುಕಾರ್ಮೆನ ವಹಿಸೊಂದಿನಾರೆ ನಮ್ಮ ಉಲ್ಲಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸುರೇಶ್ ಚೌಟ ಕಕ್ಕೆಮಜಲು ನಮ್ಮೊಟ್ಟಿಗೆ ಉಳ್ಳೇರು.
ಈ ಒಂದು ಕಾರ್ಯಕ್ರಮನೆ ದೀಪ ಅರ್ಲಾದ ಉದೀಪನ ಮಂತಿನಂಚಿನ ಎನ್ನ ಆತ್ಮೀಯರು ಈ ಸಮಾಜದ ಮಾತಾ ಕ್ಷೇತ್ರಡ್ಲ ಒಂದು ರೀತಿದ ಕೊಡುಗೆನ ಕೊರೊಂದು ಅತ್ಯಂತ ಕ್ರಿಯಾಶೀಲವಾಯಿನಂಚಿನ ಖ್ಯಾತ ಉದ್ಯಮಿಲಾಯಿನಂಚಿನ ನಮ್ಮ ಉಮಾಪುರಿ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನ ಎ ಜೆ ಶೇಖರ್ ನಮ್ಮೊಟ್ಟಿಗೆ ಉಳ್ಳರು. ಈ ಒಂದು ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಧಾರ್ಮಿಕ ಉಪನ್ಯಾಸನ ಕೊರಿಯರಂಚಿ ಉಪ್ಪುನಂಚಿನ ಒಂಜಿ ಯುವ ವಾಗ್ಮಿ ನಮ್ಮ ಸಂತ ಆಗ್ನೇಶ್ ಕಾಲೇಜು ಮಂಗಳೂರದ ಸಹಾಯಕ ಪ್ರಾಧ್ಯಾಪಕರಲಾದ ಪುಣಂಚಿನ ಡಾಕ್ಟರ್ ಅರುಣ್ ಉಲ್ಲಾಲ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಅಂಚೆನೆ ನಮ್ಮ ಈ ಒಂದು ಉಳ್ಳಾಲ ನಗರಸಭೆತ ಅಧ್ಯಕ್ಷರಾಯನಂಚಿನ ಚಿತ್ರಕಲಾ ಕೆ ನಮ್ಮೊಟ್ಟಿಗೆ ಉಳ್ಳೇರು. ನಮ್ಮ ಕರ್ನಾಟಕ ಸರ್ಕಾರದ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರು, ಧಾರ್ಮಿಕ ಪರಿಷತ್ತದ ಮಾಜಿ ಸದಸ್ಯರಾದ ಎನ್ನ ಮಾತ ಕೆಲಸಗಳ ಮಾರ್ಗದರ್ಶನ ಮಾಡ್ಪುಣಂಚಿನ ಹಿರಿಯರ ನಂಚಿನ ಶ್ರೀಯುತ ಕೆ ಟಿ ಸುವರ್ಣ ನಮ್ಮೊಟ್ಟಿಗೆ ಉಳ್ಳೇರು. ನಮ್ಮ ಎನ್ನ ಆತ್ಮೀಯ ಮಿತ್ರೆ, ನಮ್ಮ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಉಪಾಧ್ಯಕ್ಷರಾದ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀದ ನಿಕಟಪೂರ್ವ ಅಧ್ಯಕ್ಷರಾದ ಪುಣಂಚಿನ ಗೌರವಾನ್ವಿತ ಸಂತೋಷ್ ಕುಮಾರ್ ರೈ ಬೋಳಿ ಅವರೇ ನಮ್ಮೊಟ್ಟಿಗೆ ಉಳ್ಳೇರು. ನಮ್ಮ ಈ ಒಂದು ವೇದಿಕೆಡೆ ಮನೋಜ್ ಶಾಲಿಯಾನ್ರೆ ನಮ್ಮೊಟ್ಟಿಗೆ ಉಳ್ಳೇರು. ಅಂಚೆನೆ ಮೋಹನ್ ದಾಸ್ ಕಾಪಿಗಾಡ್ ನಮ್ಮೊಟ್ಟಿಗೆ ಉಳ್ಳೇರು. ನಮ್ಮ ಸಿವಿಲ್ ಇಂಜಿನಿಯರ್ ಆದ ಭಾರಿ ಒಂಜಿ ಪುದರ್ ಪಡಿತಿನಂಚಿನ ಯುವ ನಾಯಕಿ ನಮ್ಮ ಯತೀಶ್ ಹೊಸಗದ್ದೆ ನಮ್ಮೊಟ್ಟಿಗೆ ಉಳ್ಳೇರು. ಅಂಚೆನೆ ನಮ್ಮ ಹಬ್ಬಕ್ಕ ಉತ್ಸವ ಸಮಿತಿದ ಅಧ್ಯಕ್ಷರಾಯಿನ ಗೌರವಾನ್ವಿತ ದಿನಕರ ಉಳ್ಳಾಲ್ ನಮ್ಮೊಟ್ಟಿಗೆ ವೇದಿಕೆ ಉಳ್ಳೇರು. ಅಂಚೆನೆ ಈ ಒಂದು ಸಮಿತಿದ ನಮ್ಮ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಟ್ರಸ್ಟ್ದ ಅಧ್ಯಕ್ಷರಾದ ಗುರುಕುಲಾಯಿನಂಚಿನ ಗೌರವಾನ್ವಿತ ಶ್ರೀ ಟಿ ವಿಠಲ್ ಶ್ರೀಯಾನ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಮಾತ ಈ ಒಂದು ವೇದಿಕೆದ ದುಂಬುಡು ಸೇರಿದಿನಂಚಿನ ಈ ಊರದ ಮಾತ ಸಜ್ಜನ ಬಂಧುಲೆಲ್ಲ ಹಾರ್ದಿಕವಾದ ಸ್ವಾಗತ ಮಂತೊಂದು ಭಾರಿ ವಿಶೇಷತವಾಯಿನಂಚಿನ ದಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಈ ಮನದಣಿದ ದಿನ ಮಸೂರು ಕೊಡುಗೆದ ಉತ್ಸವ ಅವಲವಲು ಭಾರಿ ವಿಜೃಂಭಣೆ ಸಂಘ ಸಂಸ್ಥೆಗಳು ನಡಪ ಒಂದು ಬರಂದುಳ್ಳೇರು. ಇನಿ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕರಿನ 21 ವರ್ಷದ 22ನೇ ವರ್ಷದ 1950 ಸ್ಥಾಪನೆ ಆಂಡಲ ಈ ಒಂದು ಮಸೂರು ಕೊಡುಗೆ ಉತ್ಸವದ ಕಾರ್ಯಕ್ರಮ 22ನೇ ವರ್ಷದ ಇನಿ ನಂಗೆ ಮಾತಿರೆಗಲ ಗೊತ್ತುಂಡು. ಕರಿನ ಮುರಣಿ 15ನೇ ತಾರೀಕು ದಾನಿ ನಮ್ಮ ದೇಶದ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವದ ಒಂಜಿ ವಿಜೃಂಭಣೆ ಮಾತೆಲ್ಲ ಆಚರಣೆ ಅಂತ ದಾಯಂದು ಬಂದಾಗ ನಮ್ಮ ದೇಶ ನಮಕ್ ಬಹಳ ಮುಖ್ಯವಾದ ನಂಗೆ ರಾಷ್ಟ್ರ ಪ್ರೇಮ ರಾಷ್ಟ್ರೀಯತೆ ನಂಗೆ ನಮ್ಮಡ ಅವಿತ್ತನ ಆಂಡ ಒಂದು ಎಡ್ಡೆ ಒಂಜಿ ಸತ್ಪ್ರಜೆ ಆಯ್ರೆ ಸಾಧ್ಯತೆ ಉಂಡು. ಆ ಮೂಲಕ ಇನಿ ನಮ್ಮ ಈ ಒಂಜಿ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಟ್ರಸ್ಟ್ ದಾಖಲು ನಡಪವನಂಚಿನ ಮಸೂರು ಕೊಡುಗೆ ಉತ್ಸವ ಭಾರಿ ಮಲ್ಲ ಪುದಾರ್ದ ದಾಯಂದು ಪನ್ನಗ ಇನಿ ಇಡೀ ನಮ್ಮ ಈ ಭಾಗಡೆ ಭಾರಿ ಒಂಜಿ ಜನ ಆಕರ್ಷಣೆ ಇತ್ತಿನಂಚಿನ ಒಂಜಿ ನಮ್ಮ ಈ ಒಂದು ಮಸೂರು ಕೊಡುಗೆ ಉತ್ಸವನ ಈ ವ್ಯಾಯಾಮ ಶಾಲೆ ದಾಖಲು ನಡಪ ಒಂದು ಈತ್ ವರ್ಷ ಬರಂದುಲೆ ಒಂದು ಪಂಡ ಆಕ್ಲಿಗೆ ಶ್ರೀಕೃಷ್ಣ ದೇವರನ ಒಂಜಿ ರೀತಿದ ಪ್ರೇರೇಪಣೆ ಬಕ್ಕ ಆಶೀರ್ವಾದ ಉಂಡು ಒಂದು ಪಂಪಿನಕ್ಕೆ ಉಭಯ ರೀತಿದ ಸಂಶಯ ಜಿನಿ ನಮ್ಮ ರಾಷ್ಟ್ರೀಯ ಹೆದ್ದಾರಿಡ ಒಂಜಿ ವೀರಾಂಜನೇಯ ನಮ್ಮ ವೀರಮಾರುತಿ ವ್ಯಾಯಾಮ ಶಾಲೆ ಇಲ್ಲಿ ಮಾತಿಕ್ಲ ಒಂಜಿ ಕೇಂದ್ರವಾದ ಕೆಲಸ ಮಂಜೊಂದುಂಡು. ಇನಿ ಎಕಡೆ ಪ್ರಸ್ತಾವನೆ ಪಂಡೇರಿ ಬೇತೆ ಬೇತೆ ಧಾರ್ಮಿಕ ಚಟುವಟಿಕೆಲು ಅತನಾನ ಇನ್ನಿತರ ಸಮಾಜಮುಖಿ ಕಾರ್ಯಲು ಇಲ್ಲಿ ಒಂಜಿ ದೈವಸ್ಥಾನದ ಬ್ರಹ್ಮಕರ ಸಾಪುಂಡ ಒಂಜಿ ಹೊರೆಕಾಣಿಕೆ ಒಂಜಿ ಪುದರುಡುಂದಾಂಡ ಎಂಕ್ಲು ಮಾತೆಲ್ಲ ಒಟ್ಟು ಸೇರುನಿ ನಮ್ಮ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ದಾಯನ ಪನ್ನಗ ಎಂಕ್ಲ ಮಾತ ನೆಕ್ಕ ಸಂಬಂಧಪಟ್ಟಕಲು ಮಾತ ಈ ಒಂದು ಕಮ್ಯುನಿಟಿ ಎತ್ತಿ ನಡೆದವರ ಮಾತ ರೀತಿಯ ಜನಕುಲು ಸಮಾನ ಮನಸ್ಕರ ಎತ್ತಿ ನಡೆದವರ ಒಂದು ಎಡ್ಡೆ ಕೇಂದ್ರವಾದ ನಮಕ್ ಹಿಂದೂ ಸಮಾಜದ ಒವ್ವೇ ರೀತಿಯ ಒಂದು ಧಾರ್ಮಿಕದ ವಿಚಾರ ಬಣ್ಣಗ ಕೆಲಸ ಮನ್ಪೇರೆ ಒಂದು ಎಡ್ಡೆ ಕೇಂದ್ರವಾದ ಇನಿ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಮಾತೆಲ್ಲ ಸೇರು ನಂಚಿನ ಇನಿ ಕಟೀಲದ ಶ್ರೀ ದುರ್ಗಾ ಪರಮೇಶ್ವರನ ಬ್ರಹ್ಮಕಲಶ ದಿಪ್ಪು ಪೊರಳಿ ರಾಜರಾಜೇಶ್ವರಮ್ಮನ ಬ್ರಹ್ಮಕಲಶದ ಕಾರ್ಯಕ್ರಮ ದಿಪ್ಪು
ಭಗವತೆಪ್ಪಿನ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಆದಿಪ್ಪು, ಶ್ರೀ ಸೋಮನಾಥ ದೇವರನ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಆದಿಪ್ಪು, ಎಂಗ್ಲ ಹರೇಕಲ ಗ್ರಾಮದ ಶ್ರೀ ಅರ್ಧನಾರೀಶ್ವರ ದೇವರನ ಬ್ರಹ್ಮಕಲಶೋತ್ಸವದ ಭವ್ಯ ದೇವಸ್ಥಾನದ ಪೂರಾಯಿನಿ ಒಂಜಿ ಹೊರೆ ಕಾಣಿಕೆಗೆ ನನ್ನ ಇನ್ನಿತರ ಸಭಾ ಕಾರ್ಯಕ್ರಮ ಅನ್ಪುಂಡು ಒಂದು ಮೀಟಿಂಗ್ ಸೇರೋಣ ಮಾಸ್ಟರ್ ಒಂದು ಗುರುಕುಲದ ಕೇಂದ್ರ ಮನ್ಪುಲೆ ನಿಖಲ ಕಾರ್ಯಕ್ರಮ ಮನ್ಪುಲೆ ಪಂಡ ಅಲ್ಪ ಎತ್ತಿನಕ್ಲು ಮಾತಿರಲ ನಮಕ್ ಸಹಕಾರ ನಿಜವಾದ ಈ ರೀತಿ ನಮ್ಮ ಒಂಜರೆ ಒರೆಕೋರಿ ಸಹಕಾರ ಸಹಬಾಲ್ಯೋಡು ಜೀವನ ಮನ್ಪುಣಂಚಿನ ವ್ಯವಸ್ಥೆನೆ ನಾವು ಮಲ್ಪೋಡು ಐಟ್ಲ ನಮ್ಮ ಹಿಂದೂ ಧರ್ಮಡ್ ನಮಕ್ ಧಾರ್ಮಿಕತೆದ ಒಂಜಿ ಬಾರಿ ಮಲ್ಲ ಜಾಗೃತಿ ಆಪುಣಂಚಿನ ವ್ಯವಸ್ಥೆ ಐತದ ಈ ಒಂದು ಅನಿವಾರ್ಯ ಸಂದಿಗ್ಧ ಪರಿಸ್ಥಿತಿ ನಂಗೆ ಬಹಳ ಅಗತ್ಯತೆ ಉಂಡು. ಇನಿ ನಮ್ಮ ಜೋಕ್ಲೆಗ್ ಇಂಚಿತ್ತಿನ ಕಾರ್ಯಕ್ರಮ ನಮ್ಮ ಸಂಸ್ಕೃತಿ ಹಂಚಿನ, ನಮ್ಮ ಸಂಸ್ಕಾರ ಹಂಚಿನ, ನಮ್ಮ ಆಚಾರ ಹಂಚಿನ, ನಮ್ಮ ವಿಚಾರ ಹಂಚಿನ, ನಿಮ್ ತೆರಿಪವನ ಹಂಚಿನ ಅತಿ ಅಗತ್ಯತೆಲ ನಮಕ್ ಉಂಡು. ಯಾನು ಕೋಡು ಮುರಣಿ ಒಂದು ಕಾರ್ಯಕ್ರಮ ಕೃಷಿ ನಡುಪು ನಾಟಿ ಮನ್ಪುಣಂಚಿನ ಕಾರ್ಯಕ್ರಮ ಗಿರಿಸಾಲು ಎದುರು ಉಳ್ಳೇರು ಯಾನು ಪೋನಗ ಬಂಡೆ ಇನಿ ಕೃಷಿ ನಮ್ಮ ಮಾತೆರ್ಲ ಒಂಜತ್ತು ಒಂಜಿ ವಿಧಾನ ಕೃಷಿಕೆರೆ ನಮ್ಮ ಕೃಷಿ ಕುಟುಂಬದ ಬೈದಿನಕುಲು ಇನಿ ಕೃಷಿ ಪಂಪಿನಂಚಿನ ವಿಚಾರ ನಮ್ಮ ಜೋಕ್ಲೆ ಗೊತ್ತಿಜ್ಜಿ ಇನಿ ಅರಿ ಇಂದ ನಮ್ಮ ಪಂಪ ಐನ ರೈಸ್ ಅಂದು ಜೋಕುಲು ರೈಸ್ ಪಂಡ ಕೆಲವರು ಕೇಳುವರಿಗೆ ರೈಸ್ ವಾ ಮರಾಠ ಆಪು ನೀಂದ ಅಡೆಮುಂಡೆ ಹೆಚ್ಚದ ಪರಿಸ್ಥಿತಿ ದಾದಂದ ಪಂಡಾಗ ಆ ಜೋಕ್ಲೆಗೂ ನಮ್ಮ ಒಂಜಿ ರೀತಿದ ಶಾಲೆಲೆಡು ನೈತಿಕ ಗುಣಮಟ್ಟ ಇತ್ತಿನಂಚಿನ ಮಾನವೀಯ ಮೌಲ್ಯ ಇತ್ತಿನಂಚಿನ ಒಂಜಿ ಶಿಕ್ಷಣ ಆ ಜೋಕ್ಲೆ ಕೊರಲು ನಾನು ಐಟು ಪೂರ ನಮ್ಮ ಆಚಾರ ವಿಚಾರಗಳು ನಮ್ಮ ಹಿರಿಯಕಲು ನಮ್ಮ ಗುರು ಹಿರಿಯಕಲೆ ಕೊರ್ಪುನಂಚಿನ ಗೌರವ ನಮ್ಮ ಅಪ್ಪಮ್ಮಗೂ ಆ ರೀತಿ ಗೌರವ ಕೊರಡು ನೀನು ಪೂರ ಒಂಜಿ ರೀತಿದ ಮೊರಾಲಿಟಿ ಅತನ ನೀತಿದ ಮೂಲಕ ಅಕ್ಕಳಿಗೆ ಕಲ್ಪವನಂಚಿನ ಅವಶ್ಯಕತೆ ಇತ್ಯದ ಈ ಒಂಜಿ ಶೈಕ್ಷಣಿಕ ವ್ಯವಸ್ಥೆ ಇಡ್ಲ ಪಾಲೆ ಅಗತ್ಯತೆ ಉಂಡು. ಇನಿ ಕೃಷಿಕನ ಬದುಕು ಕೃಷಿ ನಮ್ಮ ಈಚಿತ್ ಮತ ಬೇತೆ ಕ್ಷೇತ್ರ ನಮ್ಮ ಇನಿ ಸಾಧನೆ ಮಲ್ಪಡು ನಮ್ಮ ವ್ಯಾಪಾರ ನಮ್ಮ ಜೀವನ ಎಂಚ ಅಂದ ಪನ್ನಗ ಒಂಜಿ ಈಚಿತ್ ಪಾಷ್ಟದ ದುಂಪೊನಗ ಒಂಜಿ ಪಜ್ಜೆ ಪಿರ ತಿರುಗದ ತೂವಡಿಗೆ ನಮ್ಮ ದಾಯಕಂತ ಪನ್ನಗ ನಮ್ಮ ಒಲ್ತು ಬತ್ತ ನಮ್ಮ ಎಂಚ ಎತ್ತ ನಮ್ಮ ಜೀವನ ಎಂಚ ನಮ್ಮ ಹಿರಿಯಕ್ಕಳು ಎಂಚ ಎತ್ತೇರು ನಮ್ಮ ಹಿರಿಯಕ್ಕಳು ಆ ರೀತಿ ನಮ್ಮ ಜೀವನ ನಡಪಾದ ನಮ್ಮನ್ನು ಈತ ಮಲ್ಲ ಮಲ್ದೇರು ಪಂಪಿನ ವಿಚಾರ ನಮ್ಮ ತೆರಿಯ ನೋಡು ಅಪ್ಪಾಗ ನಮ್ಮ ಪಿರಮಗರದ ತೋನಾಗ ಭಾರಿ ಕಷ್ಟದ ದಿನಕಲು ದಾಯಂತ ಪನ್ನಗ ಆತ ಕಷ್ಟಡ್ ನಮ್ಮ ಜನ ನಮ್ಮ ಹಿರಿಯಕ್ಕಳು ನಮ್ಮ ಅಪ್ಪಮ್ಮನಕ್ಕಳು ನಮ್ಮ ಹಿರಿಯಕ್ಕಳು ನಮ್ಮನ್ನು ಈತ ಮಲ್ಲ ಮಂತದ ನನಗ ಅಪ್ಪಗಾಕಳು ಜೀವಮಾನಡಿ ಏತು ಪರಿಶ್ರಮ ಮಾಡಬೈದರು ಆ ರೀತಿ ನಮ್ಮ ಕಷ್ಟ ಬರುಡು ಸಾಧನೆ ಮಲ್ಪಡು ಒಂಜಿ ವ್ಯಕ್ತಿಗೆ ಎಂಚ ಅಂದ ಪನ್ನಗ ಒವೇ ಒಂಜಿ ಖಾಲಿ ಜನನ ಜೀವನ ಮರಣ ಪಂಡದು ಮೂಜಿ ವ್ಯವಸ್ಥೆಲು ನಮ್ಮ ಆ ನಡೂತ ಉನ್ನತೆ ಜೀವನ ಅದು ಭಾರಿ ಪವಿತ್ರ ಆ ಜೀವನ ನಮ್ಮ ದಾದ ಮಲ್ತ ನಮ್ಮ ಜೀವಮಾನ ದಾದ ಸಾಧನೆ ಮಂತ ಖಾಲಿ ಪುಟ್ಟುನೆ ನರಮನೆ ಸೈಯೋಡೆ ಇನ್ನೆತ್ತನೆಲ್ಲ ನಮ್ಮ ಸೈಯರ್ನೆ ಪುಟ್ಟುನಿ ನಮ್ಮ ಒಂಜತ್ತೊಂಜು ದಿನ ಮಾತೆಲ್ಲ ದೇವರನ ಪದ ಸೇರಣಕ್ಕಲೆ ಇನ್ನು ಎಂಕಲ್ನ ಭಾರಿ ಭಕ್ತಿದ ಗುರುಕುಲು ಮುರಳಿ ದೇವರನ ಪದ ಪೂರಾ ಎಚ್ಚತೋ ಮಹಾನೀಯರು ಮಾತೆಲ್ಲ ಈ ಪುಟ್ಟಿನಕ್ಕಲು ಏರೆಕ್ಲ ವಜ್ರಾಯಿಸೋ ಇಜ್ಜಿ ಆಂಡ ಆ ಜೀವಮಾನದ ಕಾರಣ ನಮ್ಮ ದಾದಮಂತ ಉಸಿರು ಹೋದರೂ ಹೆಸರು ಉಳಿಯುತ್ತದೆ ಎಂದು ನಮ್ಮ ಪುದರಿ ಓರಣಂಚಿನ ಕೆಲಸ ಇನಿ ನಾ ಮಲ್ಪೋಡಾಯಿನ ನಮ್ಮ ಸಮಾಜಡು ಯಾಪಲ ಪಣಿಯರುಂಡು ದೇವರು ಮೆಚ್ಚಿನ ಕೆಲಸ ಮನ್ಪೋಡು ನಮ್ಮ ಯಾಪಲ ದೇವರು ಮೆಚ್ಚಿನ ಕೆಲಸ ಮನ್ಪೋಡು ಇಡೀ ಜನಕ್ಲನ್ನು ಮೆಚ್ಚ ನಂಗೆ ಸಾಧ್ಯತೆ ಇಜ್ಜಿ ಇದು ಬೇತೆ ರೀತಿ ನಮ್ಮ ಪೋಣ ನಾಡಲ ದೇವರು ಮೆಚ್ಚಿನ ಕೆಲಸ ಮಂತ್ರ ನಾವು ಜನಕ್ಕಳು ಮೆಚ್ಚೋಡೆ ಮೆಚ್ಚೋಡೆ ದೇವರು ಮಂಚಿನ ಕೆಲಸ ಜನಕ್ಕಳು ಮೆಚ್ಚಂದಗುಳ್ವೇರೆ ಆ ರೀತಿ ನಮ್ಮ ಸಮಾಜಡು ನಮ್ಮ ಕೆಲಸನ ಮನ್ಪೋಡು ಏರಿಗೂ ಅಸಹಾಯಕೇರುಳ್ಳೇರು ಒರಿಯನ ಕೈಟ್ ಬತ್ತದು ನಮಗ ತೀರ್ನ ನಾಡನ ಕೈಟ್ ಬತ್ತದು ಮಿತ್ತು ದೆರ್ಪೆರತೋಡು ಕೈಟ್ ಬತ್ತದ ಕೈಟ್ ಬಿಡ್ಪುಲೆಕ್ಕ ಇರಬಿಲ್ಲ ಆರಿನ ಬತ್ತದ ಮಿತ್ತು ದೆರ್ಪುಲೆಕ್ಕ ದಡ ಸೇರು ಅಂಚಿನ ಕೆಲಸನ ಮಾಡಿದವಳು ಏರೇ ಅವಡು ನಮ್ಮ ಮಕ್ಕಳು ಇನ್ನು ದಾನಂದ ಪಣ್ಣಗ ನಮ್ಮ ಭಾರತ ದೇಶಡು ಇನಿ ಈತೊಂಜಿ ಪುಣ್ಯ ಭೂಮಿ ವಾ ವಿಶ್ವಡ ಪೂರ್ಣತಿಯರಜ್ಜಿ ನಮ್ಮ ಕಲ್ಲು ಮಣ್ಣು ಮರ ಪ್ರಾಣಿ ಪಕ್ಷಿ ಒವೇ ರೀತಿಯ ಮಾತೆಟ್ಲ ನಮ್ಮ ದೇವರನ್ನು ತೂಪುಣಕೊಡು ನಮ್ಮ ನಂಬಿಕೆದ ಆಧಾರದ ಮಿತ್ತು ಜೀವನ ನಡಪವನಕೊಡು ಈ ರೀತಿಯ ಒಂಜಿ ವ್ಯವಸ್ಥೆ ಉಪ್ಪುನಲ್ಪ ನಮ್ಮ ಒರೆಕೋರಿ ಸಹಬಾರು ಎತ್ತನ ಒಂಜಿ ಸುಂದರವಾಯಿನ ಶೋಕದ ಒಂಜಿ ಸಮಾಜ ಒಂಜಿ ಆರೋಗ್ಯಪೂರ್ಣವಾಯಿನ ಸಮಾಜ ನಿರ್ಮಾಣ ಆಯರ ಸಾಧ್ಯತೆ ಉಂಡು ಆ ನಿಟ್ಟಿಡು ಈ ಒಂಜಿ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಕೇವಲ ಮಸರು ಕೊಡಿಕೆ ಉತ್ಸವ ಸೀಮಿತ ಒಂದೇ ಮಾತಾ ಕಾರ್ಯಕ್ರಮಗಳ ಸ್ಫೂರ್ತಿ ಆದ ಅಕ್ಕಳು ತೊಡಗಿಸೋಣ ಅಲ್ಪ ಪೋನಗ ನಂಗೆ ಬಾಳ ಖುಷಿ ಆಪುಣು ಅಕ್ಕಳು ಎದುಕೋಣಂಚಿನ ರೀತಿ ಅಕ್ಕಳು ನಮಡ ಮನ್ಪುಣಂಚಿನ ವ್ಯವಹಾರ ಭಾರಿ ಒಂಜಿ ಗೌರವಡು ಮಾತೆರಲ್ಲ ಆ ಒಂಜಿ ವ್ಯಾಯಾಮ ಶಾಲೆಡು ಎದುಕೋಣ ತುನಗ ನಂಗೆ ಖುಷಿ ಇಂಚಿ ಈ ರೀತಿ ಒಂಜಿ
ಸಂಸ್ಥೆಯಲ್ಲಿ ಕೆಲಸ ಮನ್ಪಡು ಒಂದು ಸಂಸ್ಥೆಯಲ್ಲೂ ನಾನು ಯಾಪಲ ಪಣಿಯರುಂಡು ಒಂದು ವ್ಯಕ್ತಿ ಒಂದು ಸಂಸ್ಥೆ ಅಥವಾ ಸಂಘ ಅವು ಮಾದರಿ ಅವಡು ಕುರಿರೇಗ ಮಾದರಿ ಅವಡು ಅಪಗ ದಾನ ಪಣದ ಬನ್ನಾಗ ಜನಕುಲು ಆಕಲಿನ ಗೌರವ ಮಂಪುಣ ಜನ ಕೆಲಸ ಖಂಡಿತವಾದ್ರೆ ಸಮಾಜ ಗೌರವ ಮಂಪುಣ ಕೆಲಸ ಮಂಪುಡು ಆ ನಿಟ್ಟಿಡು ನಾವು ಮಾತೇರ್ಲ ದಿನನಿತ್ಯದ ಕೆಲಸ ಎಡ್ಡೆ ಕೆಲಸನೇ ಮನ್ಪುಗ ಮಾತೇರ್ಲ ಒಂಜಪ್ಪೆ ಜೋಕುಲು ಪಂಡದ ಎಣ್ಣಿಗ ಅಂಚಾದು ಮಂತೊಂದು ಪೋಣನಾಡ ನಿಜವಾದ ಒಂದು ಸ್ವಚ್ಛವಾಯಿನ ಒಂದು ಸುಂದರವಾಯಿನ ಒಂದು ಸದೃಢವಾಯಿನ ಅಂಚಿನ ಭಾರತನೇ ಕಟ್ಟಿರ ಖಂಡಿತವಾದ ಸಾಧ್ಯತೆ ಉಂಡು ಇನ್ನು ಭಾರಿ ಶೋಕುಡು ಭಾರತ ಓಡಿಮುಟ್ಟ ಎತ್ತಣದ ಬನ್ನಗ ವಿಶ್ವಗುರ ಅವಡು ಪಂಪಿನ ಕನಸು ಭಾರಿ ಮಲ್ಲ ಇನ್ನು ಇಡೀ ದೇಶ ಇಡೀ ಪ್ರಪಂಚೋಡೆ ಭಾರತಕ್ಕೆ ಮಲ್ಲ ಪುದರ್ ಇನ್ನು ಪ್ರಧಾನಿ ಮೋದಿ ನಮ್ಮ ಮೋದಿಜಿಯರು ನಮ್ಮ ಗುರುತು ನಮ್ಮ ಪರಿಗಣನೆ ಮನ್ಪೊಳ್ಳಿ ದಾಯಂದ ಬನ್ನ ಗುಣಕ ಮಶ್ಚರ್ಯಜ್ಜಿ ಪನ್ಪೇರು ಇನ್ನು ಮಸ್ತು ಜನ ಪ್ರಧಾನಿ ನಮ್ಮ ದೇಶದ ನಮ್ಮ ತೂತ ಮಾತೆರ್ಲ ಎರಡೇ ಕೆಲಸ ಮಲ್ದೇರು ಆಡ ನಮ್ಮ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಜಿ ದಾನೆ ಮಂತ್ರಿ ಒಂಜಿ ಹೆಜ್ಜೆ ದುಂಬಬಹುದು ವಾರೀತಿಡು ನಮ್ಮ ದೇಶದ ಪುದರನ ಒರಿಪೋಲಿ ವಾರೀತಿಡು ನಮ್ಮ ಸಂಸ್ಕೃತಿನ ಒರಿಪೋಡಿ ನಮ್ಮ ನೆಲ ನಮ್ಮ ಜಲ ಈ ವ್ಯವಸ್ಥೆಯನ್ನು ಎಂಚ ಕಾಪಾಡೋಳಿ ಪಂಪಿನ ವಿಚಾರಗಳು ನಮ್ಮ ಜನಸಾಮಾನ್ಯರಿಗೆ ವಾರೀತಿಡು ನಮ್ಮ ಅಧಿಕಾರನ ಆಡಳಿತನ ಕೊರಳಿ ಪಂಪಿನ ಚಿಂತನೆ ದಿನತ್ತ 24 ಗಂಟೆల ಕೆಲಸ ಮಂದು ನಮ್ಮ ತೂಪ ಈ ರೀತಿ ಕೆಲಸ ಒಂದು ಪೋಣನಾಡ ಖಂಡಿತವಾದ ಭಾರತ ವಿಶ್ವಗುರು ಆಪಿನ ಒವ್ವೇ ರೀತಿಯ ಸಂಶಯ ಪಣೊಂದು ಬರ್ಪಿನಂಚಿನ ದಿನಟ್ಟು ನಾ ಮಾತೆರ್ಲ ಒಂಜಪ್ಪೆ ಜೋಕುಲು ಪಣದು ಇನ್ನೊಂದು ಕೆಲಸ ಮನ್ಪಗ ಅಂತ ಪಣೊಂದು ಈ ಸಂದರ್ಭಡು ಶ್ರೀ ಜೈ ವೀರಮಾರುತಿ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಟ್ರಸ್ಟ್ ವಿಶ್ವದ ಗುರುಕುಲು ಪಂಡರ್ ಎಂಗ್ಲಿಗೆ ಜಾಗದ ವ್ಯವಸ್ಥೆ ಮಾರಿ ಮಸ್ತ್ ಕಮ್ಮಿ ಉಂಡು ನಿಖಲು ಮಾತ ರಾಜ್ಯಕ್ಕೆ ದಕ್ಕಲು ಅಕ್ಕಲು ಮೆಕ್ಕಲು ಮಾತ ಉಳ್ಳರು ನಮ್ಮ ಊರ್ದ ಮನಮಲ್ಲ ಜನಕುಲ್ನ ಮಟ್ಟಿಗಳು ಬರ್ಪಿನ ದಿನಟ ಭಾರಿ ಶೋಕುಡು ಸುವ್ಯವಸ್ಥೆ ಒಂದು ಎಡ್ಡೆ ಜಾಗಲ ಐಕ್ಯ ವ್ಯವಸ್ಥೆ ಆವಡು ಒಂದು ಖಂಡಿತವಾದಲ ಗುರುಕುಲಿರು ಪಂಡಿನ ವಿಚಾರ ಭಾರಿ ಸತ್ಯ ಆವಡ ಏನನೆ ಐಕೆ ಹೆಂಚಿನ ವಾರತಿದ ನಂಗೆ ನಮ್ಮ ಇತಿಮಿತ್ರ ಸಹಕಾರ ಕೊರ್ರೆ ಆಪುಣ ಖಂಡಿತವಾದಲ ಆ ಒಂಜಿ ಸಹಕಾರ ಕೊರ್ರೆ ನಮ್ಮ ತಯಾರಿಲ್ಲ ಅಂದು ಪಣಂದು ನಾ ಮಾತೇರ್ಲ ಒಟ್ಟಾದು ಒಂಜಪ್ಪೆ ಜೋಕುಲು ಬಂದು ಎಣ್ಣಿದ್ದು ನಮ್ಮ ಕೆಲಸ ಮಂತೊಂದು ಪೋಯಿಂದು ಪಣದಾಂಡ ಖಂಡಿತವಾದಲ ದೇವರನ್ನ ದಯ ಉನ್ನೊಂದು ಪಣಂದು ಈ ಒಂಜಿ ವೇದಿಕೆಯಲ್ಲಿ ಬರ್ತದೆ ಪಾತೇರ ಅವಕಾಶ ಮಂತ ಕೊರಂಚಿನ ನಮ್ಮ ಸಂಘಟಕರಿಗೆ ಎನ್ನ ವೈಯಕ್ತಿಕ ನೆಲಟ್ಟು ಅಭಿನಂದನೆ ಸಲ್ಲಿಸ ಒಂದು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ ಸಲ್ಲಿಸ ಒಂದು ನನ್ನ ಪ್ರಿಯ ಅಂಜಿನ ಎಲ್ಲಂಜಿ ಚೌತಿ ಶ್ರೀ ಗಣೇಶೋತ್ಸವ ಬರ್ಪುಂಡು ಐತಲ ಶುಭಾಶಯ ಸಲ್ಲಿಸ ಒಂದು ಎಡ್ಡೆ ರೀತಿಯ ಆಚರಣೆ ಮಲ್ಪಗ ಅಂದು ಪಣೊಂದು ಮಾತೆರೆಗಳ ದೇವರು ಎಡ್ಡೆ ಮಲ್ಪಡು ಪಣೊಂದು ನನ್ನ ರಡ್ಡ ಮಾತೆರನ್ನು ಉಂಟವೆ ಹಿರಿಯ ಚಿಂತನಕಾರರು ಪಂಡಿಲೇಖ ಒಳಿತು ಮಾಡುವ ಮನುಷ್ಯ ನೀ ಇರುದು 3 ದಿವಸ ಉಸಿರು ನಿಂತ ಮೇಲೆ ನಿನ್ನ ಹೆಸರು ಹೇಳುತ್ತಾರ ಪಂಡಿಲೇಖ ನಮ್ಮ ಮಲ್ಪುಣ ಚಿತ್ತನ ಕಾರ್ಯ ಒಂಜಿ ಮಾತೆರೆಗಳ ಮಾದರಿ ಆದುಪ್ಪಡು ಪಂಡೊಂದು ನಿಗ್ಲಿಗೆ ಬೋಡಾಯಿನ ಸಗಾಯದ ಕೊರ್ರೆಯಾನ ಸದಾ ಸಿದ್ಧರುಳ್ಳೆ ಪಂಡೊಂದು ಪಂಡಿನ ಚಿತ್ತನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಉಮರಿಗೆ ಊಡಲ್ ಜಿಲ್ಲೆಯ ಸನ್ಮಾನ ಸಂದಾಯಿತ ಮತ್ತೊಂದು ಬಂದೊಡೆ ಇದು ಭಾಗ್ಯವಯ್ಯ ಪಂಡಿಲೇಖ ಜೋಡು ನಮ್ಮೊಟ್ಟಿಗೂ ಉಪಸ್ಥಿತರುಳ್ಳ ಜನಪ್ರಿಯ ಶಾಸಕರಾಯಿನ ಚಿತ್ತನ ಹಲೋ ಜನಪ್ರಿಯ ಶಾಸಕರಾಯಿನ ಚಿತ್ರ ಯುಟಿ ಖಾದರ್ ನಮ್ಮೊಟ್ಟಿಗೂ ಉಪಸ್ಥಿತರುಳ್ಳ ಆರೆಗೆ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲದ ವತಿಯಿಂದ ಆರ್ತಿ ಪೆಟ್ಟರು ಎದುಕೊನುವೆ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲದ 52ನೇ ವರ್ಷದ ಈ ಪುಲ್ಲ ಪುಳಿಗದ ಕಜ್ಜುಡು ಪಾಲು ಪಡೆದ ಚಿತ್ರ ಸನ್ಮಾನ್ಯ ಶ್ರೀ ಯುಟಿ ಖಾದರ್ ಆರಿಗೆ ಮಿತ ಚಾವಡಿಡು ಉಪ್ಪಣ ಚಿತ್ರ ಮಾನಾದಿಗರ ನನವರಿ ಮಲ್ಲ ಬೆನ್ನರು ಸನ್ಮಾನ್ಯ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ಸ್ ಇಂಡಸ್ಟ್ರೀಸ್ ಬೆಂಗಳೂರು ಆರು 2 ಪಾತ್ರ ಪಡೆದು ಭಿನ್ನಯ್ಯು ಸಮಾಜ ಸೇವೆ ಎಂಚ ಮನ್ಪೊಲಿ ಪಂದು ತೋಜಾದ ಕೊರೊಂದಿತ್ತದೆ ಬಿಲ್ಲವ ಸಮಾಜದ ವರಿಷ್ಠ ನಾಯಕರೆಲ್ಲ ಹಿಂದುಳಿದ ವರ್ಗ ಆಯೋಗದ ಡೈರೆಕ್ಟರ್ ಆಯ್ನಂಚಿನ ಗೌರವಾನ್ವಿತ ಎನ್ನ ಹಿರಿಯರು ಮಾರ್ಗದರ್ಶಕರಾಯ್ನಂಚಿನ ಗೌರವಾನ್ವಿತ KT ಸುವರ್ಣರು ವಿಶೇಷವಾದ ಎಳ್ಳೆ ಪ್ರಾಯಡೆ ಕರ್ನಾಟಕ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದೆತೊಂದು ಯಾನ್ ಏಪಲ ಪನಿಯರುಂಡು ಜ್ಞಾನ ಭಂಡಾರನೆ ಇಪ್ಪುನಂಚಿನ ಅರುಣ್ ಉಲ್ಲಾಲ್ನ ಆ ಕೊಪ್ಪರಿಗೆ ನಡುಟು ಎಂಜಿನ ಪೆಜ್ಜರೆ ತಿಕ್ಕುಣ ಅಂದ್ ಆರ ಪಾತೆರರ ಉಂತಂದನ ಆರ್ನ ಪ್ರತಿಭೆ ಎಂಜಿನ ಅಂದು ನಂಗೆ ಮಾತ ಗೊತ್ತುಂಡು ಪೋಯಿನವಳು ಬತ್ತಿನವಳು ಮಾತೆರ ಬಾಯಿಡ್ಲ ಎಳ್ಳೆ ಪ್ರಾಯದ ಜವನಿ ಭಾರಿ ಪ್ರತಿಭೆ ಇತ್ತಿನಾರು ದೇವರ ಬಗ್ಗೆ ಭಾರಿ ಪಾತೆರುನಾರು
ಭಜನೆಡೆ ಅರೆನೆ ಮೇರುನಂಜನಕ್ಲೆ ಏರ್ಲ ಇಜ್ಜಿ ಪನ್ಪುನ ಪಾತೆರ 4 ಊರುಡು 4 ದಿಕ್ಕಡ್ಲ ಕೇನೊಂದು ಬರ್ಪುನಂಜನ ಈ ಪೊರ್ತರು ಭಾರಿ ಖುಷಿ ಆಪುಂಡು ಗೌರವಾನ್ವಿತ ಡಾಕ್ಟರ್ ಅರುಣ್ ಉರ್ಲಾಲ್ರನ ಪಾತೆರ ಆದಿಪ್ಪು ಅರ್ನ ಸ್ಪೀಚ್ ಆದಿಪ್ಪು ಇಜಿಂದ ಅರ್ನ ಸತ್ಸಂಗ ಆದಿಪ್ಪು ಬೇತೆ ಒಂಜಿ ದಿನ ಏನ ಪೋನಾಗ 20 ಜೋಕ್ಲೆನ ಸೇರ್ಸದೆ ಆ ಜೋಕ್ಲೆಗೆ ಸತ್ಸಂಗದ ಪ್ರತಿ ಒಂಜಿನ ತೆರಿಪವನ್ನಾಗ ತೂದನಾಗನೆ ಅತ್ಯಂತ ಖುಷಿ ಆಂಡ್ ಇಂಚಿನಕ್ಲೆ ಸಮಾಜ ಇತ್ತಿಂದ ಸಮಾಜ ಪರಿವರ್ತನೆ ಆಯರ ಸಾಧ್ಯತೆ ಉಂಡು ಅವಕಾಶ ಬಂದಾಗ ಆ ಅವಕಾಶನ ಇಂಚನ್ನು ಮನ್ಪುನಿಂದೆ ಅವು ನಮ್ಮ ಡಾಕ್ಟರ್ ಅರುಣ್ ಉಲ್ಲಾಲ್ರ ತೆರೆಯೋಡು ಗೌರವಾನ್ವಿತ ದಿನಾಕರ್ ಉಲ್ಲಾಲ್ರೆ ಭಾರಿ ಸಮಾಜ ಸೇವೆಲ ರಾಜಕಾರಣ ಇತ್ತಿನಂಜನ ಅತ್ಯಂತ ಆತ್ಮೀಯ ಮಿತ್ರರಾಯನಂಜನ ದಿನಕರ ಉಲ್ಲಾಲ್ರಲ್ಲ ವೇದಿಕೆ ಉಳ್ಳೇರೆ ಉಲ್ಲಾಲ ನಗರಸಭೆಯ ಗೌರವಾನ್ವಿತ ಅಧ್ಯಕ್ಷರು ಎನ್ನ ಪ್ರೀತಿದ ಸಹೋದರಿ ಶ್ರೀಮತಿ ಚಿತ್ರಕಲಾಕ್ಕಲ್ಲ ನಮ್ಮೊಟ್ಟಿಗಲ್ಲೇರೆ ಐತೊಟ್ಟಿಗೆ ಮೊಗವೀರ ಸಮಾಜದ ಅಧ್ಯಕ್ಷರು ಗೌರವಾನ್ವಿತ ಮನೋಜ್ ಶಾಲೆ ಅಂಡ್ರುಳ್ಳೇರೆ ಐತೆ ಒಟ್ಟಿಗೆ ಮೋಹನ್ ದಾಸ್ ಕಾಪಿಕಾಡ್ರೆ ಆರ ಕೊರಗಜ್ಜ ಸೇವಾ ಸಮಿತಿ ಗೌರವಂತ ಅಧ್ಯಕ್ಷರು ಐತ ಒಟ್ಟಿಗೆ ಬಾರಿ ಪುದರ್ದ ಇದಿನಂಚಿನ ಇಂಜಿನಿಯರ್ ಕಾಂಟ್ರಾಕ್ಟರ್ ನಂಜಿನ ಎನ್ನ ಅತ್ಯಂತ ಆತ್ಮೀಯ ಮಿತ್ರರ ಯತೀಶನ್ನೇ ನಮ್ಮೊಟ್ಟಿಗುಳ್ಳೇರೆ ಈ 22 ವರ್ಷ ನಿತ್ಯ ನಿರಂತರವಾದ ಸಮಾಜದ ಸೇವೆ ಮಂತೊಂದು ಆ ವೀರಮಾರುತಿ ವ್ಯಾಯಾಮ ಶಾಲೆ ಬಾಕಿದಾಗಲೇ ಮಾದರಿಯಾದ ಸಾವಿರಾರು ಜೋಕ್ಲೆಗೆ ವಿದ್ಯೆ ಕೊರಿನಂಚಿನ ಸಾವಿರಾರು ಜೋಕ್ಲೆನ ಗುರುತಿಸೈನಂಚಿನ ಸಾವಿರಾರು ಜೋಕ್ಲೆಗೆ ವೇದಿಕೆಯನ್ನು ರೆಡಿ ಮಂತದ ಕೊರಿಯರ ಕಾರಣಕರ್ತೆರಾಯನಂಚಿನ ಗೌರವಾನ್ವಿತ ಶ್ರೀ ಟಿ ವಿಠಲ್ ಶಾಲೆ ಅಂದ್ರೆ ನಮ್ಮೊಟ್ಟಿಗೊಳ್ಳೇರು ಪುರುಷೋತ್ತಮ್ ಗಟ್ಟ್ಯಾಲೆ ಸುನಿಲ್ ಕುಮಾರ್ ಆದಿಪ್ಪರು ಅಲ್ತ ಮಾತ ಪದಾಧಿಕಾರಿ ಬಂದಳು ವೇದಿಕೆದ ಎದುರು ಒರಿಯರ್ದು ಒರಿ ಘಟಾನುಘಟಿ ನಾಯಕರನಕ್ಳುಳ್ಳೇರೆ ಶ್ರದ್ಧೆದ ಅಪ್ಪೆನಕ್ಳುಳ್ಳೇರೆ ಪ್ರೀತಿದ ಜೋಕುಳುಳ್ಳೇರೆ ಐತ ಒಟ್ಟಿಗೆ ಶ್ರೀಕೃಷ್ಣ ಪರಮಾತ್ಮನ ಪರಮ ಭಕ್ತರು ಮಾತ ಸೇರಿದೇರು ರವಿಯನ್ನೇ ಭಾರಿ ಶೋಕರು ಪನ್ನೇರು ರವೀಂದ್ರ ಶೆಟ್ಟಿ ಯಾನ್ ದಿಂಜ ಪಾತೇರ ಪೋಪಚ್ಚಿ ಯಾನ್ ಈತೆ ಪನ್ಪೆ ಇನಿ ದೇಶವರಿಂದ ಮಾತಲ ಮನ್ಪೊಲಿ ಹೆಂಗೆ ಒಂಜಿ ಪಾರ್ಟಿ ಒಂಜಿಂದು ವ್ಯಕ್ತಿಗಿಂತ ಪಕ್ಷ ದೊಡ್ಡದು ಪಕ್ಷಕ್ಕಿಂತ ದೇಶ ದೊಡ್ಡದು ಅಂಚನೆ ಇನಿ ಅಷ್ಟಮಿ ನಡತೊಂದುಂಡು ಮೊಸರು ಕೊರಿಕೆ ನಡತೊಂದುಂಡು ಬೇತೆ ಜಾತ್ರೆ ನಡತೊಂದುಂಡು ಇನ್ನು ಮಾತ ನಡಪೋಡ್ನಲ್ಲ ನಮ್ಮ ಮಾತ ವಿಶೇಷವಾದ ಅಷ್ಟಮಿ ಪಂಡ ಕೇವಲ ಐನ ಒಂದೇ ಧರ್ಮಗೂ ಸೀಮಿತತ್ತು ಐನ ಮಾತ ಧರ್ಮದ ಜಾತಿ ಮತ ಭೇದ ಬಿಡ್ದು ಓಲಾಲ ಒಂಜಿ ಕಂಗಡೆ ಆ ಎಂಜಿನ ಮನ್ಪೆರ ಮೊಸರು ಕೊಡಿಕೆ ಮಿತ್ತ ಕಂಗ ಬಂತದೆ ಐಕೆ ಗ್ರೀಸ್ ಹಾಕದೆ ಐಕೆ ಬರ್ತೋಡು ನಾನು ಅವು ಏರದ ಆ ಪ್ರತಿಭೆ ಉಂಡು ಆಕಲು ಬರ್ತವೇರಿ ಯಾನಿತ ಸಜಿಪಾಡು ಬಂದಾಗ ಸಾವಿರಾರು ಭಕ್ತರು ಅವಳು ನಿಜವಾದ ತೂನಾನೆ ಪೋಡಿಗೆ ಅವನು ಐಕೆ ಮಾತ ಬರ್ತದೆ ಆ ಕರ ಬಿಡತ್ತದೆ ಐತ ಪೊರ್ಲು ತೂನಾಗ ಏರೆಗಳ ಉಡಲ್ದಿ ಇದೆ ಬರೋ ಅಂಚೆನೆ ಬೇತೆ ಒಂಜೊಂಜಿ ತಿಗಡ್ತುನಾಗ ಈ ಮೊಸರು ಕೊಡಿಕೆ ಬರ್ತರು ತಾರೇ ಕುಟ್ಟು ನಂಜಿನ ಆ ತಾರೇ ಕುಟ್ಟನ ಕೇವಲ ಒಂದೇ ಧರ್ಮದಾಗ್ಲ ಅಂತ ಮಾತಾಡಲ್ಲತ್ತದ ಇಲ್ಲಡದು ನಾಲ್ ತಾರಾಯಿ ಕೊಂಡು ಅರ್ಪಣಿ ಆ ಮೊಸರು ಕೊಡಿಕೆ ದಾಖಲೆ ಮಾತ ಒಟ್ಟಿಗೆ ಕುಡ್ದು ಮನ್ಪುಣಿ ಐನು ಮಾತ ತೂನಾಗ ವಿಶೇಷವಾದ ನಕ್ಕ ಅತ್ಯಂತ ಖುಷಿ ಆಪುಂಡು ದುಮ್ಮು ಮಾತ ಅಷ್ಟಮಿ ಪಂಡನ ಅತ್ಯಂತ ಪಾಪದಾಗಲಿ ಏರಲ್ಲ ಇತ್ತಂದ ಅಷ್ಟಮಿ ಎಂಜಿನಲ್ಲ ಕೊರಡು ಇನಿ ಪಾಪ ಪಂಪುನ ಜನಕುಲು ಏರ್ಲ ಇಜ್ಜೇರು ಕಾಡು ಮಾತ್ರ BPL APL ಅಂತಂದ್ರೆ ಆ ಏರ್ಲ ಇನಿ ದಾದ ಪಂಡ ಮಾತೆರೆಗಳ ಕೆಲಸ ಉಂಡು ಮಾತೆರ್ಲ ತನ್ನ ಉದ್ಯೋಗ ಮನ್ಪೇರು ಅವು ಕೃಷಿ ಆದಿಪ್ಪು ಬೇತೆ ಆದಿಪ್ಪು ಅಗ್ಲ ಲೆಕ್ಕಾಚಾರರು ಇನಿ ಅಷ್ಟಮಿಗೆ ಒಂಜಿ ಕಾಲಡು ಆಟಿಡು ಭಾರಿ ಮಲ್ಲ ಬರ್ಸ ಬತ್ತಂದ ಅಷ್ಟಮಿಲ ಆಟಿಡೆ ಬರ್ಪನಿಗೆ ತತ್ತದ ಸೋನೋಡು ಈ ಸತಿ ಸೋನ ಸುರುಟೆ ಬತ್ತಂಡು ಅಷ್ಟಮಿ ಆನ ಆಟಿಡೆ ಬತ್ತಂದ ನಿರಂತರವಾದ ಬರ್ಸ ಇಪ್ಪುಂಡು ಅಪಗ ಆ ಅಷ್ಟಮಿನ ಆಚರಣೆ ಮನ್ಪರೆ ಬಂಗ ಉಂಡು ಆನ ಮಲ್ಲಕ್ಲನ ಇಲ್ಲಡೆ ಪೋಪುನಿ ಈ ಜನ ಮಲ್ಲಕ್ಲ ದಾನ ಧರ್ಮ ಮನ್ಪುಣಿ ಇನ್ನು ಮಾತ್ರ ಒಂದು ಅವಕಾಶ ಇತ್ತಂಡೆ ಆನ ಇತ್ತ ಚಿತ್ರನೇ ಚೇಂಜ್ ಆತಂಡೆ ಇಡೀ ನಮ್ಮ ಈ 22 ವರ್ಷಡು ನಿತ್ಯ ನಿರಂತರವಾದ ಸ್ವಾತಂತ್ರ್ಯ ತೆಗೆದು 3 ವರ್ಷಡು ಬಕ್ಕಂದು ಸ್ಟಾರ್ಟ್ ಆಯ್ನ ಇನ್ನು ಕೇವಲ 5 ವರ್ಷ 10 ವರ್ಷಡು ಉಂತುದೊಂದನ ನಂಗೆ ಮಾತ ಈ ವೇದಿಕೆ ಉಂಟು ಪಾತ್ಯಾರೆ ಸಾಧ್ಯಜ್ಜಿ 22 ವರ್ಷ ಒಂಜಿ ವೀರಮಾರುತಿ ವ್ಯಾಯಾಮ ಶಾಲೆ ಅವಳ ನಮ್ಮ ವಿಶೇಷವಾದ ಉಲ್ಲಾಲ ತಲಪಾಡೆ ಈ ಪುಡೆ ಪುಣ ಮೂಜಿ ಮಾರ್ಗದ ನಡುಟು ಆಯ್ತ ಒಂಜಿ ವ್ಯಾಯಾಮ ಶಾಲೆ ಇರ್ತದೆ ಪ್ರತಿ ವರಿಯಾಗಲೇ ಒಂಜಿ ಕೇಂದ್ರ ಬಿಂದು ಒವ್ವೇ ಅಷ್ಟಮಂಗಲ ಪ್ರಶ್ನೆ ಬರ್ತನಲ್ಲ ಅವಳು ಕೇಳಿ ಅವಳು ಕುಳ್ಳು ಅವಳೇ ಆ ಜಾಗದ ಪುದರ್ ಪನ್ಪುನಿ ಓಲಾನ ಮಲ್ಲ ಬ್ರಹ್ಮ ಕೆಲಸ ಅಂದ ಹೊರೆ ಕಾಣಿಕೆ ಅವಳೇ ದೀಪುನಿ ಏರಾನಲ್ಲ ಒಂಜಿ ಸಾದಿ ಪನ್ಪುಂದಾನಲ್ಲ ಆ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಎದುರು ಬಲೆಯಿಂದ ಪನ್ಪುನಿ ಏರಾನಲ್ಲ ಭಕ್ತರೇ ಅವಳು ಉಂತೇರ್ನಾನಲ್ಲ ಆ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಎದುರು ಆಯ್ತ ಅವಳ ಪರಮಾತ್ಮ ಕೃಷ್ಣ ಪರಮಾತ್ಮ ಉಳ್ಳೇರಿಂದ ಕೈ ಮುಗಿನಿ ಆಡೆಬೋದು ಪ್ರಸಾದ ಪಾಡ್ನಿ ನೆಕ್ಕೆ ಮಾತ್ರ ಕಾರಣ ಆಯ್ನಂಜಿನಾಗ್ಲಿ ಪನ್ನೇರಿ ಹಿರಿಯಾಕ್ಲಿ ನಮ್ಮನ್ನು ಬುಡ್ದು ಪೋತೇರಿ ಆಗ್ಲೇ ನಾವು ನೆನಪು ಮಾಡ್ಕೊಂಡು ನಮ್ಮ ಕರ್ತವ್ಯ ಆನ ಈ 22 ವರ್ಷಡು ಈ ಸಂಸ್ಥೆನಿ ಈತ ಪೊರ್ಲುಡು ಈ
ಈತ ಶೋಕಡು ಈತ ಪಂಡೇರು ಹಿರಿಯರ ಪಂಡೇರು ಮಲ್ಲ ಕೆಬೆಟ್ ಎಂಗ್ಳು ಒಂಜಿ ಮೂಜಿ ಸನ್ಸ್ ಜಾಗೆ ತುತ್ತ ಆ ಜಾಗೆಗೆ 15 ಲಕ್ಷ ರೂಪಾಯಿ ಸನ್ಸ್ಗೆ ಪನ್ಪೇರು ಐನ ಪೂರ ದೆತ್ತದಾನಾಗ ಒಂಜಿ 45 ಲಕ್ಷ ರೂಪಾಯಿ ಐಕೆ ಕೊರಿಯರ್ ಹಾಕೊಂಡು ಬಿಲ್ಡಿಂಗ್ ಮನ್ಪನಾಗ ಕೋಟಿ ಹಿಡಿದು ಮಿತ್ತು ಬೋಡು ಎನ್ನೊಂಜಿ ಆಸೆ ಉಂಡು ಆ ಆಸೆ ನೂದೇಕ ನೂದ ಅರ್ನ ವಿಶಾಲವಾಯಿನ ಹೃದಯಡು ಈ ಪ್ರಾಯದ ಪೊರ್ತುಲ್ಲ ಆ ವೀರಮಾರುತಿ ವ್ಯಾಯಾಮ ಶಾಲೆಗೆ ನಾನೊಂಜಿ ಪೊರ್ಲುದ ಭವ್ಯವಾಯಿನ ಸುಂದರವಾಯಿನ ಕಟ್ಟಣ ಆಡು ಐಟು ಸಾವಿರಾರು ಜೋಕುಲು ಐಟು ಆ ಎಂಜಿನ ವ್ಯಾಯಾಮ ಕಲ್ಪೋಡು ಐಟು ನಿತ್ಯ ನಿರಂತರವಾದ ಪೂಜೆ ಪುರಸ್ಕಾರ ಆವಡು ಇಂಚಿನ ಕಾರ್ಯಕ್ರಮ ಯಶಸ್ವಿ ಆವಡು ಬಂದು ಆ ಹಿರಿಯರ್ನ ಉಡಲ್ಡಿ ಇಪ್ಪುಂದ ನಮ್ಮಂಜಿನಕ್ಲ ಈಗ ಸಹಕಾರ ಕೊರ್ಪುನ ನಮ್ಮ ಆದ್ಯ ಕರ್ತವ್ಯ ಪಂಡದೆ ಈ ವೇದಿಕೆಲ್ಲ ಬಂದ್ಮನೆ ಅರೆ ಒಟ್ಟಿಗೆ ನಮ್ಮ ಉಲ್ಲ ಆ ಹಿರಿಯರನೊಟ್ಟಿಗೆ ಅರೆ ಉಲ್ಲ ಏತೋ ವರ್ಷಡು ಒಂಜಿ 2 ವರ್ಷ ಏತೋ ವರ್ಷಡು ಪಾಪ ಅವಲೇ ಕೊಲ್ಲುದು ಅವಲೇ ಪತ್ತಿನಕ್ಲ ಪಾತರ್ದು ಅವಲೇ ಬೇಡದೆ ಪಾತದೆ ಐನ ಈ ರೀತಿ ಒಂಜಿ ಕೊಂಡತ್ತದ ಉಂತ ಹೊಡೆದ ಅಕ್ಲ ಹಿರಿಯಕ್ಲ ಪ್ರಯತ್ನನು ನಮ್ಮ ನಿಜವಾದ ಎಪ್ರಿಷಿಯೇಟ್ ಮಾಡ್ಬೋದು ದಾದಿಗೆ ಪಂಡ ಈ ದೇಶಡು ವಾಜಪೇಯಿ ಸರ್ಕಾರ ಇಪ್ಪನಾಗ ಅಬ್ದುಲ್ ಕಲಾಂ ನಮ್ಮ ರಾಷ್ಟ್ರಪತಿ ಆದಿತ್ಯರು ಅರ್ನ ಮುಂದಾಲೊತ್ತಡು ಪೋಖರಂಡ ಅಣುಬಾಂಬು ಸ್ಫೋಟ ಆಪುಂಡು ಅಣುಬಾಂಬುನು ಟೆಸ್ಟ್ ಮಂತದಾಯಕ ಜಗತ್ತು ನಮ್ಮ ದೇಶಗೂ ನಿರ್ಬಂಧ ಪಾಡು ನಿಕ್ಲೆಂಚ ಅಣುಬಾಂಬು ಮಂತಾರೆ ನಿಕ್ಲೆಂಚ ಮನ್ಪರೆ ಅಪಗ ನಮ್ಮ ದೇಶದ ಅಪಗದ ರಾಷ್ಟ್ರಪತಿ ಗೌರವಾನ್ವಿತ ಅಬ್ದುಲ್ ಕಲಾಂ ಪನ್ಪೇರೆ ಅಕ್ಲು ಪಂಡೊಂದಿತ್ತಿನಗ್ಲೆ ಪನ್ನೊಂದೇ ಪಡೆ 2020 ಭಾರತ ದೇಶ ಜಗತ್ತದ ಸೂಪರ್ ಪವರ್ ಆಪುಣೊಂದು ಅಪಗ ನಮ್ಮ ಮಾತ ಎನ್ನಿದ ಆರೆ ರಾಷ್ಟ್ರಪತಿ ಪಂಡೇರಿ ಈ ನಮ್ಮ ದೇಶ ಸೂಪರ್ ಪವರ್ ಆರ ಸಾಧ್ಯತೆ ಉಂಡ ಈ ಜಗತ್ತದ ಕಾಂಪಿಟೇಷನ್ ಯುಗಟ್ಟು ಆಂಡ ಆರ ಪನ್ನಿನಂಚಿನ ಪಾತ್ರ 2020 ಜಗತ್ತಡೆ ನರೇಂದ್ರ ಮೋದಿಜಿ ಈ ದೇಶದ ಪ್ರಧಾನಿ ಆಪ್ಯರು ಜಗತ್ತಡೆ ಭಾರತ ಸೂಪರ್ ಪವರ್ ಅಂತ ತೋಜುಂಡು ಇನಿ ಜಗತ್ತದ ಬಾಕಿ ದೇಶಗಳು ಇಡೀ ಜಗತ್ತದ ದೊಡ್ಡಣ್ಣ ಮನ್ಮನ ಅಮೇರಿಕಲ ಭಾರತ ದೇಶವು ಸಲಾಂ ಪಾಡುನಿ ಭಾರತ ದೇಶದ ಮನ್ಪುಣೆ ಇಂದು ಭಾರತ ದೇಶ ದಾದ ಪಂಡ ವ್ಯಕ್ತಿಗಿಂತ ಪಕ್ಷ ದೊಡ್ಡದು ಪಕ್ಷಕ್ಕಿಂತ ದೇಶ ದೊಡ್ಡದು ಇಂದು ನಮ್ಮ ಕೊರ್ಪುನಂಚಿನ ವಿಶೇಷವಾದ ಬಾಕಿದಾಗಲೇ ಮಾದರಿ ಆಪುನಂಚಿನ ಅಂದು ಅಂಚಾದ 22 ವರ್ಷ ನಿತ್ಯ ನಿರಂತರವಾದ ಜಾತಿ ಮತ ಭೇದ ತುವಂದೆ ಆ ಶ್ರೀಮಂತ ಬಡತನ ಬನ್ಮಣ ಅಂತರ ತುವಂದೆ ನಮ್ಮ ಮಾತ ಭಾರತ ಮೇನ ಜೋಕುಲು ನಮ್ಮ ಮಾತ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಆರೋಗ್ಯ ರಿಪ್ಪುಡು ಈ ಮೊಸರು ಕೊಡುಗೆದ ಈ ಪುರ್ತುಲ್ಲ ಸಾವಿರಾರು ಲೆಕ್ಕದಾಂತಿನಂಚಿನ ದಾಸನ್ ಪಾಡ್ಯರ ಜಾಗೆಜ್ಜಂದಿನಂಚಿನ ವ್ಯವಸ್ಥೆ ಆವಡು ಬನ್ಮನ ಲೆಕ್ಕಾಚಾರಡು ಹಿರಿಯಕ್ಲೆನ ಆ ಸೇವೆನೆ ನಮ್ಮ ಕಣ್ಣಾರೆ ತುವಂದಿಪ್ಪಂದ ಅವು ನಮ್ಮ ಖುಷಿ ಅಂಜಿನ ಆ ಖುಷಿತ ಈ ವೇದಿಕೆ ಪಾತೆರೆ ಅವಕಾಶ ಮಂತು ಕೊಡ್ತು ನಿಕ್ಲೆ ಪೂರೇರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ ಮೇಲಿನ ಸನ್ನದೆ ಎನ್ನ ಪಾತ್ರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸರ್ವರಿಗೂ ಕೂಡ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮತ್ತು ಮೊಸರು ಕುಡಿಕೆಯ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಅತ್ಯಂತ ಸಂತೋಷವಾಗ್ತಿದೆ. 62ನೇ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪ್ರಯುಕ್ತ ನಡೀತಿರುವಂತಹ ಮೊಸರು ಕುಡಿಕೆ ಸಮಾರಂಭದಲ್ಲಿ ಇವತ್ತು ಭಾಗವಹಿಸಲಿಕ್ಕೆ, ಈ ಒಂದು ಭಾಗವಹಿಸುವಿಕೆ ನಮಗೆ ದೇವರು ಕೊಟ್ಟಂತ ಭಾಗ್ಯ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಪ್ರತಿ ಸಲವೂ ಕೂಡ ಈ ಒಂದು ಧಾರ್ಮಿಕ ಕಾರ್ಯಕ್ರಮ ಭಾಗವಹಿಸಿಕೊಂಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ಮೊಸರು ಕುಡಿಕೆ ಕಾರ್ಯಕ್ರಮಕ್ಕೂ ಭಾಗವಹಿಸಿ ಈ ದೇಶದ ಸಂಸ್ಕೃತಿ ಆಚಾರ ವಿಚಾರ ತಿಳ್ಕೊಳ್ಳಿಕ್ಕೆ ನಮಗೆ ಸಣ್ಣದಿಂದಲೂ ಕೂಡ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮೊಸರು ಕುಡಿಕೆ ದೊಡ್ಡ ಮಟ್ಟದ ಒಂದು ಧಾರ್ಮಿಕ ಕಾರ್ಯಕ್ರಮ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಮ್ಮ ಪ್ರತಿಯೊಬ್ಬರ ಒಂದು ವ್ಯಕ್ತಿತ್ವ ರೂಪಿಸಿಕೊಳ್ಬೇಕಾದ್ರೆ ಇಂಥ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಹೋಗಿ ಬಂದು ಅಲ್ಲಿಯ ಸಂಸ್ಕೃತಿ ಆಚಾರ ವಿಚಾರ ಏನಂತೇಳಿ ಅರ್ಥ ಮಾಡಿಕೊಳ್ಳುವುದು ಪ್ರತಿಯೊಬ್ಬ ಯುವ ಜನ ಮತ್ತು ವಿದ್ಯಾರ್ಥಿ ಮತ್ತು ಮಕ್ಕಳಿಗೆ ಅತಿ ಅಗತ್ಯ. ಮತ್ತು ಈಗಿನ ಕಾಲಘಟ್ಟದಲ್ಲಿ ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲಘಟ್ಟದಲ್ಲಿ ಇಂಥ ಕಾರ್ಯಕ್ರಮಗಳು ಸರ್ವಧರ್ಮದ ಬೇರೆ ಬೇರೆ ಧಾರ್ಮಿಕ ಕಾರ್ಯಕ್ರಮಗಳು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ, ಶ್ರೀರಾಮನವಮಿ ಇರಲಿ, ಇದೆಲ್ಲ ಕಾರ್ಯಕ್ರಮಗಳು ಅತ್ಯಗತ್ಯ ಅಂತ ಹೇಳಿದರೆ ಹಿಂದೆ ಪ್ರತಿಯೊಂದು ಮನೆಯಲ್ಲಿ ಕೂಡ ಅಜ್ಜಿಯಂದಿದ್ದರು. ಮೊಮ್ಮಕ್ಕಳಿಗೆ ಯಾವಾಗಲೂ ಕೂಡ ಸಂಸ್ಕೃತಿ ಟ್ರಾನ್ಸ್ಫರ್ ಆಗೋದು ಯಾರಿಂದ ತಿಳಿದೆ, ತಂದೆ ತಾಯಿಯಂದಿರ ಮಕ್ಕಳಿಗೆ ಟ್ರಾನ್ಸ್ಫರ್ ಆಗೋದಿಲ್ಲ. ಯಾವಾಗಲೂ ಕೂಡ ಸಂಸ್ಕೃತಿ ಆಚಾರ ವಿಚಾರಗಳು ಮಕ್ಕಳಿಗೆ ಟ್ರಾನ್ಸ್ಫರ್ ಆಗುವುದು ಅಂತ ಹೇಳಿದರೆ ಅಜ್ಜಿಯಿಂದ ಅದು ಮೊಮ್ಮಕ್ಕಳಿಗೆ ಬರುವಂಥದ್ದು. ಬಹುಶಃ ಅಜ್ಜಿಯಿಂದಾಗಿ ಬೇರೆ ಬೇರೆ ವಿಚಾರಗಳು ಯಾವುದು ಹಾಗೆ ಹೀಗೆ ಅಂತ ಹೇಳಿಕೊಂಡು ಆ ವ್ಯಕ್ತಿತ್ವ ಮೊಮ್ಮಕ್ಕಳು ಜಾಸ್ತಿ ಅಜ್ಜಿಯೊಂದಿರಿಗೆ ಜಾಸ್ತಿ ಇರುವಂಥ ಒಂದು ಸಮಯಕಾಲ ಅವಕಾಶ ನಾವು ಸಣ್ಣದಿರುವಾಗಲೇ ಇತ್ತು. ಈಗ ಆಧುನಿಕ ತಂತ್ರಜ್ಞಾನಗಳಲ್ಲಿ ಮನೆಯಲ್ಲಿ ಅಜ್ಜಂದಿರು ನೋಡಲಿಕ್ಕೆ ಬಹಳ ಕಡಿಮೆ. ಮಕ್ಕಳಿಗೆ ಕಲ್ಚರಲ್ ಟ್ರಾನ್ಸ್ಫಾರ್ಮೇಷನ್ ಬಹಳಷ್ಟು ಕಡಿಮೆ. ಯಾಕೆಂದ್ರೆ ತಂದೆ ತಾಯಿ ಅಂದರೆ ಕೆಲಸಕ್ಕೆ ಹೋಗ್ತಾರೆ, ಮಕ್ಕಳು ಮನೇಲಿ ಇರ್ತಾರೆ. ಶಿಕ್ಷಣ ಬಂದ ಮೊಬೈಲ್ ಮತ್ತು ಆಧುನಿಕ ತಂತ್ರಜ್ಞಾನದಲ್ಲೇ ಇವತ್ತು ಬೇರೆ ಬೇರೆ ಸೈಂಟಿಫಿಕ್ ಬೇರೆ ವಿಚಾರ ಹೊರತು ಈ ದೇಶದ ಪರಂಪರೆ ವಿಚಾರಗಳು ಸಂಪ್ರದಾಯಗಳು ಆಚಾರಗಳು ಹಿಂದೆ ಹೇಗಿತ್ತು, ಬಹುಶಃ ಯಾವ ರೀತಿ ಇದೆ, ಇದನ್ನೆಲ್ಲ ತಮ್ಮ ವ್ಯಕ್ತಿತ್ವ ರೂಪಿಸಿಕೊಳ್ಳಲಿಕ್ಕೆ ಸಿಕ್ಕುವಂಥ ಒಂದು ಅವಕಾಶಗಳು ಬಹಳಷ್ಟು ಹಿಂದಿಗಿಂತಲೂ ಕಡಿಮೆ.
ಈ ರೀತಿಯ ಕಾರ್ಯಕ್ರಮ ದೊಡ್ಡ ಮಟ್ಟದ ಪರಿಣಾಮ ಬೀರುವಂಥ ಕಾರ್ಯಕ್ರಮ ಇದು ಆಗ್ತದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂತು. ಯಾಕೆ ಈ ಒಂದು ಕಾರ್ಯಕ್ರಮ ಯಾಕೆಂತ ಹೇಳಿದರೆ, ನಾನು ಸಣ್ಣದಿರುವಾಗ, ಬಹುಶಃ ನಾನು ಅತ್ಯಂತ ಸಣ್ಣದಿರುವಾಗಲೇ ನಾನು ಎಲ್ಲ ಕಾರ್ಯಕ್ರಮಕ್ಕೆ ಹೋಗ್ತಿದ್ದೆ. ಹತ್ತವರ ಮೊಸರು ಕೊಡಿಕೆ ಅಂತ ಹೇಳಿದರೆ ಅವತ್ತು ಬೇರೆ ನಮಗೇನು ಯಾರಿಗೇನು ಕೆಲಸ ಅಂತಂದರೆ ಶಾಸಕರಾಗಿ ಬೇರೆ ಯಾರಿಗೇನು ಕೆಲಸ ಇಲ್ಲ ಮನೆಯಲ್ಲೆಲ್ಲ. ಬಹುಶಃ ನಮ್ಮ ಅದನ್ನು ತಾಯಿಯ ತಮ್ಮಂದಿರೆಲ್ಲ ನಮ್ಮನ್ನು ಕರ್ಕೊಂಡು ಹೋಗಿ ದೂರದಲ್ಲಿ ಕಾರ್ ನಿಲ್ಲಿಸಿ ಮೆರವಣಿಗೆ ನೋಡಿ ರಾತ್ರಿ ಮತ್ತೆ ಹಿಂದೆ ಬರೆದು ಸಣ್ಣದಿಂದಲೇ ನಮ್ಮ ವ್ಯಕ್ತಿತ್ವವನ್ನು ರೂಪಿಸಿಕೊಂಡಂಥ ಒಂದು ಸಂದರ್ಭ. ಸೊ ಆದ ಕಾರಣ ಈ ಕಾರ್ಯಕ್ರಮ ಭವಿಷ್ಯದ ಭಾರತದ ನಿರ್ಮಾಣ ಮಾಡುವಂಥ ಯುವ ಜನ ಮತ್ತು ವಿದ್ಯಾ ಸಮುದಾಯನು ಅತ್ಯಂತ ಸತ್ಪ್ರಜೆಯಾಗಿ ವಿವಿಧತೆಯಲ್ಲಿ ಏಕತೆಯಲ್ಲಿ ಬಿಂಬಿಸುವ ಒಂದು ದೊಡ್ಡ ಮಟ್ಟಿನ ಏಕತೆಯ ಸಂಕೇತದ ಇವತ್ತು ಒಂದು ಕಾರ್ಯಕ್ರಮ ಇದು ಆಗ್ತದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಸೊ 62 ವರ್ಷಗಳ ಹಿಂದೆ ಪ್ರಾರಂಭ ಮಾಡಿ ಇವತ್ತಿಗೂ ಕೂಡ ಬಹಳ ಅಚ್ಚುಕಟ್ಟಾಗಿ ನಡೆಸಿಕೊಂಡು ಬಂದು ಈ ಪ್ರದೇಶದ ಬೆಳವಣಿಗೆಗೆ ಕಾಣದ ಕೈಗಳಾಗಿ ವೀರಮಾರುತಿ ವ್ಯಾಯಾಮ ಶಾಲೆ ತನ್ನದಾದ ಕೊಡುಗೆ ಇವತ್ತು ಕೊಟ್ಟಿದೆ. ಅದು ಎಲ್ಲ ಸ್ಥಾಪಕರನ್ನು, ಹಿರಿಯರನ್ನು, ಕಿರಿಯರನ್ನು, ಈ ಒಂದು ಸಂಸ್ಥೆಗೆ ನೇರವಾಗಿ ಪರೋಕ್ಷವಾಗಿ ಸಹಕಾರಗೊಂಡ ಪ್ರತಿಯೊಬ್ಬರನ್ನು ಕೂಡ ನಾವು ಇವತ್ತು ನೆನಪಿಸಿಕೊಳ್ಬೇಕಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಭಾರತ ದೇಶ ಅಂತ ಹೇಳಿದರೆ ಭೂಪಟದಲ್ಲಿ ಮ್ಯಾಪ್ ಬಿಡಿಸಿದರೆ ಭಾರತ ದೇಶ ಆಗುವುದಿಲ್ಲ. ಭಾರತ ದೇಶ ಅಂತ ಹೇಳಿದರೆ ಈ ದೇಶದ ಪ್ರತಿಯೊಂದು ಜನರನ್ನು ನಾವು ಸೇರಿಸಿಕೊಂಡು ಸಣ್ಣ ಮಕ್ಕಳಿಂದ ಹಿಡಿದು ದೊಡ್ಡವರವರೆಗೆ ಕೂಡ ಎಲ್ಲ ಜಾತಿ, ಎಲ್ಲ ಮತ್ತು ಎಲ್ಲ ವರ್ಗದ ಜನರನ್ನು ಸೇರಿಸಿದಾಗ ಮ್ಯಾಪಿನೊಳಗಡೆ ಅದು ಮಾತ್ರ ಭಾರತ ದೇಶವಾಗಿ ಇವತ್ತು ಪರಿವರ್ತನೆ ಆಗ್ತದೆ. ಭಾರತ ದೇಶ ಬಲಿಷ್ಠವಾಗಬೇಕಾದ್ರೆ ನಾವು ಮ್ಯಾಪ್ ಗಟ್ಟಿಯಾಗಿ ಬಿಡಿಸಿದ್ರೆ ಸಾಕಾಗುವುದಿಲ್ಲ. ಈ ದೇಶದ ಎಲ್ಲ ಜಾತಿ, ಎಲ್ಲ ಮತ್ತು ಎಲ್ಲ ವರ್ಗದವರು ಅತ್ಯಂತ ಶೋಷಿತ ಮತ್ತು ನಿರ್ಗತಿಗೆ ಅತ್ಯಂತ ತುಳಿತಗೊಳಪಟ್ಟವರು ಮತ್ತು ಅತ್ಯಂತ ಬಡವರು ಅತ್ಯುತ್ತಮ ಒಂದು ಸಮಾಜಕ್ಕೆ ಮುಖವಾಗಿದ್ದು ಬಂದಾಗ ಅವರು ಬಲಿಷ್ಠವಾದಾಗ ಮಾತ್ರ ದೇಶ ಬಲಿಷ್ಠವಾಗಲಿಕ್ಕೆ ಇವತ್ತು ಸಾಧ್ಯವಾಗ್ತದೆ. ಅದು ಬಹುಶಃ ಇವತ್ತು ಆಗಬೇಕು. ಅದಕ್ಕಾಗಿ ಬಹುಶಃ ಇವತ್ತು ವಿದ್ಯಾರ್ಥಿಗಳಿಗೆ ಶೈಕ್ಷಣಿಕ ಬೇಕಾಗುವಂಥ ಕಾರ್ಯಕ್ರಮಗಳು, ಕಲಿತು ಬಂದಂಥ ಸಂದರ್ಭ ಯುವಕರಿಗೆ ಉದ್ಯೋಗ ಕೊಡುವಂಥ ವ್ಯವಸ್ಥೆ ಇವತ್ತು ಆಗಬೇಕು. ಉದ್ಯೋಗ ಸಂದರ್ಭದಲ್ಲಿ ಬಹುಶಃ ಮನೆಯಲ್ಲಿ ತಾಯಂದಿರಿಗೆ ನೆಮ್ಮದಿಯಿಂದ ಅಡುಗೆ ಮಾಡುವಂಥ ಮತ್ತು ಆ ಒಂದು ವಾತಾವರಣ ಇವತ್ತು ನಿರ್ಮಾಣ ಮಾಡಬೇಕು. ಬಹುಶಃ ಮನೆಯವರು ಒಂದು ಜವಾಬ್ದಾರಿ ಸ್ಥಾನದಲ್ಲಿದ್ದು ಆ ಕುಟುಂಬವನ್ನು ಚೆನ್ನಾಗಿ ತೆಗೆದುಕೊಂಡು ಹೋಗುವಂತಹ ಮತ್ತು ಸಮಾಜದಲ್ಲಿ ಅತ್ಯಂತ ಸೌಹಾರ್ದ ಪ್ರೀತಿ ಮುಖಾಂತರ ಈ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ವಿವಿಧತೆಯಲ್ಲಿ ಏಕತೆ ಸರ್ವರು ಕೂಡ ಭಾಗವಹಿಸುವ ಮೂಲಕ ವಿಶ್ವಾಸಭರಿತವಾದ ಸಮಾಜ ಅಭಿವೃದ್ಧಿಯ ಕರ್ನಾಟಕ ಬಲಿಷ್ಠವಾದ ಭಾರತ ಅದು ಬಹುಶಃ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಅಂತ ಹೇಳಲಿಕ್ಕೆ ಎಂದು ಫೌಂಡೇಶನ್ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ಶ್ರೀ ಕೃಷ್ಣ ಜನ್ಮ ಅಷ್ಟಮಿ ಇದರ ಸಂದೇಶವು ಕೂಡ ಇವತ್ತು ಸರ್ವರು ಕೂಡ ಅರ್ಥ ಮಾಡಿಕೊಳ್ಳುವ ಅವಕಾಶ ಆಗಬೇಕು. ಶ್ರೀ ಕೃಷ್ಣ ಪರಮಾತ್ಮನ ಆದರ್ಶ ತತ್ವಗಳು ಬಹುಶಃ ಇವತ್ತು ಸಮಾಜದ ಸರ್ವರಿಗೂ ಕೂಡ ಮುಟ್ಟಿ ಅದು ಬಹುಶಃ ಅವ್ರು ಅರ್ಥ ಮಾಡಿಕೊಂಡ ವಿಚಾರ ಇವತ್ತು ಆಗಬೇಕಾಗ್ತದೆ. ನಾನು ಯಾವಾಗಲೂ ಹಿಂದೆ ಕೂಡ ಮಾತನ್ನು ಹೇಳ್ತಾ ಇದ್ದೆ, ಅಸೆಂಬ್ಲಿಯಲ್ಲಿ ಕೂಡ ಮಾತಾಡೋಕೆ ಹೇಳಿದೆ. ಭಾರತ ದೇಶದ ಸಂಸ್ಕೃತಿ ಯಾವ ಆಧಾರದ ಮೇಲೆ ತಲೆ ಎತ್ತಿ ನಿಂತಂತ ಹೇಳಿದಾಗ ಕೆಲವರು ನನ್ನ ಮುಖ ನೋಡಿದರು. ನಾನು ಹೇಳಿದೆ, ಭಾರತ ದೇಶ ಸಂಸ್ಕೃತಿ ಅದು ರಾಮಾಯಣ ಮತ್ತು ಮಹಾಭಾರತದ ಸಂಸ್ಕೃತಿಯ ಆರ್ಧದಲ್ಲಿ ತಲೆಯಲ್ಲಿ ಇವತ್ತು ನಿಂತಿದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಇದನ್ನು ಬಹುಶಃ ನಮ್ಮೆಲ್ಲ ಯುವ ಪೀಳಿಗೆಗೆ ತಿಳಿಸಿಕೊಂಡು ಹೋಗೋದು ಅವಕಾಶ ಆಗಬೇಕು. ಅಲ್ಲೆಲ್ಲ ಕೂಡ ನ್ಯಾಯ ಅನ್ಯಾಯ, ಸತ್ಯ ಅತ್ಯಸತ್ಯ, ದುಷ್ಟ ಅದೃಷ್ಟ ಬಹುಶಃ ಇವತ್ತು ಈ ರೀತಿಯ ವಿಂಗಡಣೆ ಮಾಡಿಕೊಂಡು ದುಷ್ಟಶಕ್ತಿಗಳನ್ನು ದೂರಿಟ್ಟುಕೊಂಡು ಸತ್ಯವಂತ ಸಮಾಜವನ್ನು ನಿರ್ಮಾಣ ಮಾಡಿಕೊಂಡದು ಇಡೀ ಎರಡು ಚರಿತ್ರೆಯನ್ನು ಕೂಡ ನಾವು ಇವತ್ತು ಅರ್ಥ ಮಾಡಿಕೊಳ್ಬಾರ ಒಂದು ವಿಚಾರ ಇವತ್ತಾಗಿದೆ. ಅಂಥ ಸಮಾಜ ನಿರ್ಮಾಣ ಮಾಡೋದು ಜವಾಬ್ದಾರಿ ಇವತ್ತು ನಿಮ್ಮೆಲ್ಲರ ಇವತ್ತು ಜವಾಬ್ದಾರಿ ಇವತ್ತು ಆಗುವಂಥದ್ದು. ಆದ ಕಾರಣ ಈ ರೀತಿ ಬಹುಶಃ ಯುವಕರು, ವಿದ್ಯಾರ್ಥಿಗಳು ಅತ್ಯಂತ ಸತ್ಪ್ರಜೆಯಾಗಿ ಪ್ರತಿಯೊಂದು ವಿದ್ಯಾರ್ಥಿಯನ್ನು ಕೂಡ ಅತ್ಯುತ್ತಮವಾದ ಶಿಕ್ಷಣ ಪಡೆದುಕೊಂಡು ಅವರವರ ತಂದೆ ತಾಯಂದಿರ ಆಸ್ತಿ ಮಾತ್ರ ಅಲ್ಲ, ತಂದೆ ತಾಯಂದಿರ ಆಸ್ತಿ ಜೊತೆಯಲ್ಲಿ ಈ ಸಮಾಜ ಮತ್ತು ದೇಶ ಸಂಪತ್ತಾಗಿ ಮೂಡಿಬಿಡಬೇಕೆಂಬ ದೊಡ್ಡ ಮಟ್ಟದ ಚಾಲನೆ ಜನಜಾಗೃತಿ ಇವತ್ತು ಮೂಡಿಸುವಂಥ ಕೆಲಸ ಇವತ್ತು ಆಗಲೇಬೇಕಾಗ್ತದೆ. ಪ್ರತಿಯೊಂದು ಯುವಕರು ಕೂಡ ಅತ್ಯಂತ ತಾಳ್ಮೆಯಿಂದ, ಪ್ರೀತಿ, ವಿಶ್ವಾಸದಿಂದ, ನಾನು ಯಾವಾಗಲೂ ಹೇಳ್ತೇನೆ, ಯುವಕರಿಗೆ ಅರ್ಜೆಂಟ್ ಸ್ವಲ್ಪ ಜಾಸ್ತಿ ಮತ್ತು ಯುವಕರಿಗೆ ಸ್ವಲ್ಪ ಗಡಿಬಿಡಿ. ಅದು ಬಹುಶಃ ನಾವು ಅತ್ಯಂತ ತಾಳ್ಮೆಯಿಂದ ಹೋಗುವಂಥ ಮನೋಭಾವವನ್ನು ಸಣ್ಣದಿಂದಲೇ ಇವತ್ತು ಕಲಿಸಬೇಕಾಗ್ತದೆ. ನಮಗೆ ಶಿಕ್ಷಣ ಎಷ್ಟು ಕೂಡ ಶಾಲೆಯಲ್ಲಿ ಕೊಡ್ತಾರೆ, ಈ ತಾಳ್ಮೆಯಲ್ಲಿಂದ ಕೊಡ್ತಾರೆ. ತಾಳ್ಮೆ ಎಲ್ಲಿ ಕೂಡ ಸಿಗಲಿಕ್ಕೆ ಸಾಧ್ಯ ಇಲ್ಲ. ಅದು ನಮ್ಮ ಜೀವನದ ವ್ಯಕ್ತಿತ್ವ ರೂಪಿಸಿಕೊಂಡು ಮೆಲ್ಲ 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 ಅಷ್ಟು ಸುಲಭ ಇಲ್ಲ, ಭಾಳ ಕಷ್ಟ ಇದೆ. ಎಷ್ಟೇ ಕೂಡ ಸಡನ್ನಾಗಿ ಕೋಪ ಬಂದು ಬಿಡ್ತದೆ. ಇದನ್ನು ಪ್ರಾಕ್ಟೀಸ್ ಮಾಡಿ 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 ಅವನೊಂದು ಹಂತಕ್ಕೆ ಮುಟ್ಟುವಾಗ ಅವನು ಕರೆಕ್ಟಾಗಿ ಬಂದು ನಿಲ್ಲಿಸಿದರೆ ಅವನು ಅತ್ಯಂತ ಸಂತೋಷವಾದ ಜೀವನ ಸಾಗಿಸುವ ಅವಕಾಶ ಆಗ್ತದೆ. ಸಂಧಾನ, ಕಾಂಪ್ರಮೈಸ್ ನಮ್ಮ ಜೀವನದ ಫೌಂಡೇಶನ್. ಸಂಧಾನ ಮತ್ತು ಕಾಂಪ್ರಮೈಸಿಗೆ ಯಾರು ಬಗ್ಗೋದಿಲ್ವೋ ಅವನು ನೆಮ್ಮದಿಯಿಂದ ಇರಲಿಕ್ಕೆ ಸಾಧ್ಯವೇ ಇಲ್ಲ. ಬಹುಶಃ ಅವನು ಪ್ರತಿಯೊಬ್ಬ ನಾವು ಎಲ್ಲ ನೆಮ್ಮದಿಯಿಂದ ಇರಬೇಕಾದ್ರೆ ನಮಗೆ ಸಮ್ಮಾನದ ಮತ್ತು ಕಾಂಪ್ರಮೈಸ್ನ ಮನೋಭಾವ ಇದ್ದರೆ ಮಾತ್ರ ನಾವು ನೆಮ್ಮದಿಯ ಜೀವನ ಸಾಗಲಿಕ್ಕೆ ಯಾಕೆ ನಾವು ಜೀವನದ ಪ್ರತಿ ಹಂತದಲ್ಲಿ ಕೂಡ ನಾವು ಕಾಂಪ್ರಮೈಸ್ ಮಾಡಲೇಬೇಕು. ಜೀವನ ಪ್ರತಿಯೊಂದು ಅಜ್ಜೆಯಲ್ಲಿ ಕೂಡ ನಾವು ಸಂಧಾನಕ್ಕೆ ನಾವು ಇಳಿಲೇಬೇಕು. ಅದು ನಾನು ಸಣ್ಣದಿರುವಾಗ ನನ್ನ ತಮ್ಮಂದಿರು ನಾನು ಸಂಧಾನ ಮಾಡಲೇಬೇಕು. ಅವರೊಂದು ಅಭಿಪ್ರಾಯ, ನನ್ನೊಂದು ಅಭಿಪ್ರಾಯ, ಮನೆಯಲ್ಲಿ ತಂದೆದೊಂದು ಅಭಿಪ್ರಾಯ, ಮಗನೊಂದು ಅಭಿಪ್ರಾಯ,
ಮದುವೆ ಆದ ನಂತರ ಗಂಡನೊಂದು ಅಭಿಪ್ರಾಯ, ಹೆಂಡತಿ ಒಂದು ಅಭಿಪ್ರಾಯ. ಈ ಅಭಿಪ್ರಾಯ ಮಧ್ಯೆ ನಾವು ಸಂಧಾನದಿಂದ ನಾವು ಜೀವನ ಸಾಗಿಸಿದ್ರೆ ಮಾತ್ರ ನಾವೆಲ್ಲರೂ ಕೂಡ ನೆಮ್ಮದಿಯಿಂದ ಜೀವನ ಸಾಗಿಸಲಿಕ್ಕೆ ಸಾಧ್ಯ ಆಗ್ತದೆ. ಆ ಕಾಂಪ್ರಮೈಸ್ ನೇಚರ್ ಪ್ರತಿಯೊಂದು ವಿದ್ಯಾರ್ಥಿ ಮತ್ತು ಜನಸಾಮಾನ್ಯ ಬರುವಂಥ ದೊಡ್ಡ ಮತ್ತು ಜನಜಾಗೃತಿ ಕಾರ್ಯಕ್ರಮ, ಇದರ ಮುಖಾಂತರ ಬರುವಂಥ ಇವತ್ತು ಅವಕಾಶ ಇವತ್ತು ಆಗಲಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ನಾನು ಯಾವಾಗಲೂ ಹೇಳ್ತಾ ಇರ್ತೇನೆ, ಮೊನ್ನೆ ಕೂಡ ನಾನು ಹೇಳಿದ್ದೆ. ಯಾಕೆಂತ ಹೇಳಿದರೆ, ಸ್ವರ್ಗ ಇದೆ ಅಂತೇಳಿ ನಾವೆಲ್ಲರೂ ಕೂಡ ನಂಬಿದ್ದೇವೆ. ಅದು ಸ್ವರ್ಗವನ್ನು ನಾವು ಯಾರು ಕೂಡ ನೋಡಲಿಲ್ಲ, ಮತ್ತು ನೋಡಲಿಕ್ಕೆ ಯಾರಿಗೂ ಅರ್ಜೆಂಟ್ ಇಲ್ಲ. ಒಂಚೂರು ಕಷ್ಟ ನಮ್ಮಲ್ಲೇ ಜಿಮ್ಮೂಲೆ ಬುಕ್ಕ ತೂಕ ಎಂಬ ಭಾವನೆಯಲ್ಲಿದ್ದಾರೆ, ಯಾರು ಅರ್ಜೆಂಟ್ ಯಾರು ಕೂಡ ಇಲ್ಲ. ಸೊ ಸ್ವರ್ಗ ಇದೆ ಅಂತೇಳಿ ನಮಗೆಲ್ಲರಿಗೂ ಕೂಡ ವಿಶ್ವಾಸ ಇದೆ. ನಾವು ಸ್ವರ್ಗವನ್ನು ನಾವು ಯಾರು ಕೂಡ ನೋಡಲಿಲ್ಲ. ಅದೊಬ್ಬ ಬರಹಗಾರ ಬರಿತಾನೆ, ದೇವರು ನಮ್ಮನ್ನು ಸ್ವರ್ಗ ಎಂಬ ಈ ಲೋಕಕ್ಕೆ ನಮ್ಮನ್ನು ಇವತ್ತು ಕಳಿಸಿದ್ದಾರೆ. ಅದನ್ನು ನಾವೆಲ್ಲಿ ಕೂತ್ಕೊಂಡು ಇಂದಿನೆಲ್ಲ ತಲೆಬಿಸಿ ಟೆನ್ಷನ್ ಮಾಡಿ ಇನ್ನು ಮುಂದಿನ ಭಯವನ್ನು ಇಟ್ಟುಕೊಂಡು ಈಗಿರುವಂಥ ಸ್ವರ್ಗವನ್ನು ನಾವು ನರಕವನ್ನಾಗಿ ಮಾಡೋದ ಪರಿಸ್ಥಿತಿ ಆಗಿದೆ. ದೇವರನ್ನು ಸ್ವರ್ಗದಲ್ಲಿ ಜೀವಿಸುವಂತ ಕಲಿಸಿದರೆ ನಾವು ಟೆನ್ಷನ್ ಮತ್ತು ಭಯದಿಂದ ಈ ಸ್ವರ್ಗವನ್ನು ನರಕವನ್ನಾಗಿ ಮಾಡಲಿಕ್ಕೆ ನಾವು ಇವತ್ತು ನರಕದಲ್ಲಿ ಜೀವನ ಮಾಡೋದ ಪರಿಸ್ಥಿತಿ ಆಗಿದೆ. ಆದ ಕಾರಣ ಸ್ವರ್ಗ ಇದೇ ನಮಗೆ ದೇವರು ಕಲಿಸಿಕೊಟ್ಟ ಸ್ವರ್ಗ ಅಂತ ಎನಿಸಿಕೊಂಡು ನಾವು ಎಷ್ಟು ವರ್ಷ ಆಯುಷ್ ಎಲ್ಲರೂ ಕೂಡ 100 ವರ್ಷ ಬಾಳ್ಬೇಕು. ದೇವರಿಗೆ ಗೊತ್ತು ಎಷ್ಟು ವರ್ಷ ಯಾರಿದ್ದೇವೆ ಅಂತೇಳಿ. ನಾನು ಇವತ್ತು ಇಲ್ಲಿರ್ಬೋದು, ನಾನು ಇಲ್ಲದಿರ್ಬೋದು. ದಿವಸಕ್ಕೊಂದು ನಾವು ನೋಡ್ತೇವೆ. ನಿನ್ನೆ ನಾವು ಮಾತಾಡಿದ್ದೇನೆ, ಇವತ್ತಿಲ್ಲ. ಮೊನ್ನೆ ಸಿಕ್ಕಿದ್ದಾನೆ, ನೆಕ್ಸ್ಟ್ ಡೇ ಇಲ್ಲ. ಈಗ ಸಿಕ್ಕಿ ಆ ಕಡೆ ಹೋಗೋ ಫೋನ್ ಬರ್ತದೆ. ಯಾರ ಕೈಯಲ್ಲಿ ಯಾವುದು ಕೂಡ ಇಲ್ಲ ಅಂತ ನಾವು ಇವತ್ತು ಅರ್ಥ ಮಾಡಿಕೊಳ್ಬೇಕು. ಈ ಸಂದರ್ಭದಲ್ಲಿ ಪ್ರತಿಯೊಂದು ದಿವಸವನ್ನು ಕೂಡ ನಾವು ಅತ್ಯಂತ ಸಂತೋಷದಿಂದ, ಅತ್ಯಂತ ಪ್ರೀತಿಯಿಂದ ಒಬ್ಬರಿಗೊಬ್ಬರು ಶ್ರಮಿಸಿಕೊಂಡು, ಒಬ್ಬರಿಗೊಬ್ಬರು ಅರ್ಥ ಮಾಡಿಕೊಂಡು ನಮ್ಮ ಪ್ರತಿ ದಿನದ ಆ ಜೀವನವನ್ನು ಆನಂದಿಸಿಕೊಂಡು ಹೋಗುವಂಥ ಮನೋಭಾವ, ಅದು ನಮ್ಮೆಲ್ಲರ ಇವತ್ತು ಮನೋಭಾವ ಆದರೆ ನಮ್ಮ ಜೀವನ ಇವತ್ತು ಸಾರ್ಥಕವಾಗ್ತದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಆದ ಕಾರಣ ಎಲ್ಲ ಕಾರ್ಯಕ್ರಮಗಳು ಅತ್ಯಂತ ಯಶಸ್ವಿಯಾಗಲಿ. ಶ್ರೀಕೃಷ್ಣ ಪರಮಾತ್ಮನ ತತ್ವ ಆದರ್ಶ ಈ ಜಗತ್ತಿನಲ್ಲಿ ಅದು ಶಾಶ್ವತವಾಗಿ, ಎಲ್ಲಿ ಸೂರ್ಯಚಂದ್ರ ಶಾಶ್ವತವಾಗಿ ಇರ್ತಾರ ಅಲ್ಲಿಯ ತನಕ ಬಹುಶಃ ಇವತ್ತು ಶ್ರೀಕೃಷ್ಣ ಪರಮಾತ್ಮನ ತತ್ವ ಸಂದೇಶ ಮತ್ತು ಆದರ್ಶ ಕೂಡ ಅಷ್ಟೇ ಅದು ಶಾಶ್ವತವಾಗಿ ನೆನೆ ನಿಲ್ತದೆ. ಅದು ಪ್ರಯೋಜನ ಇವತ್ತು ಆಗ್ತದೆ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದೇ ರೀತಿ ಈ ರೀತಿ ಎಲ್ಲ ಕಾರ್ಯಕ್ರಮಗಳು, ಜನಜಾಗೃತಿ ಕಾರ್ಯಕ್ರಮ ಬಹುಶಃ ನಿಮ್ಮ ಮುಖಾಂತರ ಬರುವಂಥ ಅವಕಾಶ ಆಗಲಿ. ಭಾರತೀಯ ನೆಲವಿನಲ್ಲಿ ನಾವೆಲ್ಲ ಮುಂದೆ ಹೋಗುವಂಥ ಕೆಲಸ ನಾವು ಮಾಡುವ. ನಾವು ಮುಂದೆ ಹೋಗುವ ಸಂದರ್ಭದಲ್ಲಿ ಯಾರು ಹಿಂದೆ ಉಳಿದಿದ್ದಾನೆ ಅವನ ಕೈ ಹಿಡಿದು ಮುಂದೆ ತೆಕ್ಕೊಂಡು ಹೋಗೋ ಜವಾಬ್ದಾರಿ ನಾವೆಲ್ಲರೂ ಕೂಡ ಹಮ್ಮಿಕೊಳ್ಳುವಂಥ ಅವಕಾಶ ಆಗಬೇಕು. ಬಹುಶಃ ಎಲ್ಲ ಜಾತಿ, ಎಲ್ಲ ಮತ, ಎಲ್ಲ ವರ್ಗದವರು ಸೇರುವ ಇದು ನಮ್ಮ ಇವತ್ತು ಸಂಸ್ಕೃತಿ ಆಗಬೇಕು. ನಮ್ಮ ಧರ್ಮ ಆಚರಣೆ ಮಾಡಿಕೊಂಡು ಎಲ್ಲ ಧರ್ಮದ ಕಾರ್ಯಕ್ರಮ ಭಾಗವಹಿಸಬೇಕು. ಬೇರೆ ಕಾರ್ಯಕ್ರಮ ನೀವು ಭಾಗವಹಿಸಬೇಕು. ಪರಸ್ಪರ ಸಂಸ್ಕೃತಿಯನ್ನು ಅರ್ಥ ಮಾಡಿಕೊಂಡು ವಿಶ್ವಾಸ ಬರ್ತಾ ಸಮಾಜ ನಿರ್ಮಾಣ ಮಾಡೋ ಜವಾಬ್ದಾರಿ ನಮ್ಮ ಜವಾಬ್ದಾರಿ. ವಿಶ್ವಾಸ ಇಲ್ಲದಂಥ ಸಮಾಜ ನಿರ್ಮಾಣ ಮಾಡಿದರೆ ಬಹುಶಃ ದೇಶಕ್ಕೆ ಆದಷ್ಟು ದೊಡ್ಡ ನಷ್ಟ ಆಗುವಂಥ ವಿಚಾರ ಇವತ್ತು ಆಗ್ತದೆ. ಆದ ಕಾರಣ ನಿಮ್ಮ ಈ ಪ್ರೀತಿಪೂರ್ವಕ ಒಂದು ವಿಶೇಷವಾದ ಕಾರ್ಯಕ್ರಮ ಅತ್ಯಂತ ಇವತ್ತು ನನಗೆ ಸಂತೋಷವಾಗ್ತದೆ. 63ನೇ ವರ್ಷದಲ್ಲಿ ಕೂಡ ನಮಗೆ ಇಲ್ಲಿ ಬಂದು ಭಾಗವಹಿಸುವಂಥ ಅವಕಾಶವನ್ನು ಆ ದೇವರು ಕರುಣಿಸಲಿ ಅಂತ ನಾನು ಕೂಡ ಕೇಳುವಂಥ, ನಿಮಗೆಲ್ಲರಿಗೂ ಕೂಡ ದೇವರು ದೀರ್ಘಾಯುಷ್ಯ, ಆರೋಗ್ಯ, ಸಂಪತ್ತು ಇನ್ನಷ್ಟು ಕೊಟ್ಟು ಮುಂದಿನ ಎಲ್ಲ ಕಾರ್ಯಕ್ರಮ ಕೂಡ ನೀವು ಬರುವಂಥ ಅವಕಾಶ ಇವತ್ತು ಆಗಲಿ ಅಂತ ಕೇಳಿಕೊಳ್ತಾ, ಈ ಒಂದು ಸುಂದರವಾದ ಕಾರ್ಯಕ್ರಮವನ್ನು ವೀರಮಾರುತಿ ವ್ಯಾಯಾಮ ಶಾಲೆಯಲ್ಲಿ ಬೇರೆ ಬೇರೆ ಸಂಘ ಸಂಸ್ಥೆ ಬರ ಅದ್ದೂರಿಯಾಗಿ ತಮ್ಮ ಸಹಕಾರ ಕೊಡೋದು ಬಲ ಅತ್ಯಂತ ಇವತ್ತು ಸಂತೋಷ. ಯುವಕರೆಲ್ಲ ಮುಂದೆ ನಿಂತು ಅದು ಬಹುಶಃ ನಮ್ಮ ಕೊರಗಜ್ಜ ಕಟ್ಟೆ ಓಬ್ರಿಡ್ಜ್ ತಂಡ ಇರಲಿ, ಕೊರಗಜ್ಜ ಸಮಿತಿ ಅವರು ಇರಲಿ, ವೆಲ್ಕಮ್ ಗ್ರೂಪ್ನವರು ಇರಲಿ, ಜಗತ್ ಗ್ರೂಪ್ನವರಿರಲಿ, ಸನ್ಶೈನ್ ಇರಲಿ, ಎಲ್ಲ ಬೇರೆ ಬೇರೆ ಸಂಘ, ನವೋದಯ ಫ್ರೆಂಡ್ಸ್ ಇರಲಿ, ಎಲ್ಲ ಸಂಘ ಸಂಸ್ಥೆಗಳು ಮುಂದೆ ನಿಂತು ಇದು ನಮ್ಮದೇ ಕಾರ್ಯಕ್ರಮ ಅಂತ ಹೇಳಿಕೊಳ್ಳುವ ಮೂಲಕ ಬಹುಶಃ ಇನ್ನಷ್ಟು ನಿಮಗೊಂದು ಸಾಥ್ ಕೊಟ್ಟು ಇನ್ನಷ್ಟು ವಿಜೃಂಭಣೆಯ ಒಂದು ಕಾರ್ಯಕ್ರಮ ಇವತ್ತು ಮಾಡಿದ್ದಾರೆ. ಆ ಎಲ್ಲ ಯುವಕ ಮಿತ್ರರಿಗೆ ನಾನು ಶುಭಾಶಯನ್ನು ಸಲ್ಲಿಸುತ್ತಾ, ಒಬ್ಬ ಸೋದರನಾಗಿ ನಿಮ್ಮ ವ್ಯಾಯಾಮ ಶಾಲೆ ಅಭಿವೃದ್ಧಿ ಆಗಲಿ ನನ್ನಿಂದ ಏನು ಸಹಕಾರ ಬೇಕು ಬಹುಶಃ ಖಂಡಿತವಾಗಿ ನಾವು ಕೂಡ ಸಹಕಾರ ಕೊಟ್ಟು ಆ ದೇವರ ಪುಣ್ಯದಲ್ಲಿ ನಮಗೂ ಕೂಡ ಪುಣ್ಯ ಸಿಕ್ಕುವಂಥ ಅವಕಾಶ ಆಗಲಿ ಅಂತ ನಾನು ಕೇಳಿಕೊಳ್ತಾ, ನಿಮ್ಮೆಲ್ಲರ ಪ್ರೀತಿಪೂರ್ವಕ ಆಶೀರ್ವಾದ ಸಹಕಾರ ಬೇಡಿಕೊಂಡು ನನ್ನೆರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್. ಯಾನು ಮುಲ್ಪದಾಯನೆ ಎಂಕದಾಲ ಈ ವೀರಮಾರುತಿ ಶಾಲೆದ ವಿಷಯ ಆಡಾಡು, ಕೃಷ್ಣಾಷ್ಟಮಿ ಆಡು, ಮೊಸರು ಕುಡಿಕೆದ ವಿಷಯ ಆಡಾಡು ಜಾಸ್ತಿ ಪಂಡ್ರೆ ಪೋಯಾರ ಪೋಪಿಸಿ ದಯಪಂಡ ರಾತ್ರಿ ಪಗೆಯಲ್ಲಿ ಮುಲ್ಪನೆ ಕೆಲಸ ಎಲ್ಲ ಇತ್ತದ್ದು ನಮ್ಮೇರು ಅರೆ ಗೊತ್ತು ಚಂದಪಂಡೆ ಮುಲ್ಪ ಈ ಸಂಸ್ಥೆದ ಪ್ರಾರಂಭ ಹಂತಡ್ಲ ಅಕ್ಲೆಲ್ಲ ಇತ್ತದು ಪೂರ ಚಂದಪಂಡೆ ಇತ್ತದು ಪೂರ ಮಲ್ತನ ಸಂಸ್ಥೆ ಅಂದು ವಿಟರ್ಸಿ ಅಂದ್ರೆ ಅಧ್ಯಕ್ಷರಾತಿರು ಎಂಗ್ಲಿ ಪೂರ ಮುಲ್ಪ ಇತ್ತನಕ್ಲೆ ಪ್ರತಿ ವರ್ಷ ಎಲ್ಲ ಒವ್ವೇ ಕಾರ್ಯಕ್ರಮ ಆವಡು ಅವು ವಿಶೇಷವಾದ ಯಾನ್ ಎಂಕ್ಲೆ ಇಲ್ಲಾಡ ಒಂಜಿ ಕ್ರಮ ಉಂಡು ನಿಕ್ಲಿ ಓ ಕಾರ್ಯಕ್ರಮಗಳ ಪೋಯಾರ ಬಲ್ಲಿ ರಡ್ಡೇ ಕಾರ್ಯಕ್ರಮ ಒಂಜಿ ಮಂಗಳ ದೇವಸ್ಥಾನ ಕಾರ್ಯಕ್ರಮ ಎಲ್ಲಿ ಒಪ್ಪನಾಗದೆ ಆ ಕಾರ್ಯಕ್ರಮ ಒಂಜಿ ಇಡೆಗೆ ಬರ್ಪನಂತ ಈ ನಮ್ಮ ಮೊಸರು ಹುಡ್ಕದ ಕಾರ್ಯಕ್ರಮ
ഞാൻ അരുണിനെ പാത്രಕ್ಕೆ ಏನು ದಾಯಪಕ್ಕೆ ನಾನು ಪಾತ್ರ ಪಂಡೆ ದಾಯಪಣ್ಣಗ ಈ ಮೊಸರು ಕುಡಿಕೆ ದಾಯಪಣ್ಣಗ ಈಗ ದುಂಬು ದಿನ ಇನ್ನು ಎಂಕ್ಲಿನ ಶ್ರೀಕೃಷ್ಣ ಜನ್ಮಾಚರಣೆ ಬಂದು ಮೊಸರು ಕುಡಿಕೆ ಕೃಷ್ಣಗೆ ಭಾರಿ ಬಾಲ್ಯಾವಸ್ಥೆದ ಮೊಸರದ ಭಾರಿ ಒಂದು ಪ್ರೀತಿ ಕೃಷ್ಣನ ಲೀಲಾ ಪೂರ ವಿಶೇಷವಾಗಿ ತನ ಬಂದು ಎಂಕ್ಲಿ ಪೂರ ತಿರಿಯೊಂದಿಲ್ಲ ಎಂಕ್ ಅವರ ಅವಕಾಶ ಸಿಕ್ಕನಿ ಮತ್ತೂರಾಗಿಲ್ಲ ವೃಂದಾವನಾಗಿಲ್ಲ ಪೋಪನು ಏರ್ ಪೋತಾರ ಗೊತ್ತಿಜ್ಜಿ ಎಂಕ್ ಅಂಡ ಯಾನಂತ ಪೋತಾನೆ ದಾಯಕ ಬಂದಾಗ ಗೊತ್ತಿಜ್ಜಿ ಎಂಕ್ ರಾಜಸ್ಥಾನ್ ಯಾನವರ ಕೆಲಸ ಪೋದಿತಾನೆ ಅಪ್ಪ ಪೋತಾನೆ ಸುಮಾರು ವರ್ಷ ದುಂಬು ಅಂಡ ಇತ್ತೆಲ್ಲ ಅವಳು ಆ ಅಲ್ತ ಜನಕಲು ಕೃಷ್ಣನ್ ಏತ್ ನಂಬುದೇರು ಪಂಡಾಗ ಇತ್ತೆಲ್ಲ ಕೃಷ್ಣನ ವಾವಾ ವಿಷಯ ಉಂಡು ಪ್ರಾರ್ಥನೆ ಆವಡು ಅರ್ನ ಲೀಲೆ ಆವಡು ರಾಸಲೀಲೆ ಆವಡು ಕೃಷ್ಣರಾಧನ ಒವ್ವೇ ಡ್ಯಾನ್ಸ್ ಕಾರ್ಯಕ್ರಮ ಆವಡು ಅವು ಇತ್ತೆಲ್ಲ ಹಾಕ್ಲ ವೃಂದಾವನ ಮಥುರಾಡ್ಲ ಇತ್ತೆಲ್ಲ ನಡ್ತೊಂದುಂಡು ಭಾರಿ ವಿಶೇಷ ಆಯ್ನ ಕಾರ್ಯಕ್ರಮ ದ್ವಾರಕ ಇಜ್ಜಿ ಅವು ದ್ವಾರಕ ಪಂಡಗ ಸುಮಾರು ದೂರ ಅಂಡು ಸಮುದ್ರ ಪೋತುದು ಅಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಇತ್ತ ಕೃಷ್ಣಗ ಪರವಾದ ಇತ್ತ ಮೊಸರು ಕುಡಿಕೆ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇತೆ ಬೇತೆ ಅಕ್ಲೆ ಕೃಷ್ಣಗೆ ಸಂಬಂಧಪಟ್ಟನ ಪೂಜೆ ವ್ಯವಸ್ಥೆ ಅದನ್ನ ಪ್ರಾರ್ಥನೆ ಮಲ್ಪನ ವ್ಯವಸ್ಥೆ ಕೃಷ್ಣ ಲಾಸ್ಟ್ದ ಅವತಾರ ಪನ್ಪನ ಲೆಕ್ಕೋಡು ಎಂಕ್ ತೆರೆದು 5,000 ಚಿಲ್ಡ್ರನ್ ವರ್ಷದ ದುಂಬು ಈ ಲೋಕಕ್ಕೆ ಬರ್ತದ್ದು ಕೃಷ್ಣ ರಾಜ ಆತನ ವರನೆ ಅವು ಅರೆ ಬೇರೆ ಪಂಪೇರು ಯಾರು ಕೃಷ್ಣ ಯಾಪಲ್ ರಾಜ ಆತಜಿ ರುಕ್ಮಿಣಿ ಮದ್ಮೆಯರ ಮಾತ್ರ ಅವರ ರಾಜ್ಯ ಆತನಾರು ಇಜಿನ ಬ್ಯಾತಕ್ಲಿ ರಾಜನಕ್ಲಿ ಮಾತ್ರ ಸಹಾಯ ಮಲ್ತಿನ ಕೃಷ್ಣ ಯಾಪ ರಾಜ ಆತಜಿ ಆಗ ಸುಮಾರು ಅವಕಾಶ ಇತ್ತಲ್ಲ ರಾಜ ಆಯರ್ ಪೋಯ್ಜಿ ಖಾಲಿ ಒಂಜಿ ರುಕ್ಮಿಣಿ ಮದ್ಮೆಯರ ಮಾತ್ರ ರಾಜ ಏನೇ ಆಂಡ ರಾಜನಗ್ಲಿ ಪ್ರತಿಯೊರಿಯಗ್ಲ ಧರ್ಮದ ಓಲು ಆಪತ್ತುಪ್ಪನು ಆ ಸಂದರ್ಭದ್ದು ಕೃಷ್ಣ ಬತ್ತದು ಅವೇನು ಪರಿಹಾರ ಮಲ್ಪನ ಅಥವಾ ಅಕ್ಲಿನ ದುಷ್ಟ ರಾಜನ ಸಂಹಾರ ಮಲ್ಪನ ಕೆಲಸನ ಮಲ್ತಿನ ಕೃಷ್ಣನ ಇವತ್ತು ಜನ್ಮದಿನ ಆಚರಿಸಿದ ನಮ್ಮ ಪೂರ ಪುಣ್ಯ ಏನ ಪುದರ್ದ ಎದುರು ಹಬ್ಬಕ್ಕ ಉತ್ಸವ ಸಮಿತಿ ಅಧ್ಯಕ್ಷನ ಬರೀತಾರೆ ಈ ನೆಲಟ್ಲ ಅವರ ಹಬ್ಬಕ್ಕ ಅಂಚಿಸಿ ಪೋತನ ಉಂಡು ದಾಖಲೆಗಳು ಎಂಕ್ಲೆ ಪೂರ ಮುರನಿ ಎಂಕ್ಲೆ ಪೂರ ತೂನಗ ದಾಖಲೆಗ ಈ ತೊಕ್ಕೊಟ್ಟು ಮುಖ ಪೂರ ಪೆಪ್ಪರ್ ತೆಂಗಿನಕಾಯಿ ಅವು ಒಂದು ಪೂರ ಪೋತುನ ರಾಣಿ ಹಬ್ಬಕ್ಕ ನಡತನ ಸಾಧ್ಯ ಪಂಪನ ವಿಚಾರ ನಮಗೆ ತೆರೆಯೊಂದುಂಡು ಅಂಚನೆ ಈ ನಾಟಡು ಇನಿ ಎಂಗ್ಲೆಗ್ ಎಲ್ಲಿ ಒಪ್ಪನಾಗನೇ ಈ ಶಾಲೆ ಓಲಿ ಏಂಜಲ್ಸ್ಗೆ ಪೋಂದ್ರೆ ಎಂಗ್ಲಿ ಕನ್ನಡ ಮೀಡಿಯಂ ಮುಲ್ಪ ತೂವೊಂದುಲ್ಲ ಈ ತೊಕ್ಕೋಟದ ಪರಿಸರ ಹೆಂಚೊಂಡು ಬಂದು ಇತ್ತೆಲ್ಲ ಆಫೀಸ್ ಮುಲ್ಪನೆ ಉಂಡು ಪ್ರತಿಯೊಂದು ವಿಶೇಷಲ ವಿಟರ್ಸಿ ಅಂದ್ರೆ ಎನ್ನ ಆತ್ಮೀಯ ಗುರು ಅನ್ನ ಪಂಡ ಅರ್ನಾರ ಗುರುಕುನಕ್ಲಿ ಅಕ್ಲ ಪೂರಕ್ಲ ಎಂಗ್ಲಿಗಳ ವ್ಯಾಯಾಮ ಶಾಲೆ ಪಂಡ ಎಂಗ್ಲ ಇಲ್ಲದ ಅಲ್ಪ ಒಂದು ವ್ಯಾಯಾಮ ಶಾಲೆ ಇತ್ತು ಅಪ್ಪಾಗ ಪೂರ ಕಾರ್ಖಾನೆ ಬೋಪುನಕ್ಲಿ ಪೂರಕ್ಲ ಅಲ್ಪ ವ್ಯಾಯಾಮ ಶಾಲೆ ಬರ್ತದೆ ಅಲ್ಪ ತರಬೇತಿ ಮಲ್ತಾ ಇತ್ತನ ಸಂದರ್ಭ ಆದಿತ್ತು ಇನ್ನು ಸುಮಾರು ಎಂಕ್ ಖುಷಿಲ ಹಾಕೊಂಡು ದಯಪಣ್ಣಗ ಈ ನಿಖಿಲ್ನ ಈ ಊರ್ದಯನೆ ಯಾನು ವಿಶೇಷವಾದ ಎಲ್ಲ ಪಾತ್ಯಾರ ಬೈರಜಿ ದಯಪಣ್ಣ ಅದೊಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಅಲ್ಲತ್ತು ಸಾಮಾಜಿಕ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮ ನಮ್ಮ ಪೂಜೆದ ಆಂಡ್ ಸಾಮಾಜಿಕ ಕಾರ್ಯಕ್ರಮ ಪೂರ ಪ್ರತಿಯೊಂದು ಸಂದರ್ಭಡ್ಲ ಯಾನ್ ಕಣ್ಣಿಟ್ಟು ತೂತನೆ ನಮ್ಮ ಪ್ರತಿ ಈ ಊರ್ದ ಪ್ರತಿಯೊರಿಯಲ್ಲ ಸೇರಿಸೊಂದು ಮಲ್ಪುನ ಈ ಒಂಜಿ ಸಂಸ್ಥೆ ಪಂಡ ಇನ್ನು ಅಜ್ಪತ್ ರಡ್ನೆ ವಾರ್ಷಿಕೋತ್ಸವ ಮಲ್ಪನಂತಿನ ಈ ಮೊಸರು ಹುಡುಕದ ಬೇಟೆ ಒವ್ವೇ ಒಂದು ಸಂಘ ಸಂಸ್ಥೆ ನಮ್ಮ ಸ್ವಾತಂತ್ರ್ಯೋತ್ಸವ ಬಕ್ಕ ಈ ಊರುಡು ಉತ್ತಿನ ಸಂಘ ಸಂಸ್ಥೆ ಪಂಡದ ಮೊಸರು ಗುಡಿಕದ ನಮ್ಮ ವಿಠಲ್ ಶ್ರೀಯಾರ್ನ ಅಧ್ಯಕ್ಷತೆ ಆಯ್ತಿನ ವೀರಮಾರುತಿ ವ್ಯಾಯಾಮ ಶಾಲೆ ಪಂಡ್ರೆ ಸುಮಾರು ನೆಂಗ್ಲಿ ಪುಟ್ಟದ ನಾ ಒಂದು 5 ವರ್ಷದ ಬೊಕ್ಕ ಅಂದ ಆಯ್ನ ಈ ವೀರಮಾರುತಿ ಅಂದ ಎಂಚ ಹಾಕ್ಲಿ ಮಲ್ತೇರು ಆ ಕೊಟ್ಟ ಶಾಲೆನ ಮಲ್ತೇರು ಐದಕ್ಕ ಪ್ರತಿ ವರ್ಷ ಮಲ್ಪನಂತರ ಆಯ್ಕೆ ಏರ್ಲೆಜಿ ಪೂರ ಸಮಾಜದಾಗ್ಲಿ ಸೇರೋನ್ ಮಲ್ಪನಂತ ಇದು ಇನ್ನು ತೂಲೆಗೆ ಈ ನೆಟ್ಟು ವಾವಾ ವಿಷಯ ಆವೊಂದು ಪುನಃ ವಿಷಯ ಕಳೆದ 2 ವರ್ಷದ ಕೊರೋನಾದ ಸಂದರ್ಭದ ಒಂಚೂರು ಒಂದೇ ಆದಿತ್ತನಲ್ಲ ನಿರಂತರವಾದ ಇನಿ 22ನೇ ವರ್ಷಡೇನಿ ಅಕ್ಲ ಮೊಸರು ಹುಡುಗೆ ಮಲ್ತೊಂದುಲ್ಲೇರು ಭಾರಿ ಸಂಭ್ರಮದ ವಿಷಯ ಹಿಂಗೆ ಭಾರಿ ಖುಷಿಲ ಯಾನು ಯಾಪಲ ಸಬೇಟ್ ಪಾತ್ರೆನೆಲ್ಲ ಕಮ್ಮಿ ಬಕ್ಕ ಬರ್ಪುನ್ಲ ಕಮ್ಮಿ ಅಂಡ ಇನಿ ವೆಟಲ್ಸಿ ಅಂಡ್ರ 3 ತಿಂಗಳು ತುಂಬೆ ಬರೋಡು ಇದು ಈ ಸಲ ಬರೋಡು ಯಾನು ಅವೇ ರೀತಿ ಯಾನು ಬೈದೆ ಏನ ಪಾತ್ರ ಒಂದು 2 ಪಾತ್ರೆ ಪಂಡು ತಪ್ಪಾದಿತ್ತನ ಹಿಂಗೆ ಕ್ಷಮೆ ಕರುಡು ಪಂಡು ಏನ ಪಾತ್ರೆ ಮುಕ್ತಾಯ ಹೊಸತ ಮರೆಡು ಮುತ್ತು ಮುಗುರು ತೆಲಿಕೆದ ಮೋನೆ ಅಷ್ಟಮಿದ ತಿಂಗೊಲ್ದ ಬಿಂಬೋ ಆ ಸಿರಿಮುಂಡೋ ಗೋಳಿ ಪರ್ಂದದ ಕೆಂಪು ಬಿಮ್ಮ ಭಾಮೋ
ಕತ್ತೊರಿದ ಪೊರ್ಲ ಬೊಟ್ಟು ಕಂಟೆಲ್ಡು ವನಮಾಲೆ ಕೈಟೊಂಜಿ ಸಿರಿಪುರಲ್ ಒಂಗಿಲುಂಗಿಲ ಕುಜೊಲು ಮೈಲು ಪೀಲಿಡು ಸಿಂಗರೀತಿನ ಮುಡಿಕಟ್ಟು ಕಾರುಡು ಗಿಲಿಗಿಲಿ ಪನ್ಪುನಂಚಿನ ಗೆಜ್ಜೆ ಮಂಜಲು ದರುವೆಕ್ ಮಾಣಿಕ್ಯದ ಒಡ್ಯಾಣೋ ಇಂಚ ಪೇರ ಕಡಲುಡು ನಾಗಪಾಸುಡು ಸಾರಜಿಡೆತ್ತ ನಿರಲುಡು ಪುನ ಸಿರಿದೇವಿನ ಸಿರಿಸಿಂಗಾರದ ಸೇವೆಗೆ ತೊಂದು ಲೋಕೋಗು ಅರ್ಸಂದ ತೆಲಿಕೆನು ಕೊರೊಂದು ಪುನ ನಾಲ್ಕೈತ ನಾರಾಯಣ ದೇವೆರ್ನ ಮಚ್ಚೊದ ಬತಾರ ಏಮೆದ ಬತಾರ ಪಂಜಿದ ಬತಾರ ನರಸಿಂಗದ ಬತಾರ ವಾಮನ ಅವತಾರ ಕುಡರಿ ರಾಮನ ಅವತಾರ ರಾಮನ ಅವತಾರ ಅಂದಾದು ಒಂಜೊಂಜಿ ಅಂಶ ಒಂಜೊಂಜಿ ಭಾಗ ಒಂಜೊಂಜಿ ಪಾಲು ಅವತಾರ ಅಂದು ಪಡೆದು ಮಾತಾ ಸೇರಿದು ಒಂಜಿ ಸಾರ್ವತ್ರಿಕ ಸಾಕ್ಷಾತ್ಕಾರ ಪನ್ಪುನ ಪರಿಪೂರ್ಣ ಅವತಾರ ಪನ್ಪುನ ಪುಗರ್ತೆನು ಪಡೆದು ಲೋಕೋಗು ಗೆಲ್ಮೆನನು ನಲ್ಮೇನು ಕೊರೊಂದು ಬತ್ತಿನಂಚಿನ ಕೋಡೆದ ದಿನ ಉದಿಯ ಬೆಂದಿನಂಚಿನ ದಿನನು ಮಿನದನೊಟ್ಟು ಕರಿತಿನ ಮಿತ್ತಮೇ ಗಿಣ ದೇವೆರ್ ಈ ತೊಕ್ಕೋಟುಡು ಬೊಳ್ಳಿ ಬಿಂಬದ ಅಂಕಿತೋಡು ಪುನ ಸಿರಿಕಿಟ್ಟ ದೇವೆರ್ನ ಪಾದಗು ನೀಟಪ್ಪ ಅಡ್ಡಬೂರೊಂದು ತರಾವರಿಯಾಯಿನಂಚಿನ ಸಾಧೊಗದ ಕಲ್ಪೊಡು ಬೇತೆ ಬೇತೆ ನಮೂನೆದ ಗೇಲು ಗೆಲ್ಮೆನನು ಬೆಂದದು ಲೋಕೋಡು ಪುಗರ್ತೆ ಪೆರ್ಮೇನು ಪಡೆಯಿನಂಚಿನ ಜಿಡ್ಡೆಡು ಓಲೆಗಾತಿನಂಚಿನ ಮಾನಾದಿಗೆದ ಮಾತ ಬಿನ್ನೆರೆಗಳ ಇರ್ಕೈ ಜೋಡ ಒಂದು ಮೂಲು ಸೇರಿನಂಚಿನ ತೊಕ್ಕೋಟು ಬೊಕ ಇನಿ ಬೇತೆ ಬೇತೆ ಕಡೆ ಹಿಡಿದು ಬತ್ತದು ಮೂಲು ಕೈ ಸೇರಿನ ಕೋಡೆದ ದಿನ ಅಟ್ಟೆಮಿ ಇನಿತ ದಿನ ಗುಂಡೆಮ್ಮಿ ಇಂಚ ರಡ್ಡು ದಿನತ್ತ ಪರ್ಬದ ಮಿನದ ನೊಟ್ಟು ಬಾರಿ ಒಂಜಿ ಪೊಲ್ಸುಡು ಪುನ ಜಲ್ಸುಡು ಪುನ ದೋಸ್ತಿ ಕತ್ತೆದ ಮಾತ ಇಷ್ಟ ಮಿತ್ರರಿಗೆಲ್ಲ ಸೊಲ್ಮೆ ಕೊರೊಂದು ಸೀದಾ ಪ್ರಸಾರುಡು ಬೊಕ ಬೇತೆ ಬೇತೆ ಮಾಧ್ಯಮದ ಮೋನೆಲೆಡು ಇನಿತ್ತ ಲೇಸದ ಪೊರ್ಲು ಪೊಳಿಕೆಯನ್ನು ಕಣ್ಣು ಜಿಂಜಾ ಒಂದು ಪುನಂಚಿನ ಮಾತ ವೀಕ್ಷಕ ಬಾಂಧವರಿಗೆಲ್ಲ ಸೊಲ್ಮೆ ಕೊರೊಂದು ಬಂದುಲೆ ಪಾತೆರದ ತಡ್ಡೊಡು ಉಂತೊಂದು ಸುರುಕಾದು ಯಾನು ಋಣ ಸಂದಾಯ ಮಲ್ಪೋಡಾಯಿನವು ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಮಾತ ಪದುಕೆರೆಗೆ ದಯಪಂಡ ಅಕಲ್ಡ ಅಜತ್ತುಂಡ ನಾಡುಂಡ ಒಕ್ಕುಂಡ ಲೆತ್ತು ಕನೆಯರ ಸಾಧ್ಯ ಪುನ ಏತೇತೋ ಪೊರ್ಲು ಪೊಳಿಕೆದ ಮಲ್ಲಿಗೆದ ಚೆಂಡು ಅಟ್ಟೆಲು ಉಂಡು ಆಂಡ ಅಕುಲು ಆ ಮಲ್ಲಿಗೆಗೆ ಸಂದಾವುನ ಕಾಲಗು ಸಂದಾಗ ಒದಗಾವುನ ಕಾಲಗು ಒದಗಾಗ ಅಂದು ಮಾನಾದಿಗೆದರ ಪಟ್ಟಣದಿ ಒಂದು ಇನಿ ರಡ್ಡನೆ ಸರ್ತಿಗಾಂಡಲ ಬಿತ್ತಿಲದುಳೈದ ಚಿಕ್ಕೋಳಿಗೆದ ಪುರ್ಪನೂರ ಕನತ್ತದ ಮೂಡು ಕುಲ್ಲಾಗ ಪನ್ಪುನ ಮೋಕೆ ತೋಜಾರತ್ತೆ ಐಕೆ ಸಾರ ಸೊಲ್ಮೇಲೇನು ಯಾನು ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ದಕ್ಲೆಗೆ ಸಂದಾವೆ ಇಂಕಂತೂ ಬರೀ ಉಡಲಿಡು ಪನ್ಪುನ ಪಾತೆರೊಂದು ಇಂಕಂತೂ ಬಾರಿ ಸ್ಪಷ್ಟವಾದ ಒಂಜಿ ಅನುಪಸ್ಥಿತಿ ಕಾಡೊಂದುಂಡು ಮೂಡು ಒಂಜಿ ನೀಳ ದೇಹ ಬೊಳ್ಳೆಂದ ಮೋನೆ ಆ ಪರ್ಂದಿನ ಮುತ್ತರಿ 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 ಆಯ್ನಂಚಿನ ಕತ್ತೆರದಿನ ಕುಜಲು ಕುರಲು ಬೊಳ್ಳೆನ ಅರ್ಧ ಕೈತ ಅಂಗಿ ಕಪ್ಪು ಪ್ಯಾಂಟ್ ನೀಳಪ್ಪ ನಡತೊಂದು ಬತ್ತಿನಾರು ಅಕ್ಕೇರಿಗೆ ಏರನೊಂಜಿ ಆಧಾರಡು ನಡತೊಂದು ಬರೊಂದಿತ್ತೇರು ಅಂಚಿನ ರಾಜೀವಣ್ಣ ಇನಿ ಈ ಜಿಡ್ಡೆಡಿಚೇರು ಅಂಚಿನ ರಾಜೀವಣ್ಣ ಇನಿ ಆ ಜಿಡ್ಡೆಡಿಚೇರು ಅವು ಸ್ಪಷ್ಟವಾದ ಎಂಕಂತೂ ಕಾಡೊಂದು ರಾಜೀವಣ್ಣಗಲ ಲಕ್ಷ್ಮಣಣ್ಣಗಲ ನಮ್ಮ ಮೋಕೆದ ಎಂಕ ಮಾರ್ಗದರ್ಶಕರ ಎಂಕಲ ಮಂದಿರದಾರ ರಾಮಚಂದ್ರಣ್ಣಗಲ ನಮ್ಮ ಅವರ ಭಕ್ತಿಡು ವಂದನೆ ಮಲ್ತು ನೋಡು ಅಂಚದ ದಯ ಮಲ್ತು ನಿಖಿಲ್ಡ ಒಂಜಿ ಪ್ರಾರ್ಥನೆ ಹೊರ ನಮ್ಮ ಮಾತವರ ಲಕ್ಕದುಂತುಗ ದಯಪಂಡ ಈ ಸಭೆ ಇನಿ ಬೆತೆ ಬೇತೆ ವ್ಯಾಯಾಮ ಶಾಲೆ ದಕ್ಕಲು ಬೆತೆ ಬೇತೆ ನಮ್ಮನಡು ನೆನಪು ಮಲ್ತೇರು ಅಂಡ ಈ ಧಾರ್ಮಿಕ ಉಪನ್ಯಾಸದ ಭಾಗ ಅದು ಒಂಜಿ ನಿಮಿಷದ ಒಂಜಿ ಮೌನ ಸೊಲ್ಮೆ ಸಂದಾಗ ಮೇಲು ಬಂದುಲೆ ನಿಖಿಲ್ನ ಮೋಕೆಡು ಬದುಕದ ಬೇತೆ ಬೇತೆ ಪುರ್ಲು ತಿರ್ಲನ್ನು ತೂವೊಂದು
ಬಾರಿ ಕ್ರಿಯಾಶೀಲ ಬೊಕ್ಕ ಪ್ರಯೋಗಶೀಲ ಪನ್ಪುನಂಚಿನ ತೊಕ್ಕೋಟದ ಒಡನಾಟೋಡು ನಮ್ಮ ಬದುಕಲ್ಲ ಅವೇ ನಮೂನೆದ ಒಂಜಿ ಚಾತುರ್ಪುಗು ಕನೆರ ಸಾಧ್ಯ ಅಂಡು ನಾನು ಎತೋ ಸಲ ಪನ್ಪೋನು ಉಂಡು ಇಂಕ್ ಕೆಲವು ಮಾನಾದಿಗೆ ಆಪುನ ವೇದಿಕೆಡಿ ಅನ್ನು ಸ್ಪಷ್ಟ ಪಂಡಿನ ಉಂಡು ದಾಯ ಇಂಚಾಯೆ ಎಂದು ಕೇಂಡ ಒಂಜಿ ಎಂಕನ ಇಲ್ಲದಕ್ಕಲು ಕೊರ್ತಿನ ಸಂಸ್ಕಾರ ಬೊಕೊಂಜಿ ದಾಯ ಎಂದು ಕೇಂಡ ಯಾನ ತೊಕ್ಕೋಟು ದಯಾಯಿನ ಕಾರಣ ದಯಪಂಡ ಮೂಲು ಆ ಚೈತನ್ಯ ಪನ್ಪುನು ಬಾರಿ ಗಟ್ಟಿಡು ಕುಲ್ದುನು ಐಕ್ ಐತ ಒಂಜಿ ಒಂಜಿ ಸಾರ್ಥಕ್ಯದ ರೂಪ ಒಂಜಿ ಒರ್ಮೆನದ ರೂಪ ಪನ್ಪುನ ಲೆಕ್ಕ ಈ ಮೊಸರು ಕುಡಿಕೆ ಬಾರಿ ಚೋದ್ಯದಾದ ಪಂಡ ಓ ಅಲ್ತಿಡ್ದು ಆ ನಿತ್ಯಾನಂದ ಯುವಕ ಮಂಡಲಡ್ದು ಪತ್ತದು ಕಾಪಿ ಕಾಡು ಮುಟ್ಟ ಅವು ಒಳ್ತೊಳ್ತುಡ್ದು ಒಂಜಾತು ಪೊರ್ತುಗು ಜನ ಬತ್ತು ಸೇರುವೆರು ಪನಿಯರ ಅಪುಚಿ ಎಲ್ಲ ಈ ಪೊರ್ತುಗು ಮೂಲತುಂಡ ಈ ಜನ ಇಜ್ಜಿ ಕೋಡೆ ಇಜ್ಜಾಂಡು ಒಳ್ತೊಳ್ತುಡ್ದು ಬತ್ತದು ನಿಖಿಲ ಅವನು ರಾಷ್ಟ್ರೀಯ ಹೆದ್ದಾರಿಗೆ ತೊಕ್ಕೋಡು ಜಂಕ್ಷನ್ ಫ್ಲೈಓವರ್ ದಡೆ ಪೋಂಡ ಉಲಾಯಿ ಈ ನಮೂನೆಡು ಜನ ಸೇರಿದರಂದು ಗೊತ್ತೇ ಅಪುಜಿ ಆ ನಮೂನೆಡು ಜನನು ಸೇರ್ಪಾವುನಂಚಿನ ಕಾಂತ ಶಕ್ತಿ ಉಂಡತೆ ಒಯ್ಪಾಟ ಒಯ್ಪುನ ಶಕ್ತಿ ಅವು ತೊಕ್ಕೋಟು ಮೊಸರು ಕುಡಿಕೆಗತ್ತ ಅಂದೆ ಈ ಭಾಗದಕ್ಲಿಗೆ ಇಜ್ಜಿನಿ ಅನ್ಪನ್ಪೆ ದಯಪಂಡ ಭಾರಿ ಪೊರ್ಲುಡು ತಿರ್ಲುಡು ಈತು ವರ್ಷ ಈ ಮಿನದನನು ಮಲ್ತೊಂದು ಬತ್ತಿನ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಬೊಕ ವ್ಯಾಯಾಮ ಶಾಲೆದ ಆಚರಣೆ ಮಾತ್ರತ್ತು ಇಂದೆಕ್ ನಮ್ಮ ಕೂಡ ಆಟಿಕೆ ಉಂಡು ನಮ್ಮ ಒತ್ತು ಮುತಾಲಿಕೆ ಉಂಡು ಪನ್ಪುನ ಲೆಕ್ಕ ಈ ಭಾಗದ ಬಹುಶಃ ಎನ್ನ ನೆಂಪು ಪ್ರಕಾರ ಈ ತೊಕ್ಕೋಟು ಒಳಪೇಟೆಡೆ 44 ಸಂಘ ಸಂಸ್ಥೆಲುಂಡು 44 ಒಳಪೇಟೆಡು ಆ 44 ಸಂಘ ಸಂಸ್ಥೆ ಎಲ್ಲ ಒಂಜಿ ರೀತಿಡು ತನ್ನ ಕಾರ್ಯ ಸಾಧನೆಗೆ ಎಂಚಪುರ ಸಾಧ್ಯನೋ ಆ ನಮೂನೆದ ಒತ್ತುಗಾರಿಕೆಯನ್ನು ಕೊಡ್ತೀನವು ಜೊತೆಗಾರಿಕೆ ಕೊಡ್ತೀನವು ಈ ಉತ್ಸವ ಖಾಲಿ ಒಂಜಿ ವ್ಯಾಯಾಮ ಶಾಲೆದ ಉತ್ಸವ ಪನ್ಪುನ ಸೀಮಿತ ಪಿದೈ ಬತ್ತದು ಊರ ಪರ್ಬ ಪನ್ಪುನಂಚಿನ ಮಿನದನಕ್ಕೆ ಕಾರಣ ಆತನು ಅಂಚಾದು ಅಂಚಿತ್ತಿನ ಊರ ಪರ್ಬದ್ದು ಇಂಚಿನ ಒಂಜಿ ಮದಿಪು ಕೊರ್ಪುನವು ಎನ್ನ ಬದುಕದ ಮಲ್ಲ ಸೌಭಾಗ್ಯ ದಯಪಂಡ ಪಿದೈಡ್ದ ಆದ ಪಾತಿರ್ದ ಬತ್ತನೆಲ್ಲ ಊರ್ದಕ್ಕಲು ಒಪ್ಪುನವು ಮಲ್ಲಗೆ ಇನಿ ಆ ಸೌಭಾಗ್ಯ ಹೆಂಗ್ ತಿಕ್ಕದನ್ನು ಪಂಡ ಅವು ಕೃಷ್ಣಾನುಗ್ರಹ ಅಂದೆ ಅನಿ ಎಣ್ಣುವೆ ಈಗ ಕಾರಣೀಭೂತರಾಯನಂಚಿನ ವಿಠಲಣ್ಣಾದು ಪಡು ಪುರುಷೋತ್ತಮಣ್ಣಾದು ಪಡು ಮಾತ ಸುರೇಂದ್ರಣ್ಣ ಮಾತ ಇಷ್ಟಮಿತ್ರರಿಗೆಲ್ಲ ವಂದನೆ ಉಂಡು ಬಂದುಲೆ ಒಂಜಾತು ಊರುಡು ಗೌಜಿ ಅಂಚಾದು ಜಿಡ್ಡೆಡು ಓಲೆಗಾತಿನ ಬಿನ್ನೇರು ಪೂರ ತುರ್ತಾದು ಪಿದೊಡಾಂಡು ಅವಕ್ಕೆಲ್ಲ ಅವಶ್ಯಕತೆ ಒತ್ತೊಂಡುಗ ಅಂಡ ಧಾರ್ಮಿಕ ಉಪನ್ಯಾಸ ಪನ್ಪುನ ನಿಲೆಟ್ಟು ಮೂಲೊಂಜಿ 10 ಮನಸ್ಸುಲ ಅಂಡಲ ಆ ಕುತೂಹಲಡು ಕುಲ್ಲುದುಂಡು ಪನ್ಪುನ ನಿಲೆಟ್ಟು ಅಜಿಪ್ಪತ್ತ ರಡ್ಡು ವಜ್ರೋತ್ತರವಾಯಿನಂಚಿನ 2 ವರ್ಷ ವಜ್ರೋತ್ತರವಾಯಿನ 2 ವರ್ಷ ವಜ್ರ ಪನ್ಪುನವು ಜಗತ್ತಡು ಅತ್ಯಂತ ಕಠಿಣ ವಸ್ತುಗೆ ಅಂಚನೆ ವಜ್ರ ಪನ್ಪುನವು ಜಗತ್ತಡು ಅತ್ಯಂತ ಬೆಲೆ ಬಾಳುನ ವಸ್ತುಗೆ ಈ ಕಠಿಣತೆ ಬೊಕ ಬೆಲೆ ಬಾಳುನ ಅಮೂಲ್ಯತೆ ರಡ್ಡು ಒತ್ತೊತ್ತುಗಿತ್ತಿನ ಪಂಡ ನಮ್ಮಡ ದೃಢತೆ ಸ್ಥಿರತೆ ಇತ್ತಂಡ ಅವು ವಿಲೆಕ್ ಬರ್ಪುಂಡು ಪನ್ಪುನೈಕ ಸಂಕೇತ ಅಂಚಿನ ವಜ್ರಂದ ಕಟ್ಟೋಣದ ಮೇಲಿಗೆ ಪೋಯಿನ ಆ ಮಿತ್ತಲೋಕದ ಪೊರ್ಲು ತೂವೊಂದು ಪುನಂಚಿನ ಬೊಕ್ಕ ಅಮೃತ ಮಹೋತ್ಸವಗಳ ಐಡ್ದು ಬೊಕ್ಕ ಬರ್ಪುನಂಚಿನ ಶತಮಾನೋತ್ತರ ವರ್ಷೋಲೆಗಳ ಮೋನೆ ಪಾಡ್ದುಂತಿನ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಇನಿ ಈ ಉತ್ಸವನು ಈ ನಮೂನೆಡು ಮಲ್ಪುನಗ ಅಜಿಪ್ಪತ್ತ 2 ವರ್ಷಡು ಒಂಜಿ ಧಾರ್ಮಿಕ ಸಂದೇಶ ಲೋಕೋಗು ದಾಟೋಡು ಪನ್ಪುನ ನಿಲೆಟ್ಟು ಒಂಜಿ ಎನ್ನ ತೆರಿವುದ ಕಿನ್ಯ ಲೋಕೋಡು 4 ಪಾತ್ರ ನಿಖಿಲ್ನೊಟ್ಟಿಗೆ ಪಟ್ಟೋನ್ಯರು ಇಷ್ಟಪಡಪೆ ಬಂದುಲೆ ಕೋಡೆದ ದಿನ ಲೋಕೋಗು ಆಧಾರ ಆಯಿನ ಗೀತೆ ಪಂಡಿನ ಗೀತಾಚಾರ್ಯ ಯೋಗಾಚಾರ್ಯ ಆಯಿನ ಸಿರಿಕಿಟ್ಟ ದೇವರನ ಪುಟ್ಟುದಿನ ದಿನ ರೋಹಿಣಿ ನಕ್ಷತ್ರ ಸನ್ನಿಹಿತ ಅಷ್ಟಮಿ ತಿಥಿತಾನಿ ಸೋಣದ ಪೊರ್ತುಡು ಪಂಡ ಚಾಂದ್ರಮಾನದ ಶ್ರಾವಣದ ಪೊರ್ತುಡು ಪುಟ್ಟಿನ ಉದಿಯ ಬೆಂದಿನಂಚಿನ ಸಿರಿದೇವರು ಆ ಸಿರಿದೇವರು ಲೋಕಗು ಬಳ್ಪುನು ಕೊರ್ನ ಬೊಕ ಲೋಕ ಬಳ್ಪುನು ತೂಯಿನ ಕೋಡೆದ ದಿನನು ನೆಂಪು ಗುರ್ತ ಅಂದದಿ ಒಂದು ಇನಿ ನಮ್ಮ ಆರಾಧನೆ ಮಲ್ತೊಂದುಲ್ಲ ಅಂಚಾದು ಸಿರಿಕೃಷ್ಣ ದೇವರು ಯುಗ ಕಡತ್ತದು ದೂರ ಉಪ್ಪುನಾತ್ ಕರಿನ ಸತ್ಯ ಪಂಡ ಗತ ಸತ್ಯ ಈ ಯುಗೊಟ್ಟೋ ಈ ಕಾಲೋಡೋ ಕಿಟ್ಟೆ ದೇವರನ್ನು ತೂತಿನ ಇಜಿನ ಆ ದೇವರನ್ನ ಒಟ್ಟಿಗೆ ನೇರ ಅನುಸಂಧಾನ ಮಲ್ತಿನ ಕಲಿಚಿಂದಲ್ಲ ಯುಗದಾಂಟುದಲ ಕೃಷ್ಣ ಔಚಿತ್ಯ ಬೊಕ್ಕ ಪ್ರಸ್ತುತತನಿ ಎಂಚ ಪಡೆಪೇರಂದು ಕೇಂಡ ಆನಿದ ಕೃಷ್ಣ ಇನಿಕಲ ಪ್ರಸ್ತುತ ಆಯಿ ನಡೆದ ಅವರ ಅಂಚಾದು ಆನಿಕಾಲ ಗತ ಇನಿಕಾಲ ವಾಸ್ತವ ವರ್ತಮಾನ ಭವಿತವ್ಯಗಳೆಂದು ದಾಟುಂಡು ಎಟ್ ಅಲ್ಮಾನ ಇಚ್ಚಿ ಆಂಡ
ಆನಿಕಾಲದ ಇನಿಕಾಲ ಮುಟ್ಟ ನಡತೊಂದು ಬತ್ತುಂಡು ಪಂಡ ಕೃಷ್ಣ ಬೊಕ್ಕ ಕೃಷ್ಣ ಸಂದೇಶ ಪನ್ಪುನವು ಸಾರ್ವಕಾಲಿಕ ಸತ್ಯ ಅಂದಂಡು ಮಾತಾಕಾಲಗು ಚಿರಂತರವಾಯಿನ ಸತ್ಯವಾದು ಒರಿಯುನು ಅಂಚಿನ ಸಾರ್ವಕಾಲಿಕ ಸತ್ಯನು ಈ ಕಾಲೋಡು ಎಂಚನ ಮತು ಓನೊಲಿ ಭಗವದ್ಗೀತೆನು ಪಠಣಾದಿಲೇನು ಮಲ್ತಂಡ ಐತ ಸಾರ ತಿರ್ಲು ಎಂಕನು ಉಲೈ ಜಿಂಜುಂಡೋ ಬದುಕಿಗೆ ಪರಿವರ್ತನೆ ಆಪುಂಡೋ ಇಜಿನ ಕೃಷ್ಣ ಪನ್ಪುನವು ಆನಿ ಕಾಲೋಡು ಬೆರಿಮೆಂದಿನಂಚಿನ ಮೈಮೆ ಕಾರ್ನಿಕಲೇನು ಇನಿ ಕಾಲೋಡು ತೋಜಾದೋ ಪಂಡೋಂದೋ ಬತ್ತಂಡ ಅವು ಏತು ಮುಟ್ಟು ಐನು ದೆತ್ತೋನ್ನಂಚಿನ ಸಾಧಿವವು ಪನ್ಪುನೇತ ಬಗ್ಗೆಲ್ಲ ಒಂದು ಅನುಮಾನ ಬರು ಅಂಚಾದ ಆನಿದ ಕೃಷ್ಣ ಬೆಂದಿನಂಚಿನ ಕಲೆ ಕಾರ್ನಿಕಲು ಆನಿದ ಕೃಷ್ಣ ಬೆಂದಿನಂಚಿನ ಮೈಮೆ ಏವುರಲು ಈ ಕಾಲೋಡು ಎಂಚ ಪ್ರಸ್ತುತ ಪನ್ಪುನೇತ ಬಗ್ಗೆ ನಾಲು ಪೊಲಪುಲು ಬಂದುಲೆ ಇನಿ ಕಾಲದ ಸಮಸ್ಯೆ ಬೇತೆ ಆನಿ ಕಾಲದ ಸಮಸ್ಯೆ ಬೇತೆ ನಮ್ಮ ಕೃಷ್ಣದೇವೇರು ಮಿತ್ತ ಸ್ಥಾನೊಡುಪ್ಪುನಾರು ಮಾಮಲ್ಲ ಮೈಮೆ ಬೆಂದಿನಾರು ಪನ್ಪ ಆಂಡ ಕೃಷ್ಣದೇವೇರ್ನ ಬದುಕು ಪನ್ಪುನವು ಸವಾಲುದ ಬದುಕು ಸುಲಭಡು ಗೆಂದುದು ಬೆಂದುದು ಕೀರ್ತಿ ಪಡೆಯಿನಾರತ್ ಅಂಚಾದು ಇನಿ ನಮ್ಮ ಬದುಕುಡು ಲೋಕೊಡು ಉಪ್ಪುನಂಚಿನ ಬೇತೆ ಬೇತೆ ಸ್ಪರ್ಧಾತ್ಮಕ ಎದುರಾಳಿಲುದಾದುಲ್ಲೇರೋ ಅಕ್ಲೆಗೆ ಪ್ರತಿಯಾದಿ ಎಂಚ ನಡಪಡು ಪನ್ಪುನೇಕ ಕೃಷ್ಣ ಪ್ರಸ್ತುತ ಆಪೆ ಆನಿ ಕಾಲೋಡು ಇನಿ ನಮಗೆ ಗೊತ್ತುಂಡು ಇಲ್ಲಾಡು ಉಪ್ಪುನಂಚಿನ ಪೆದ್ದಿನ ಅಪ್ಪೆ ಅಮ್ಮನು ವೃತ್ತಿ ಕಾರಣಗೋ ಗೌರವ ಕಾರಣಗೋ ಇಲ್ಲಡು ತುಯರ ಸಾಧ್ಯ ಪುಜ್ಜಿ ಪನ್ಪುನ ವೃದ್ಧಾಶ್ರಮಡು ಬುಡ್ದು ಬರ್ಪುನ ಜೋಕುಲುಲ್ಲ ಸ್ವತಂತ್ರವಾದ ಉಪ್ಪುನಂಚಿನ ಅಪ್ಪೆ ಅಮ್ಮಗ ಬಂಧನ ಕೊರ್ಪುನಕಲ್ ಆಂಡ ಕೃಷ್ಣ ಮಲ್ತಿನವುದಾದ ಕೃಷ್ಣ ಪುಟ್ಟಿನ ಪೊರ್ತುಡು ಕರ್ಪಿಲ್ಲುಡಿತ್ತಿನ ಕಂಸನ ಕರ್ಪಿಲ್ಲುಡು ಪಂಡ ಸೆರೆಮನೆಟ್ಟಿತ್ತಿನ ಅಕ್ಲೇನು ಬಂಧ ಮುಕ್ತ ಮಲ್ತೆ ಪಂಡ ಪಪ್ಪ ಅಮ್ಮಗ ಬುಡುಗಡೆದ ಭಾಗ್ಯ ಕೊರಿಯೇ ಪಂಡ ಎಂಚ ಅಕಲ್ನ ಬದುಕನ್ನು ಲೋಕಮುಖಿಯಾದ ಮಲ್ತೆ ಪನ್ಪುನೆಗೋ ಸ್ಪಷ್ಟ ಉದಾಹರಣೆ ನನ್ನ ಆನಿ ಕಾಲೋಡು ಇತ್ತಿನಂಚಿನ ಆ ಒಂಜಿ ಚೌಕಟ್ಟಿದ ಬದುಕನ್ನು ತುಪ್ಪುನಾಂಡ ಶ್ರೀಕೃಷ್ಣ ದೇವರಿಗೆ ಪೆದ್ದಿನ ಅಪ್ಪೆ ಇತ್ತೇರು ಅಮ್ಮೇರಿತ್ತೇರು ತನ್ನಕಲು ಪನ್ಪುನಕಲಿತ್ತೇರು ಮಾಮು ಇತ್ತೇರು ಅರಸು ಪಟ್ಟೋಡು ಆಂಡಲ ಅಕಲು ಮಾತೆರ್ಲ ಇತ್ತಿದಲ ಕೃಷ್ಣ ತಾಂಕನದ ಅಪ್ಪೆನೊಟ್ಟಿಗೆ ಬದುಕೋಡಾಂಡು ನಮ್ಮ ಇನಿ ಒಂಜಿ ಎಲ್ಲಿಯ ಸಮಸ್ಯೆ ಆಂಡಲ ಎನ್ನಕಲಿ ಏರು ಇಜ್ಜಿಂದ ಪನ್ಪುನ ನಮ್ಮ ಈ ಚಾತುರ್ಪುನ ಅರ್ಥ ಮಲ್ತೊನ್ನು ಭಾರಿ ಮುಖ್ಯ ಒಂಜಿ ಪರೀಕ್ಷೆಡ್ ಅಂಕ ಕಡಿಮೆ ಬತ್ತಂಡ ಓವಾ ಬಲ್ಲೋ ಓವಾ ರೈಲ್ವೆದ ಪಟ್ಟೆನೋ ಓವಾ ಸುದೇನೋ ಕೆದುವೋ ಸಂಕನೋ ತೂಪುನ ಇತ್ತೆದ ಜೋಕುಲು ಆನಿದ ದಿನ ಶ್ರೀಕೃಷ್ಣ ದೇವರು ಇಡೀ ಬದುಕದ ಪರ್ಯಂತ ಸಮಸ್ಯೆಲಡೆ ಬದುಕೊಂದಿತ್ತೇರು ಕಂಸ ಪ್ರೇರಿತವಾಯಿನ ಅಸುರೇರು ಈ ಕಿಟ್ಟ ದೇವರನ್ನು ನೆಮ್ಮದಿಡು ತನ್ನಾತಿಗೆ ಅಯನಪಾಡಿಗೆ ಬದುಕೇರು ಬಿಡ್ತಿನಾರತ್ತು ಅಪಗ ಒಂಜೊಂಜಿ ಅಸುರ ಮುಖಿಯಾದು ಹೌದೇನು ಆಸುರಾದು ಪಡು ಕೇಶಿ ಆವಡು ಮುರಾವಡು ಕಂಸಾವಡು ಇಂಜ ಪೂತನಿ ಆದಿ ಮಾತ ಅಸುರೇರು ಬತ್ತದು ಕೀಟಲೆ ಕೊರಿಯರು ಆಂಡಲ ಅಕ್ಲೇನು ಪೂರ ಎದುರಿಸಾದು ಒಂಜಿ ಮೂಜಿನೆತ್ತ ಕಣ್ಣು ಒಂಜಿ ಎಚ್ಚರದ ಜಾಗೃತ ಪ್ರಜ್ಞೆಯನ್ನು ಗಟ್ಟಿದೀವೊಂದೇ ಬುಳೆ ಒಂದು ಬತ್ತಿನಾರು ಕೃಷ್ಣದೇವರು ಅಂಚಾದು ನಮಲ ಬದುಕುಡು ಅಸುರ ಲಕ್ಕಂತಿನ ಆನಿದ ಅಸುರರಿ ನಿಜ ಅಂದೆಪ್ಪು ನಮ್ಮ ಚಟ ಉಂಡು ಹಠ ಉಂಡು ಐಡ್ದು ಮಲ್ಲ ಅಸುರೇರು ನಿಜ್ಜೇರು ಅಂಚಿನ ಲೋಕೊಡುಪ್ಪುನಂಚಿನ ವಿಕಟತ್ವದಾದುಂಡು ವಿಕಾರತ್ವದಾದುಂಡು ಐನು ದೂರ ಮಲ್ತದು ಬದುಕದ ಆ ಪೊರಂಬಾಟೋಡು ಗೆಂದದು ಗೆಲ್ಮೆನದ ಕೋಡಿಗೆ ಎತ್ತೋಡಾಯಿನವು ಶ್ರೀಕೃಷ್ಣ ದೇವೇರ್ನ ಬದುಕು ಕಲ್ಪಾದು ಕೊರ್ಪುನಂಚಿನ ಸಂದೇಶ ಕೃಷ್ಣದೇವೇರ್ನ ಸಂಬಂಧ ದ್ಯೋತಕ ತೂಲೆ ಮದ್ಮೆದ ಇಲ್ಲಡೆ ಪೋದು ಇತ್ತೆದ ಜೋಕುಲು ಆ ಹಾಲುದ ತಡ್ಯ ದಾಟುನ ಮುಟ್ಟ ಪೆದ್ದಿ ಅಪ್ಪೆ ಅಮ್ಮನೊಟ್ಟಿಗೂ ಪೋಯರು ಐತ ಉಲೈ ಕಡತ್ತು ಬತ್ತೇರೋ ಅಪ್ಪೆ ಅಮ್ಮ ಎದುರು ಬತ್ತೇರು ಜೋಕುಲು ಒಂಜಿ ಮೂಲೆಗೆ ಸೇರ್ದು ಅಕಲ್ನಲ ಕಾನೆ ಬತ್ತಿನ ಒಂಜಿ ಆತು ಜೋಕುಲ್ನೊಟ್ಟಿಗೆ ಸೆಲ್ಫಿದ ತೊಂದು ಉಪ್ಪು ಅಕಲು ವನಸ್ಸು ಮಲ್ತದು ಪಿರ ಪಿದೆ ಬೋಪುನ ತುಂಬು ಅಕಲದೆತ್ತಿನ ಫೋಟೋ ಲೋಕ ತಿರುಗುದು ಉಪ್ಪುಂಡು ಆಂಡ ವೇದಿಕೆಗೆ ಬೋದು ಅಕ್ಲೆಗೆ ವಿಶ್ ಮಲ್ಪೋಡು ಶುಭಾಶಯ ವಿನಿಮಯ ಮಲ್ಪೋಡು ಆ ಬಾಲೆ ಬರ್ಪೂಜಿ ಅವಳು ತೊಕ್ಕೋಟದ ಚಿಕ್ಕಮ್ಮ ಬತ್ತುಪ್ಪೇರು ಉಳ್ಳಾಳದ ದೊಡ್ಡಮ್ಮ ಬತ್ತುಪ್ಪೇರು ಪುತ್ತೂರದ ಆರು ಬತ್ತಿತ್ತೇರು ಕಲ್ಲಡಕದ ಉಂಬೇರು ಬತ್ತಿತ್ತೇರು ಅಕಲು ಪೂರ ಬತ್ತಿತ್ತೇರು ಅಂದ್ ಬಂಡ ಈ ಬಾಲೆಗೆ ಅಕಲ್ಡ ಪಾತೆರ್ನೋ ನಾವು ಲೆತ್ತದು ಕೊಂಡಾಡು ನಾವು ಅಭ್ಯಾಸ ಇಜ್ಜಿ ಇಂಚ ಸಂಬಂಧ ವಿಮುಖ ಆದಿತ್ತಿನಂಚಿನ ಇತ್ತೆದ ಜೋಕ್ಲಿಗೆ ಕೃಷ್ಣಡ ತೆರಿಯೋಡಿತ್ತಿನ ಪಾಕೊಂಡು ಕೃಷ್ಣಗೆ ಆ ಗೋಕುಲದ ಮೇಪದೆ ಜೋಕುಲಿತ್ತಿರತ್ತೆ ಮೇಪದೆ ಪಂಡ ಗೋವಳ ಗೋಪಾಲರು ಆ ಮೇಪದೆ ಜೋಕುಲು
ಏರ್ಲತ್ತು ನೆತ್ತರ ಸಂಬಂಧಿಯತ್ತು ಆನಿ ಕಾಲೋಡು ಸುದೆಟ್ಟು ಬತ್ತಿನ ಸಿಂಗಿದ ಮರಿ ಕಾಳಿಂಗೆ ಅಯನ ಸೋಪಾದು ಅಯನ ಜಿಡೆಟ್ಟು ನಲಿಪಾದು ಈ ಜೋಕ್ಲೆನು ಒರಿಪಾವನಾತು ಮೋಕೆ ಜೋಕೆಲು ದಾಯ ಬತ್ತುಂಡು ಪಂಡ ಲೋಕೋನೇ ತನ್ನಕಲು ಪನ್ಪುನಂಚಿನ ಆ ಬಾಮಿಯುನ ಗುಣ ಉಂಡತ್ತೆ ಇತ್ತೆದ ಜವನೇರು ಜೋಕ್ಲೆಗೆ ಭಾರಿ ಅಗತ್ಯ ಸಂಬಂಧಲೇನು ನಮ್ಮ ಏತುವರಿಪಾದ ಒಂಜಿ ಆತ ಸಂಬಂಧವಾಚಕ ಪದಕುಲ ಇಜಿನ ಈ ಊರ್ದ ಒಂಜಿ ಆತ ನಿರಕರತ ತನ್ನ ಊರ್ದಕಲು ಪನ್ಪುನ ಮೋಕೆನು ನಮ್ಮ ಕೃಷ್ಣಡ ಈ ಗೋಕುಲ ಪ್ರೇಮ ಇಜಿನ ಗೋವಳ ಪ್ರೇಮದ ಮುಖೇನ ನಮ್ಮ ಕಲ್ಪೋಡಾಯಿನವು ನಮకు ಗೊತ್ತುಂಡು ಪೊಣ್ಣು ಪನ್ಪುನಾಲಿಗೆ ಸಮಾಜ ಇನಿ ಭಾರಿ ತೊಂದರೆದ ಒಂಜಿ ರೂಪ ಆತನು ಅತ್ಯಾಚಾರ ಅನಾಚಾರ ಆದುಪ್ಪಡು ಒಂಟಿತನಡು ಕಾಡು ನಂಚಿನ ಸ್ಥಿತಿ ಆದುಪ್ಪಡು ಲೋಕೋಡು ನಡತ್ತಿನಂಚಿನ ಮಾತ ಮಾತ ಸ್ತ್ರೀ ದೌರ್ಜನ್ಯದ ಮೋನೆಲು ಪನ್ಪುನದ ಆದಪೂರ ಉಂಡೋ ಆ ಪೊರ್ತುಡು ನಮ್ಮ ನೆಂಪು ಮಲ್ಪೊಡಿತೀನಿ ಆನಿ ಕಾಲುಡು ಕಿಟ್ಟದೇವೆರೆಗೆ ತನ್ನ ಸೆರಂಗದ ಕೊಡಿತ್ತ ಒಂಜಿ ಕಿಡಿನು ಪರೆತ್ತದು ರಕ್ಷರೂಪಡು ಕಟ್ಟದು ತೊಲೆ ರಕ್ಷಾಬಂಧನಗ ಹಿನ್ನೆಲೆಲ್ಲ ಕಟ್ಟದು ಆ ಒಂಜಿ ಸೆರಂಗದ ಕೊಡಿತ್ತ ಒಂಜಿ ಕುಂಟು ಋಣಕ್ ಆನಿದ ದಿನೋ ದಿಂಜಿನ ರಾಜಂದ ಸಬೆಟ್ ಕುಜಲದ ಮುಡಿಕ್ ಕೈಪಾಡ್ದು ಒಯ್ತೊಂದು ಬತ್ತಿನಂಚಿನ ದುಶ್ಯಾಸನನ ಸೀರ ವೈಪಾಟದ ಮರ್ಲಾಟದಾದೆತ್ತುಲೋ ಆ ಮರ್ಲಾಟಗೂ ತುಟಟ್ಟದು ಅಟ್ಟಾಸೋಡು ತೆಲ್ತಿನಂಚಿನ ದುರ್ಯೋಧನನ ಆಂಕಾರ ಬೀದೆ ಕುಲುದಾದಿತ್ತುಲೋ ಐನು ಮುಂತಾದು ಆ ಧರ್ಮರಾಯನ ಗರತಿಗ್ ಪಂಡ ಕಿಟ್ಟದೇವೇರ್ನ ಮೆಗಿದಿಲ ಕೌಪುನಂಚಿನ ದ್ರೌಪದಿಗ್ ಅಳಿದಾಂತಿನ ಕಡೆದಾಂತಿನ ಕುಂಟುದ ವಸನ ಕೊರಿಯರತ್ತೆ ಅರಿವೆ ಕೊರಿಯರತ್ತೆ ಅವು ನಮ್ಮ ಪೊಣ್ಣು ಪನ್ಪುನ ಶಕ್ತಿಗೆ ಈ ಲೋಕೋಡು ಕಿಟ್ಟದೇವೇರು ಕುರ್ತಿನಂಚಿನ ಮಾನಾದಿಗೆದ ರೂಪ ಅಂಚಾದು ಒಂಜಿ ಸ್ತ್ರೀ ಸಂರಕ್ಷಣಾ ಚೈತನ್ಯಲ ಆ ದೇವೇರ್ನ ಉಲ ಇತ್ತಲು ಪನ್ಪುನೇನು ನಮ್ಮ ಈ ಮೂಲಕ ತೆರೆಯೋಡು ಬದುಕದ ಕಲೊಟ್ಟು ಸೋತುದ ಅಂದು ಪನ್ಪುನ ಏತೋ ಸಲ ನಂಕ್ ಪ್ರಾಣ ಕೊರ್ಪುನಂಚಿನ ಒಂಜಿ ಶಕ್ತಿ ಬೋಡು ಅಧರ್ಮದ ಸಾದಿಡು ಉಲ್ಲೇಂದ ಅನಗ ತನ್ನ ಕುಲ ಅಂಡಲ ಅಕ್ಲೆನ್ ಗೆನ್ಪ ಅಂದೆ ಧರ್ಮದಂಚಿ ಮೋನೆ ಪಾಡು ಪನ್ಪುನ ಸಂದೇಶ ಗೀತೋಪದೇಶಡು ಉಂಡು ಆನಿ ಕಾಲೋಡು ನೆತ್ತೆರಡು ಉಂಡಾತಿನಂಚಿನ ಕೆಸರಡು ತಾರದು ಪೋತಿನಂಚಿನ ಕರ್ಣನ ರಥೊತ್ತ ತೇರುದ ಚಕ್ರನು ಮಿತ್ತುದೆರ್ಪುನಂಚಿನ ವೇಳ್ಯೋ ಅಪಗ ಬಗ್ಗದ ಚಕ್ರನು ಮಿತ್ತುದೆರ್ಪುನಂಚಿನ ಕರ್ಣನ ಬೆರಿನು ತೂಯಿನ ನರ ಉತ್ತಮ ಆಯಿನಂಚಿನ ಪಾರ್ತೆ ಪಂಡ ಅರ್ಜುನೆ ಎಂಕ್ ಅಯನ ಬೆರಿ ಧರ್ಮರಾಯನ ಬೆರಿಲ ಕತೋಜುಂಡು ಕರ್ಣನಾರೆಂದ ಅಂದು ಪನ್ಪೆ ಅವು ಏರ್ ಬನ್ ಎನ್ನ ಎಂಕ್ ಕೈದರ್ಪೆರೆ ಸಾಧ್ಯ ಪೂಜಿ ಪಗರಿದರ್ಪೆರೆ ಸಾಧ್ಯ ಪೂಜಿ ಬಿರಿದರ್ಪೆರೆ ಸಾಧ್ಯ ಪೂಜಿ ದಾದನು ಕಣ್ಣು ತೆರಿಯ ಅಂದಿನವು ಕರ್ನು ತೆರಿಯೊಂದುಂಡು ಒಂದು ಪಂಡೆಗೆ ಅಪಗ ಸಿರಿಗಿಟ್ಟೆ ದೇವೇರು ಪನ್ಪೆರಿಗೆ ಅವಳು ನಿಕ್ಕು ತೋಜೋಡಾಯಿನವು ಧರ್ಮ ಮಾತ್ರ ಅಂಚಾದು ಯಾಪ ಕರ್ನಗ್ ಆ ನಮೂನೆದ ಬಾಣ ಪ್ರಯೋಗ ಮಲ್ತೇರ ಆನಿ ಕಲೊಟ್ಟು ಚಕ್ರವ್ಯೂಹೋಡು ಅಭಿಮನ್ಯುನ ಪಿರವುಡು ಪೋದು ಅಯಗ ಅನ್ಯಾಯ ಆಪುಲಕ ಮಲ್ತಿನಂಚಿನ ಅಧರ್ಮೋ ಇನಿ ನಿಕ್ಕು ಮೂಲು ಕಾಡೋಡು ಅಂಚಾದು ಏರೆಗ್ ಧರ್ಮೋಪದೇಶದ ಹಕ್ಕಿಜ್ಜೋ ಅಕ್ಲೆಗ್ ಧರ್ಮನು ಕುಡೋರಿಗೆ ಪನ್ಪುನಂಚಿನ ಹಕ್ಕಿಜ್ಜಿ ಅಧರ್ಮಡು ಪುನೆಗೆ ಧರ್ಮನ ಪನೇರ ಸಾಧ್ಯ ಜೀಪನಪುನಂಚಿನ ಪೊಲಬು ಮಲ್ತು ಕುರ್ತಿನ ಕೃಷ್ಣದೇವೇರು ಅವಳು ಸಂಬಂಧನು ಮೀರಿನ ಧರ್ಮೋಪದೇಶದ ಗೀತೋಪದೇಶದ ಸತ್ವನು ಲೋಕಗೂ ತೆರಿಪಾದು ಕೊರಿಯರು ಬಂದುಲೆ ಅಣ್ಣೆರೆ ಕಡೆ ಬಾರಿ ಪೊರ್ಲುಡು ಪಂಡೇರು ಅಧಿಕಾರ ವ್ಯಾಮೋಹದ ರಾಜಕೀಯ ಪನ್ಪುನವು ನಮకు ಗೊತ್ತುಂಡು ಇನಿ ಓಡೆ ಮುಟ್ಟ ಅಂದು ಪಂಡ ಅವು ರಕ್ಕಸೆರ್ನ ಕೂಟ ಪನ್ಪುನ ವ್ಯಾಖ್ಯಾನಲು ಬತ್ತುಂಡು ರಾ ಪಂಡ ರಾವಣ ಜಾ ಪಂಡ ಜರಾಸಂದ ಕೀ ಪಂಡ ಕೀಚಕ ಯಾ ಪಂಡ ಯಮ ಅಂದು ಪಂಡ ಆತು ಭಯಭೀತವಾಯಿನಂಚಿನ ದೌರ್ಜನ್ಯಲು ಪುನಲೋಕ ಅಂದು ಐಟು ಏತೋ ಪೊರ್ಲು ಬಳಿಕೆಯಲುಂಡು ಐಟು ಏತೋ ನೀತಿ ನಿಯತ್ತುಲುಂಡು ಒತ್ತೋನುಗ ಆಂಡ ಅಂಚಿತ್ತಿ ರಾಜಕೀಯದ ವ್ಯಾಖ್ಯಾನ ಹೊಸ ವ್ಯಾಖ್ಯಾನ ಮನಸ್ಸುಡು ಉಂಡಾಪುನಂಚಿನ ಪೊರ್ತುಡು ರಾಜಕೀಯ ಅಡಿತ್ತಿಂಡಲ್ಲ ಲೋಕ ತೆರಿನಂಚಿನ ಆದರ್ಶ ರಾಜಕಾರಣಿ ಆದಿತ್ತಿಂಡಲ್ಲ ರಾಜ್ಯಶಾಸ್ತ್ರ ತಜ್ಞ ಆದಿತ್ತಿಂಡಲ್ಲ ಆ ಸಿರಿಕಿಟ್ಟೆ ದೇವೇರು ಮಾತರೆಲ್ಲ ಪಟ್ಟಗ ಕನೆಯರು ತಾನು ಪಟ್ಟಗ ಬೈಜೇರು ಅಧಿಕಾರ ವ್ಯಾಮೋಹ ಪನ್ಪುನವು ಅಧಿಕಾರದ ಒಟ್ಟಿಗಿತ್ತಿನಲ್ಲ ನಮಕ್ ಉಪ್ಪೆರಬಲ್ಲಿ ಕುಡೋರಿಯನ ದೆರ್ಪಾಟಗ್ ಅಯನ ಬದುಕದ ಉದ್ಧಾರ ಎಂಚನಮ ಆಧಾರವಾದು ಪೋಲಿ ಪನ್ಪುನಿನ್ ತೆರಿಪಾವನು ಕೃಷ್ಣದೇವೇರು ಇತ್ತಿನವು ಸೋತಿನ ಕಡೆಟ್ ಆನಿ
ಮಾಯೋದ ಕುಸಲದ ಬೊಕ ಕೋಂಗಿ ಕಟ್ಟಿನಂಚಿನ ಮರ್ಲಾಟದ ಪಗಡಿಗೊಬ್ಬುಡು ಆ ಪಗಡೆ ಆಟಡು ಸೋತಿನಂಚಿನ ಪಾಂಡವರನ ಕಡೆಟಿತ್ತಿನ ಹೊರತು ಗೆಂದಿನಂಚಿನ ಅಧರ್ಮದ ಸಾದಿಡಿತ್ತಿನಂಚಿನ ಕೌರವರನ ಕಡೆ ಕತ್ತು ಅಂಚಾದು ಏಪಗುಲ ಸೋಪುನಕಲ್ನ ಕಡೆಟ್ಟು ನಮ ಇತ್ತದ ಅಕ್ಲೆಗ ತ್ರಾಣ ಜಿಂಜೋಡು ಬೊಕ ಅಕಲ್ನ ಬದುಕು ಉಸುಲಾಪುನಂಚಿನ ಉಪ್ಪು ನಕ್ಲೆಡ್ದಲ ಇಜ್ಜಾಂದಿನ ಕಡೆಕ್ ಗೇನ ಕೊರಡು ಪನ್ಪುನಂಚಿನ ಲೆಪ್ಪುನು ಸಿರಿಕಿಟ್ಟಿ ದೇವರದಿಯರು ಕಾಂಚಣಂ ಕಾರ್ಯಸಿದ್ಧಿಂದೊಂಜಿ ಪಾತೆರೊಂಡು ಹಣ ಹಣ ಇದ್ದಲ್ಲಿ ಧನ ಧನ ಇದ್ದಲ್ಲಿ ದಿನ ದಿನ ಹಬ್ಬಗೆ ಆ ಕಿಟ್ಟ ದೇವರಿಗೆ ಬೋಡಿತ್ತಿನಾಥ ಸಂಪತ್ತುದ ಅಧಿಕಾರದ ಅವಕಾಶಲಿತ್ತು ಆಂಡ ಆನಿ ಗುಡ್ಚಿಲಡಿತ್ತದು ಎನ್ನ ಮೋಕೆದ ಅರಸು ಪಟ್ಟಡುಪ್ಪುನಂಚಿನ ಕಿಟ್ಟೆ ದೇವರಿಗೆ ಯಾನದಾದಪ್ಪ ಕೊರಡು ಒಂದು ಕಡೆ ಕಣ್ಣಡು ಕೊಡಿದುಕ್ಕದೆತ್ತಿನ ಸಿಂಟಗಂತರ ವಾಯ್ನಂಚಿನ ಸುಧಾಮೆ ಆ ಸುಧಾಮೆ ತನ್ನ ಸೊಂಟೊಡು ಕಟ್ಟದ ಕನೆಯಿನ ಪೊಟ್ಟು ಬಜಿಲುದ ಆ ಒಂಜಿ ಕಟ್ಟನು ಕಿಟ್ಟ ದೇವರಿಗೆ ಕೊರ್ನಗ ಐನು ಲೋಕೋಡು ಇಂದನು ಮೀರಿನ ಸಬಿರುಚಿ ಇಜ್ಜಿ ಪನ್ಪುನಲಕ ಬರ್ಂಬುದು ಮತ್ತು ಕರೀತಿನ ಉಂಡತ್ತೆ ಅವು ಕಿಟ್ಟ ದೇವೇರು ಕಾಸುದಾಯನ ಕಡೆ ಕತ್ತು ಗುಡ್ಚಿಲಿಡಿತಿನ ಕಡೆಕೆಲ್ಲ ಮೋನೆ ಪಾಡ್ದು ಮೋಕೇನು ಜೋಕೇನು ತೋಜಾಬೇರು ಪನ್ಪುನೇಕ ಲೆಪ್ಪು ಇಂಚಿತ್ತಿ ನಿರಾಡಂಬರವಾಯಿನಂಚಿನ ವ್ಯಕ್ತಿತ್ವ ಕೃಷ್ಣ ತುಲೆ ಆ ಕೃಷ್ಣನ ಒಂಜಿ ಚಿತ್ರಣ ನಿಕಲು ತೂಂಡ ತರೆಟ್ಟು ನಮೈನಿ ಪಟ್ಟಾಭಿಷಿಕ್ತ ಆಯ್ನಂಚಿನ ಕೃಷ್ಣನು ತೂಪುನವು ಕಿರೀಟ ಆಭರಣನು ಪುನಃ ಈ ಕಾನೋದ ಕೃಷ್ಣ ಜನಪದ ಕೃಷ್ಣ ಲೋಕಡುಪುನಂಚಿನ ಸಾಮಾನ್ಯ ಕೃಷ್ಣ ಗೋಕುಲ ವೃಂದಾವನಡಿತ್ತಿನ ಕೃಷ್ಣನೇ ಪೊರ್ಲು ತರೆಟ್ಟು ಮಾಣಿಕದ ಪಟ್ಟ ಕಟ್ಟೋಲಿತ್ತಿನು ಆಂಡ ಕಿಟ್ಟೆ ದೇವರ ಕಟ್ಟಿನ ಮೈಲಿದ ಪೀಲು ಪಂಡ ನವಿಲು ಗರಿ ಆ ಮೈರು ಪಕ್ಕಿದ ಪೀಲಿನ ತರೆಕ್ ಪೊರ್ಲು ಒಂದು ದಿಯರು ಸಿರಿಕಿಟ್ಟ ದೇವರೆಗೆ ಸೌಗಂಧಿಕನ ಪಾರಿಜಾತನ ಪನ್ಪುನ ಲೋಕಂದ ಸ್ವರ್ಗದ ಪುರ್ಪದ ಮಾಲೆನು ಪಾಡೋಲಿತ್ತಿನು ಆ ದೇವರು ಮನಸ್ಸು ಕೊರ್ತಿನೆವು ಕಾನೊಡು ಬುಳೆಯಿನ ಕಾಟು ತುಳಸಿದ ಕೊಡಿಕ್ ಐನು ವನಮಾಲೆ ಮಲ್ತಿದ್ದು ಪಾಡಿಯರು ಅರಸು ಪಟ್ಟಡು ಉಪ್ಪು ನಡೆದವರ ಅರಸು ಕುಲತ ಸ್ಪರ್ಶ ಹರ್ಷಲುಪ್ಪು ನಡೆದವರ ದುಂದುಬಿನೇ ತನ್ನ ಸ್ವಾಧೀನವಾದದ್ದು ವಿಜಯನಗಾರಿನ ಕೊರಳಿತ್ತನು ಆ ಸಿರಿಕಿಟ್ಟೆ ದೇವರು ಮೋಕೆದೀತಿನವು ಆ ಕಾಡು ಬುಳೆಯಿನ ಏರೆಗುಲ ಬೊಡ್ಚಾಂದಿನ ಬಿದಿರದ ಓಂಟೆಗೆ ಪುರಲ್ಗೆ ಅಂಚಿತ್ತಿ ಮೋಕೆ ಸಹಜತನ ಅರಸು ಜೋಕುಳಿತ್ತನಲ್ಲ ಮೇಪದೆ ಜೋಕುಲಿನೊಟ್ಟಿಗೆ ಕಳೆಯಿನಂಚಿನ ಆ ಸರಳತನ ನಿರ್ಮೋಹತೆ ಇಂದು ನಮ್ಮ ಕಿನಿಕ್ ಆದರ್ಶ ಅವಡು ಆಡಂಬರ ಪೂರಿತವಾದಿರ್ದಲ ಸರಳತೆದ ಕಡೆಕ್ ಎಂಚ ಇತ್ತುದಲ ಲೋಕೋಡು ದೇವರನ ಪಟ್ಟ ಪಡೆಯುವಲ್ಲಿ ಪನ್ಪುನೇಕ್ ಕೃಷ್ಣನಂಕ ಆದರ್ಶ ಇಂಚಿತ್ತಿ ಮೈಮೆ ಉಪ್ಪುನ ಕೃಷ್ಣ ದೇವೇರ್ ಇನಿತ್ತ ಜೋಕ್ಲೆಗೆ ಎಂಚ ಆತೇರು ಪನ್ಪುನೇನಿ ಅನುಮೂಲು ಪನೋಡು ಬಹುಶಃ ಮೂಲು ಸೇರಿನ ಈತ್ ಜನರೆಡ್ದಲ ಬೊಕ ಸೀದಾ ಪ್ರಸಾರಡು ತೂಪುನ ವೀಕ್ಷಕ ಮಿತ್ರರೆಡ್ಗಲ ಜೋಕ್ಲೆಗ್ ಕಿಟ್ಟ ದೇವರ ಎಂಚ ಕೈತಲು ಕೇಂಡ ಒಂದೇ ಕಾರಣ ಕಾರ್ಟೂನ್ ರೂಪಡು ಬಾಲ್ ಗಣೇಶ್ ಬಾಲ್ ಕೃಷ್ಣ ಕಾರ್ಟೂನ್ ಮುಖೇನ ದೇವರನ್ನು ತುಗುನ ಸರಿ ದೇವರನ ಕತೆ ಕುಲ ಆ ಮುಖೇನ ಗೊತ್ತಾಪುಣು ಸಂತೋಷ ಆಂಡ ದೇವರನ್ನು ವಾ ಮಟ್ಟೊಡು ವಾ ಸ್ತರೊಟ್ಟು ಜನಮಾನಸ ಗೆತ್ತಾ ಒಂದುಲ್ಲ ಪನ್ಪುನ ನಮ್ಮ ಆಲೋಚನೆ ಮಲ್ಪೋಡು ಅನ್ಯ ಮತ್ತೊಟ್ಟು ಉವೇ ಈ ನಮೂನೆದ ವಿಡಂಬನ ಇದನ್ನ ವ್ಯಂಗ್ಯ ರೂಪದ ಅಭಿವ್ಯಕ್ತಿ ನಡೆತಿದ್ದಿಚ್ಚಿ ನಮ್ಮಡ ಮಾತ್ರ ಬಹುಶಃ ಹಿಂಗೆ ಎಷ್ಟೋ ಸಲ ಆಪುಂಡು ಸ್ವಾತಂತ್ರ್ಯ ಪನ್ಪುನೇನು ಕೆಲವು ಕಡೆಟ್ಟು ನಮ್ಮ ಸ್ವೇಚ್ಛೆಯಿಂದ ಬಳಕೆ ಮಲ್ತದೇನ ದಾನು ದೇವೇರು ಪನ್ಪುನೇನು ದಾಲಲ ಮಲ್ಪೋಲಿ ಹಿಂಗೆ ಭಾರಿ ವಿಷಾದ ಆಪುನವು ಈ ಲೋಕಡು ದಿಂಜ ಸಂಖ್ಯೆಡು ಗಳಸಿನಂಚಿನ ಪುರಾಣೋಕ್ತವಾಯಿನಂಚಿನ ಪಾತ್ರ ಇತ್ತು ನಾವು ಕೃಷ್ಣದೇವೇರು ಕಾವ್ಯಡು ಕಲೆಟ್ಟು ಚಿತ್ರೋಡು ಶಿಲ್ಪೋಡು ಇಂಚ ಆಂಡ ಅವೇ ಶ್ರೀಕೃಷ್ಣ ದೇವರನ್ನೇ ದಿಂಜ ಅಪವ್ಯಯ ಮಲ್ತಿನವು ದುರುಪಯೋಗ ಮಲ್ತಿನವು ಒಂಜಿ ಸಿನಿಮಾಡು ಕೃಷ್ಣದೇವರನಿ ರಾಧೆ ವೀಸಾ ತರೋಣ ತುಲೆ ಇಂಚ ಬರಪಿರ್ತು ರಾಧೆ ವೀಸಾ ತರೋಣ ಇಜಿನ ಪಲ್ಲಂಗ ಸಿದ್ಧ ಆಗಿದೆ ಬಾ ಕೃಷ್ಣ ಈ ನಮೂನೆದ ನಮ್ಮ ಆ ಸಂದರ್ಭೋಚಿತವಾದ ತೂನಾಗ ಒಂಜಿ ರಸಿಕತೆದ ರೂಪ ಅಂದ ಅನಿಸುಂಡು ಈ ರಸಿಕತೆ ಪನ್ಪುನವು ಕೃಷ್ಣ ಪ್ರತಿನಿಧಿ ಮಲ್ತಿನ ರಸ ಅತ್ತವು ಏತೋ ಕಡೆಟ್ ಒಂಜಿ ಪಾತ್ರನು ಲೋಕಗ ತೋಜಾನಗ ಅವು ವ್ಯಂಗ್ಯ ರೂಪಡ ಅಂಡ ಅವು
ಕೊರ್ಪುನಂಚಿನ ಸಂದೇಶ ಜನಗಳಿಗೆ ಎತ್ತುನಂಚಿನ ರೀತಿ ತಪ್ಪಾಪುನು ಅಂಚಾದು ಕೃಷ್ಣನ ಬಗ್ಗೆ ಒಂಜಿ ಪ್ರಜ್ಞೆನ ದೀಪುನವು ಭಾರಿ ಮುಖ್ಯ. ದಿಂಜ ಕಡೆಟ್ ಉಪ್ಪುನ ವಿಡಂಬನೆದಾದ ಪಂಡ ನಿಖಲ್ನ ದೇವರದಾದಯ 16 ಸಾರ ಬೊಡೆದಿಲು ಒಂದು ಪಾಕ ಜನಕುಲು ಪಾಕ ಜೋಕುಲು ಪನ್ಪುನೆ ನನಕೇಂದೆ ನಮ್ಮ ಎತ್ತು ಮೂರ್ಖರಾದುಲ್ಲ ಪಂಡ ಪುರಾಣೋಕ್ತವಾಯಿನಂಚಿನ ಭಾಗವತೋಡು ಸಾರ ಒಪ್ಪುನಂಚಿನ ವಿಚಾರలుండు ನಮಕ್ ಅವುಲ ಬುಡ್ಚಿ ಇಂಕಲ ಮನಸ್ಸು ಎಲ್ಲಿಯತ್ತೆ ಎಲ್ಲೇ ವಿಷಯದ ಕಡೆಗೆ ಗಮನ ಕೊಡ್ತೀವಿ ನಾವು. ಆ ನೀ ನರಕಾಸುರನ ಆಳ್ವಿಕೆಡಿ ಇತ್ತಿನಂಚಿನ 16 ಸಾರ ಪೊಂಜೋಕ್ಲೇನು ಬುಡುಗಡೆ ಮಲ್ಪುನಾಗ ಪಿರ ಎಂಕಲ್ನ ಊರೂರಿಗೂ ಪೋಯರ ಸಾಧ್ಯ ಇಜ್ಜಿ ಎಂಕ್ಲೆಗೆ ಏರಪ್ಪ ದೊರೆ ಕಾಪು ನಕಲು ಕಾಪೆಲುದಾರಿ ಏರಿಂದಕ್ಕೆ ಎನ್ನಗ ಶ್ರೀಕೃಷ್ಣ ದೇವರ ಪಂಡೇರಿಗೆ ಬೇತೆ ಇರ್ಲ ಬುಡ್ಚಿ ಯಾನುಲ್ಲೆ ಎಂದು ಯಾನ ನಿಕ್ಲೆಗೆ ದೊರೆ ಅದುಪ್ಪೆ ಎಂದು ಎಂಕಲ್ನ ಅಜ್ಞಾನನ ಮೂರು ಅರ್ಥ ಮಾಡ್ತಾವ ನೋಡು. ಪತಿ ಏತೋ ಅಂಚ ಬರ್ಪುಂಡ ಶ್ಲೋಕ ಭಾಗವತೋಡು. ಈ ಪತಿ ಪಂಡ ದೊರೆ ಎಂದರ್ಥ. ನಮ್ಮ ಇನಿ ತೆರಿದೀನಿ ಪತಿ ಪತ್ನಿ ಕಂಡನಿ ಇಂದು ಅಂಚ ಇತ್ತಂಡ ರಾಷ್ಟ್ರಪತಿ ಪಂಡ ರಾಷ್ಟ್ರದ ಕಂಡನಿಯ ರಾಷ್ಟ್ರಪತಿ ರಾಷ್ಟ್ರದ ಕಂಡನಿ ಅತ್ತ ಅಂದ್ರೆ ರಾಷ್ಟ್ರದ ದೊರೆಯನ್ನೆಂಚಾಪುಂಡು ಅವೇ ನಮ್ಮನೆಡು ಪತಿ ಆರ್ ಅಂದಕ್ಕೆ ಎನ್ನಿ ಎಂಕ್ಲೆಗೆ ಏರು ನನ್ನ ದೊರೆ ಎಂದು ಅಪ್ಪಾಗ ಕೃಷ್ಣ ದೇವರ ಪಂಡರು ಯಾನ ಪತಿ ಇಂದು ಇಂದು ಕ್ರಮ ನಮ್ಮ ಸಂಕುಚಿತ ಮನಸ್ಸು ದಕಲು ಆ ಅಂಚ ಪಂಡ 10 ಜನಕಲು ಒಮ್ಮೆ ಕಂಡನಿಂದು ದೇತೊಂಡ ತುಲೆ ಈ ಅಲ್ಪ ವಿಚಾರನೆ ಏತೋ ಸಲ ಜನಕಲಿಗೆ ತಪ್ಪು ಸಂದೇಶಕ್ಕೆ ಕಾರಣ ಆಪುಂಡು. ಆ ಒಂಜ ಆತ ಮೇಪದೆ ಪೊಂಜೋಲು ಮೀಯರೆ ಪೋನಾಗ ಸೀರೆ ಒಯ್ತೆ ಕಟ್ಟುದೀತಿನ ಮಿಲವುದ ಬೊಳ್ಳೆ ಕಂಡಿಯೇ ಕೊಜಪ್ಪು ಕಂಡಿಯೇ ಇಂದು ಪೂರ ಆ ಎನ್ಮ ವರ್ಷ ದಾಂಟ ಅಂದಿನಂಚಿನ ಕಿಶೋರಾವಸ್ಥೆಡು ಮಲ್ತಿನಂಚಿನ ತುಂಟತನ ಬಹುಶಃ ಮಾತ ಪುರಾಣ ಪಾತ್ರೋಡ್ಲ ಎಂದು ಬರ್ಪುಂಡು ಅತ್ತ ಅಂದ್ರೆ ನಮ್ಮ ಮೂಲು ತೆರಿಯೋಡಾಯ್ನವು ಯಾನು ಆನಿಗೊರ್ತಿನಂಚಿನ ಉಪನ್ಯಾಸಡ್ಲ ಇಂದನು ಉಲ್ಲೇಖ ಮಲ್ತೆ ಸಂಸ್ಕೃತ ಕಾವ್ಯನು ಅರಸು ಒಪ್ಪೋಡಿತ್ತುಂಡ ಐಟ್ ಅಷ್ಟಾದಶ ವರ್ಣನೆ ಉಂಡು 18 ವರ್ಣನೆಲು ಬೋಡು ಐಟ್ ಆ ವರ್ಣನೆಯಲ್ಲಿ ಎಂಚಾಂಡ ರೂಪೋಡು ಕನೋಲಿ ಇತ ಪಂಪಲಕಂತಿನ ಕವಿ ಅರ್ಜುನನು ವೇಶ್ಯಾವಾಟಿಕೆಗೆ ಕಡಪುಡ್ನಂಚಿನ ಒಂಜಿ ಪ್ರಸಂಗ ಬರ್ಪುಂಡು ಅವನು ಎಂಚಿನ ಭಾವುಕ ಮನಸ್ಸುಲು ಐಕ ವಿರೋಧ ಮಲ್ಪ ಎಂಕಲ ಪುರಾಣ ಪಾತ್ರ ನಿಂಚ ಮಲ್ತಾನ್ ದಾಯಕನೇ ಕವಿ ಇಂದು ಪಂಡ ಅರಿಕೇಸರಿ ಪಂಪುನ ಅರಸು ಒತ್ತೋಡಿತ್ತುಂಡ ಈ ಅಷ್ಟಾದಶ ವರ್ಣನೆ ಬರೋಡೆ. ಈ ಅಷ್ಟಾದಶ ವರ್ಣನೆದ ಮೂಲ ಸಂಸ್ಕೃತ ಕಾವ್ಯನೇ ಭಾಗವತ ಸಂಸ್ಕೃತ ಕಾವ್ಯ ಅಂಚಾದ ಇಂಚಿನ ಅಷ್ಟಾದಶ ವರ್ಣನೆಗೆ ರಾಸಲೀಲೆ ಬೋಡು, ವಿಜಯೋತ್ಸವ ಬೋಡು, ಪುತ್ರ ಜನನ ಬೋಡು, ಜಲಕ್ರೀಡೆ ಬೋಡು, ರತಿಕ್ರೀಡೆ ಬೋಡು, ಶೃಂಗಾರ ಬೋಡು, ವನಕ್ರೀಡೆ ಬೋಡು, ವನವಿಹಾರ ಬೋಡು ಇಂದು ಪೂರ ಎತ್ತಿನ 18 ಮಾಪುನವು ಇಂದು ಪೂರ ಕನೆಯರೆ ಪುಣೆಯಿನಂಚಿನ ಕವಿ ಒಂಜಿ ಬಾಗಡು ಕನೆಯ ನಮ ವಿಚಲಿತ ಮನಸ್ಸು ದಕಲು ಎಡ್ಡೆತನನು ಪೂರ ಬುಡ್ದು ಈ ವರ್ಣನದ ಕಡೆಗೆ ಗಮನ ಕೊರ್ದು ನಿಖಲ್ನ ದೇವರಿಗೆ 16 ಸಾರ ಬೊಡೆದಿಲು ಕಂಡುನ ಗೋಪಿ ಕೇಳ್ ನಿನ್ನ ಮಗ ಚೋರ ಜಾರ ಸುಕುಮಾರ ದಾಸರನ ಪದ ಒತ್ತೊನ್ವೆ ಅಣ್ಣ ಐತ ಉಲೈ ಉಪ್ಪು ನಂಚಿನ ತಿರ್ಲು ನಮ್ಮ ತೆರೆಯುಚಿ ನಿನ್ನ ಮಗ ಕಲುವೆ ಚೋರ ಜಾರ ವ್ಯಭಿಚಾರಿ ಜಾರ ವ್ಯಭಿಚಾರಿಂದ ಅರ್ಥ ಸುಕುಮಾರಗೆ ಒಳ್ಳೆಯ ಕುಮಾರ ತುಲೆ ಆಯ್ತು ವ್ಯಂಗ್ಯ ತುಲೆ ವಿರೋಧಾಭಾಸದ ಮುಖಾಮುಖಿಯವು ಈ ಉಳ ತಿರ್ಲನ್ನು ತೆರಿ ಅಂದಿನ ನಮ್ಮ ಎಂಕನ್ನ ಎಲ್ಯ ಅಂಚಿಂಚಿಗೆ ಕಟ್ಟುದನ್ನ ಕಣ್ಣು ದುಳೈ ಕಿಟ್ಟೆ ದೇವರು ಎಂಚ ತೋಜುವೆರ ಈ ಮುಖೇನ ಇಂದುವೇ ಸತ್ಯ ಅಂದ ಎಣ್ಣದ. ಈ ಕನ್ನಡಕ ದೀಪುನಕ್ಲೆ ಗೊತ್ತುಂಡು ಎದುರುದಾರ್ನ ಮೋನೆ ಮಯ ತೋಜುನುಂದು ಪನ್ನಗ ಆರ್ನ ಮೋನೆಡುದಾದ ಉಂಡು ಒಂದು ಪರೀಕ್ಷೆ ಮಲ್ಪುನ ದುಂಬು ಕನ್ನಡಕದಾದ ಆತನ ಸುರುತು ಓಡು ಐಟು ಧೂಳು ಬತ್ತಿನೇನವರ ಇಂಚ ಬೈರಾಸುಡು ಒತ್ತು ತೂಲೆ ಅವು ಎಡ್ಡೆ ಪೊರ್ಲುಡು ತೂಜರ ಸಾಧ್ಯ ಉಂಡು. ನಮ್ಮ ಕಣ್ಣಿಗೆ ಕನ್ನಡಕ ದೀತಿನಿಟ್ಟು ಧೂಳು ಬತ್ತದು ಎನ್ನ ಪ್ರಕಾರ ನಮ್ಮ ಮನಸ್ಸುಡು ಉಡಲುಡು ಉಪ್ಪುನಂಚಿನ ಕಿಟ್ಟೆ ದೇವರು ಉಳ್ಳಿರತ್ತೆ ಕೃಷ್ಣ ದೇವರು. ಆ ಕೃಷ್ಣ ದೇವರನ್ನು ಹೊರ ಇಂಚ ಕುಡ್ತುದು ಬಿರದೀಕ ಹೊರ ಕುಡ್ತುದು ಆಯ್ತಾ ಧೂಳುನು ಮಾಜಾದ ದಿಯೋಳು ಅಪ್ಪಗ ಸಾರಾಸ ಘಟ್ಟವಾಯಿನ ಲೋಕ ಒಪ್ಪುನಂಚಿನ ಜೀವಂತಿಕೆದ ಚೈತನ್ಯ ಸ್ವರೂಪ ಕೃಷ್ಣ ಉಲೈಡು ಬರ್ಪೆ. ನಾನು ಯಾಪಲ ವಿದ್ಯಾರ್ಥಿಗಳಿಗೆ ಪಾಠ ಮಲ್ಪುನ ಪನ್ಪುನುಂಡು ನಮ್ಮ ಕೃಷ್ಣ ಪನ್ಪುನ ಶಬ್ದೋಚ್ಚಾರ ತಪ್ಪು. ನಾನು ಈ ಸಂದರ್ಭಡೆಯನ್ನು ಊರ್ದ ಕಲ್ಡೆಯಿಂದ ಪಟ್ಟ ನೋಡು ಒಂಜಿ ಭಾಷಾ ಕಲ್ಪವನ ಮೇಷ್ಟ್ರ ಅದು KRI ಅತ್ತವು ಸಾಮಾನ್ಯವಾದ KRI ಅತ್ತು KRU ಅವು ಕೃಷ್ಣ ಅತ್ತು ಕೃಷ್ಣ ಋಕಾರ ನಮ್ಮ ಅಕ್ಷರ ಮಾನೆಡು ಸ್ವರಟ್ಟು ಬರ್ಪುನ ಅಕ್ಷರಡು ಬರ್ಪುನವು ಕೃಷ್ಣ ಅತ್ತು ಕೃಷ್ಣ ಕೃಷ್ ಪನ್ಪುನವು ಸಂಸ್ಕೃತ ಧಾತು ಕೃಷ್ ಪಂಡ ಆಕರ್ಷಣೆ ಎಂದ ಅರ್ಥ
ఆయన ಪುದರ್ಡೆ ಆಕರ್ಷಣೆ ಉಂಡು ಅಂಚಾದ ಬಹುಶಃ ಇತ್ತು ಜನ ಆಕರ್ಷಕವಾದ ಬತ್ತು ಸೇರೊಂದುಲ್ಲೆರ ದಾನು ಅಂಚಾದ ಇಂಚಿನ ಕಿನ್ಯ ವಿಚಾರದ ಕಡೆಗೆ ನಮ್ಮ ಗಮನ ಕೊರಾಂದೆ ಪೋಂಡ ಮಹೋತ್ಸವಂ ಪ್ರಕೂವಿದ್ ರಾಷ್ಟ್ರ ಅಭಿವೃದ್ಧತೆ ಪನ್ಪುಲಕ ಮಹೋತ್ಸವ ಎಂಬುದು ರಾಜ್ಯವನ್ನು ರಾಷ್ಟ್ರವನ್ನು ಅಭಿವೃದ್ಧಿಯ ಕಡೆಗೆ ಕೊಂಡೋಗುತ್ತದೆ ಪನ್ಪುನ ಲೆಪ್ಪುಗೂ ತಿರ್ಲದಾಂತೆ ಪೋವು ಎಂದು ಎಂಕ ಅನಿಸುಂಡು ನಮ್ಮ ಉಲೈಡುಪ್ಪುನ ದೈವೀ ಕಲ್ಪನೆ ದಾದೊಂಡು ಐಕೊಂಜಿ ಸ್ಪಷ್ಟ ಸ್ವರೂಪ ಕೊರ್ಕ ಯಾನು ಎನ್ನ ಉಪನ್ಯಾಸದ ಅಕೇರಿಗಾದ ಒಂಜಿ ಮೂಜಿ ಕೂಟಗು ಒಂಜಿ ಭಿನ್ನಯನ್ನು ಕೊರಿಯರು ಇಷ್ಟಪಡಪೆ ಎನ್ನ ಸಾಮಾನ್ಯವಾದ ಒಂಜಿ ಆತು ಹೊಸ ವಿಚಾರದ ಕಡೆಗೆ ಎನ್ನ ಉಪನ್ಯಾಸದ ಕಡೆ ಗೇನ ಕೊರೊಂದು ಬತ್ತಿನ ಬೊಕ್ಕ ದಾದ ಸಾಧ್ಯನು ಭಾರತ ವಿಶ್ವಗುರು ಆಗಲಿ ಸರಿ ದೀಕ ಅಂಡ್ ಅವು ತೊಕ್ಕೋಟುಡು ಮಸೂಡ್ ಕಡೆ ಏನು ಮಲ್ಪರ ಸಾಧ್ಯಚಿ ಐಕ್ ಮಲ್ಲ ಪ್ರಯತ್ನ ಬೋಡು ನಮ್ಮ ಮೂಲದಾದ ಮಲ್ಪೋಲಿ ಐ ನಮ್ಗೆ ಮಲ್ಪೋಲಿ ಅಂಚಾದು ಆ ನಿಲೆಟ್ಟು ಒಂಜಿ ಮೂಜಿ ಭಿನ್ನ ಎಲೆಯನ್ನು ಯಾನು ಪನೋಡು ಬಂದುಲೆ ಸುರುಕ್ಕಾದ ಎನ್ನ ಊರ ಮಂದೆಲೆಡು ಒಂಜಿ ಪ್ರಾರ್ಥನೆ ದುಂಬು ಕಾಲೋಡು ಅಷ್ಟಮಿ ಮಸೂಡ್ಕೆ ಎಂದು ಪಂಡ ನೆನಪ ಒಂದಿತ್ತೀನಿ ಅರ್ಘ್ಯ ಮೂಡೆ ಕೊಟ್ಟಿಗೆ ಭಜನೆ ಆರತಿ ಪರ್ಬ ತೋರಣ ಕೊಜಪು ಕರ ಪೂಜೆ ಇಂದುವೆ ಇನಿ ಅಷ್ಟಮಿ ಬತ್ತುಂಡು ಮೊಸರು ಗುಡಿಕೆ ಬತ್ತುಂಡು ಬನ್ನಗ ದಾದ ನೆನಪ ಒಂದುಂಡು ಏತ್ ಕೇಸ್ ಗ್ಲಾಸ್ ಏತ್ ಕಿಲೋ ಡಿ.ಜೆ ನಾಸಿಕ್ ಮರ್ಲಾಟ ರಾತ್ರಿಗೇತು ಆರ್ಡ್ರು ಮಧ್ಯಾಹ್ನಗೇತು ಆರ್ಡ್ರು ಸತ್ಯತೆ ಅನ್ಪನ್ಪು ನಾವು ಕೇನೇರು ಅಂತೆ ಕೈಪೇಂದಾವು ಒತ್ತೋನೋಡ ಆಯ್ನ ಸತ್ಯ ಪಂಡ ಎನ್ನ ಲೆಪ್ಪು ಇತ್ತೆ ನಾನು ಪೂರ ಬುಡ್ಲೆ ಅಂದತ್ತವು ನಿಖಿಲ್ನ ಸ್ವ ಇಚ್ಛೆ ಎನ್ನ ಮೋಕೆದ ಭಿನ್ನ ಈತೆ ಯಾನು ಸುರು ಪಂಡೆತೆ ನೆಂಪು ಆವೊಂದಿತ್ತು ನಂದು ಐತ ಕಡೆಗೆ ಒಂಚ ಆಂಡಲ ನಮ್ಮ ಸ್ಪರ್ಶಗು ಬರ್ಕ ನಮ್ಮ ಇಲ್ಲಡು ಡಿ.ಜೆ ಅನಗ 16 ಗಂಟೆ ಕರೆದು 1 ಗಂಟೆ ಆಂಡಲ ನಿದ್ರೆ ಕಣ್ಣಿಗೆ ಬರ್ಪುಚಿ ಅಷ್ಟಮಿ ದಾನಿ 16 ಗಂಟೆ ಕೃಷ್ಣ ಜನನ ಕಾಲು ಮುಟ್ಟಲ ಒಂತೆರ ಇಂಕಲ ಮನಸ್ಸು ಕೇನುಚಿ ನಿಖಿಲ್ನ ಇಲ್ಲಲು ಓಲಾಂಡಲ ಕೈತಲ ಒಂಜಿ ಭಜನ ಮಂದಿರ ಉಂಡ ವ್ಯಾಯಾಮ ಶಾಲೆಡು 16 ಗಂಟೆಗೆ ಕೃಷ್ಣ ಪೂಜೆ ಆರಂಭ ಆಪುಂಡು ಸುತ್ತಮುತ್ತ ಬೇತೆ ಬೇತೆ ಕ್ಲಬ್ಬುಲೆಡು ಅಷ್ಟಮಿ ಪೂಜೆ ಆಪುಂಡು ಸಾಧ್ಯ ಅಂಡ ಜೋಕುಲು ಪೋಡಪ್ಪ ಅಂದು ನಮ್ಮ ಟಿ ವಿ ತೂದೋ ಅಥವಾ ಹಾಸಿಗೆ ಬತ್ತು ಜಪ್ಪುನೋ ಹೊತ್ತು ಜೋಕ್ಲೇನು ಕೈಟ್ಟು ಪತ್ತು ಒಂದು ಕೃಷ್ಣ ಜನನ ಕಾಲೋಡು ಆಪುರ ತುಡುಪುಗ ಅನ್ಯ ಧರ್ಮಡಿ ಕ್ರಮ ಉಂಟು ಐಕೆ ಅನು ಪನ್ಪುನು ಅನ್ಯ ಧರ್ಮಡಿ ಕ್ರಮ ಉಂಟು ನಮ್ಮ ತೂದು ಕಲ್ಪೋಡೇನು ಅವು ಸಾರ್ಥಕ್ಯ ಅವು ಭಾರಿ ಮುಖ್ಯ ಯಾನು ಪನ್ಪುನವು ಅಷ್ಟಮಿಯಿಂದ ಅಂಡ ಇತ್ತೆ ಪಂಡಿನ ಈ ಮರ್ಲಾಟದ ಕಲ್ಪನೆ ಮಾತ್ರ ಹತ್ತು ಒಂತೆ ಸಾತ್ವಿಕ ವಿಚಾರವಲ್ಲ ಕೃಷ್ಣ ಪ್ರಜ್ಞೆ ಅಂಡಲ ಬರೋಡು ಅಂಚೆ ಇತ್ತಿನ ಮಾತ್ರ ಕೃಷ್ಣ ಆದರ್ಶ ಆಪೆ ಇಜಿನ ಯಾನ್ ಎಕಡೆ ಪಂಡಿನ ಲಕ ಕೃಷ್ಣ ತಮಾಷೆದ ಕಾರ್ಟೂನುದ ವ್ಯಂಗ್ಯ ವ್ಯಕ್ತಿತ್ವವಾದ ತೋಜುನೇಟ್ ಜೋಕುಲು ಕೃಷ್ಣನು ತಮಾಷೆ ಆದ ಬಳಕೆ ಮಲ್ಪುನೇಟ್ ಅವು ಉಂತುದು ಓಪುನು ಒಂದು ಎಣ್ಣುವೆ ಇನಿ ನಮ್ಮ ಕೃಷ್ಣ ಪ್ರಜ್ಞೆ ಏತೆ ಆತನೊಂದು ಪಂಡ ದಯವಿಟ್ಟು ಈ ಲೈಕ್ ಓಪನ್ ಮಾಡಿ ಈ ಲಿಂಕ್ ಓಪನ್ ಮಾಡಿ ಲೈಕ್ ಕೊಡಿ ಆತೆ ಪಂಡ ಕೃಷ್ಣನ ಫೋಟೋ ಕಡ ಪುಡ್ದ ಕೊಂಚ ಲೈಕ್ ಕೊರ್ಪು ನಾವು ತತ್ತನ ಕೃಷ್ಣನ ವೇಷ ಪಾಡ್ದು ಬೆರೆಪು ನಾವು ಉಪ್ಪಾಡು ಸಂತೋಷನೆ ಆಂಡ ಅವು ಅತ್ತ ಅಂದೆ ಆ ಕೃಷ್ಣನ ವೇಷನ್ನು 10 ವರ್ಷ ಪಾಡಿನಂಚಿನ ಬಾಲೆಗೆ ಕೃಷ್ಣ ಏರಿಂದ ಗೊತ್ತಿಜ್ಜ ಅಂದೆ ಪೋಂಡ ಕೃಷ್ಣನ ಬಗ್ಗೆ 4 ಪೊಲಬುದ ಅಂತೆ ಪೋಂಡ 4 ಪನಿಕುಲು ತರೆಕ್ ಬೂರ ಅಂದೆ ಪೋಂಡ ದಾದ ಸಾರ್ಥಕ್ಯ ಅವಳು ಪಂತೋ ಮಾತ್ರ ಮುಖ್ಯ ಆಪುಂಡ ಹೊರತು ಉಲಾಯ್ದ ಅಂತೋ ಹತ್ತು ಪನ್ಪುನವು ನಮ್ಮ ತೆರಿಯೋಡಾಯಿನ ವಿಚಾರ ನನ್ನ ವ್ಯಾಯಾಮ ಶಾಲೆಡ ಎನ್ನೊಂಜಿ ಭಿನ್ನಯ ಇಂದು ಇಂಕೊಂಜಿ ಸದಾವಕಾಶ ಏನಟಿ ಅನ್ನು ಪನ್ಪೆ ಎನ್ನ ಪಾತೆರ ನೇರ ಈ ಊರಿಗೂ ಊರ ಪರ್ಬದ ಮಿನದನ ಕೊರ್ತಿನಂಚಿನ ಸಂಸ್ಥೆವು ವ್ಯಾಯಾಮ ಶಾಲೆ ಇನ್ನು ಬೇತೆ ಬೇತೆ ನಮ್ಮನ್ನು ಬೆಳಗೊಂದುಂಡು ಹಿರಿಯಕನ್ನ ಆಡುಂಬೋಲವು ಸುಂದರ ಅಣ್ಣಲಕ ವಿಠಲಣ್ಣಲಕ ಇಂಕ್ಲೆಗು ಗುರು ಸದೃಶರಾಯಿನ ಓಲು ಸಾದಿರು ತಿಕ್ಕನಲ್ಲ ಪಾದಗು ಬುಡ್ದು ವಂದನೆ ಮಲ್ ಪುಗಾಪನ್ಪುನ ಗೌರವ ವ್ಯಕ್ತಿತ್ವ ಉಪ್ಪುನಂಚಿನ ಕೂಟವು ಬಹುಶಃ ತೊಕ್ಕೋಟದ ವಿಠೋಬ ರುಕ್ಮಾಯಿ ಮಂದಿರ ರಾಮ ಅಂಡ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಲಕ್ಷ್ಮಣ ಆ ನಮೂನದ ಅನ್ಯೋನ್ಯತೆ ಆ ಕಾಲು ಹೊಡೆದು ಬೈದಿನವು ಇಂಚಿನ ಸಂಸ್ಥೆ ಒಂಜಿ ಕಾಲೋಡು ಗೊಬ್ಬುದ ಕಲೊಟ್ಟ ಮಲ್ಲ ಕೀರ್ತಿಕನೈನ ನಾನು ಒಂತೆ ವಿಷಾದೊಡೆ ಪನೋಡು ಇಂದೇನು ಬಹುಶಃ ವಿಠಲಣ್ಣಡ ಬೊಕ್ಕ ಸುಂದರ ಅಣ್ಣಡ ಇಂದು ಎನ್ನ ಮೋಕೆದ ಭಿನ್ನಯ ಪಾಕ ಕಾಲ ಕರಿಂಡು ತೊಕ್ಕೋಟು ಗೊಂಜಿ ಏಕಲವ್ಯ ಬರಾಂದೆ ಪಾಕ ಕಾಲ ಕರಿಂಡು ತೊಕ್ಕೋಟುಗು ಒಂಜಿ ಕುಸ್ತಿದ ಗೆಲ್ಮೆನ ತಿಕ್ಕ ಅಂದೆ
ಪಾಕ ಕಾಲ ಕರೆಂಡು ಮೂಲು ಕಟ್ಟು ಮಸ್ತದ ಒಂಜಿ ಬಿರ್ದಾಳಿದ ಒಂಜಿ ಜನ ಉಂತಾಂದೆ ಯಾನು ತೂಪುನು ಈ ಮಾತ ಕೊರತೆಗಲ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆನೆ ಒಂಜಿ ಆತು ಪೂಜೆ ಪುನಸ್ಕಾರ ಆ ಆಸಕ್ತಿದೊಟ್ಟಿಗೆ ಈ ಗೊಬ್ಬುದ ಕಳೊಟ್ಟು ಮೆರೆಪುನಂಚಿನ ಒಂಜಿ ಪಳಗದನ ಒಂಜಿ ಆತು ಕೂಟನು ಮೂಲು ಉಂಡು ಮಲ್ಪುನ ಅಗತ್ಯ ಉಂಡು ಬಹುಶಃ ಯಾನ್ ಎಕಡೆ ಪಂಡತೆ 49 ಕೂಟದಕ್ಲೆಗಳಿಂದ ಅಸಾಧ್ಯ, ಖಂಡಿತ ಅಸಾಧ್ಯ. ದೇ ಪಂಡ ಇತ್ತ ದೇಯೋದ್ದೇಶಲು ಬೇತೆ ಅಂಡ ವ್ಯಾಯಾಮ ಶಾಲೆ ಗರಡಿ ಮನೆ ಇಂದು ಮಲ್ಪೋಡಾಯಿನವು ಅಂಚಾದು ಆ ಏಕಲವ್ಯ ಬಹುಶಃ ಭಾಸ್ಕರಣ್ಣಲ ಅಷ್ಟೊಂದು ತೋಜು ನಿಂಗೆ ಭಾಸ್ಕರಣ್ಣಡ್ದು ಬೊಕ್ಕ ಅವೇ ನಮೂನದ ಕಟ್ಟು ಮಸ್ತದ ಒಂಜಿ ಕೀರ್ತಿಕನ ಪುನಂಚಿನ ಕ್ರೀಡಾ ಉನ್ನತಿನ ಪಡೆ ಪುನಂಚಿನ ಪ್ರತಿಭೆಲೇನು ದಯಮಲ್ತದು ವ್ಯಾಯಾಮ ಶಾಲೆ ಆಸಕ್ತಿಡು ಮೆರಪಾವುಡು ಎನ್ನ ಒಂಜಿ ಭಾರಿ ವೈಯಕ್ತಿಕವಾಯಿನ ಭಿನ್ನ ಅಣ್ಣೆರ್ನ ಕಳ್ಳ ಇಂಕ ನೆಂಪುಂಡು ಯಾನು ತೂತಿ ಜಿನಲ ಯಾನ್ ಇಂದತ್ತ ಬಗ್ಗೆ ಒಂದು ವರ್ಕ್ ಮಲ್ತಿತ್ತೆ ಒಂಜಿ ಸ್ಮರಣ ಸಂಚಿಕೆಗೋಸ್ಕರ ಅಪ್ಪ ಇಂకొಂದು ಕೆಲವು ಸತ್ಯಲುಕಿ ಏನೋ ಒಂದು ಬತ್ತನು ತೊಕ್ಕೊಡ್ದಕ್ಕನ ಬಾಯಿಡು ಮೂಲು ಭಾರಿ ಪೊರ್ಲುದ ಬೊಕ ಕೀರ್ತಿ ಪಡೆಯಿನ ಒಂಜಿ ತಾಲೀಮುದ ಕೂಟ ಇತ್ತನಿಗೆ ಪೆಲ್ಲ ವಿಠಲಣ್ಣನ ಮೊನ್ನೆ ಒಂಜಿ ಎಲ್ಲೇ ತೆಲಿಕೆ ಬತ್ತನು ಒಂಜಿ ತಾಲೀಮುದ ಕೂಟ ಇತ್ತನಿಗೆ ಎನ್ನ ಪ್ರಕಾರ ಈ ಸುತ್ತಮುತ್ತೊಡಿತಿನ ಒಂಜೇ ಕೂಟ ತಾಲೀಮುಂದೆ ಪುದರದೊಟ್ಟಿಗೆ ಅಂಟಾಯಿನೇತೋ ಜನ ಕಲಿತೇರು ಆ ತಾಲೀಮುದಕನೊಟ್ಟಿಗೆ ವಿಠಲಣ್ಣಲ ಸುಂದರಣ್ಣಲ ಇತ್ತೇರು ಬನ್ಪುರ ಸತ್ಯಲೆ ಹೆಂಗೆ ಗೊತ್ತುಂಡು ಎನ್ನ ಆಸೆವಂತೆ ಜಾಸ್ತಿ ಉಪ್ಪು ಎನ್ನ ಆಸೆ ಓಡೆ ಜಾಸ್ತಿ ಉಂಡು ಪಂಡ ಎಂಕ್ ಸುಂದರಣ್ಣ ವಿಠಲಣ್ಣಲ ತಾಲೀಮು ಗೊಬ್ಬುನೇ ನಿತ್ಯತ್ತು ಓಡು ಬನ್ಪುನ ಆಸೆ ಉಂಡು ಆ ಕಾಲ ಬರಡು ಎನ್ನ ಪ್ರಾರ್ಥನೆಲ್ಲ ಉಂಡು ಆಂಡ ಅಕಲ್ ಇರುವೆರ್ನ ನೇತೃತ್ವಡು ಬಾಕಿ ಶಿಕ್ಷಕರನ ನೇತೃತ್ವಡು ತೊಕ್ಕೋಟುಡು ಅಜ್ಪತ್ತ ಮೂಜನೆ ಮೊಸರು ಕುಡಿಕೆಡು ಒಂಜಿ ತಾಲೀಮುದ ಕೂಟ ಬೋಡು ಬಹುಶಃ ಮೂಲು ಆನಿ ಕಾಲೋಡು ತಾಲೀಮು ತೂತಿನ ದಿಂಜ ಜನಕ್ಲೆಗೆ ಇಂದು ಖುಷಿ ಆಂಡು ಅಂದು ಮಾರಯ ಆನಿ ಬಹುಶಃ ಆಯ್ತ ಪರಿಕರ ಪೂರ ಇತ್ತೆಲ್ಲ ಉಂಡು ನಾನು ಎಣ್ಣುವೆ ಇತ್ತೆ ತೊಕ್ಕೋಟುಡು ಒಂಜಿ ಕೂಟೋಡು ಒಂಜಿ ಮೆರವಣಿಗೆಗೆ ತಾಲೀಮು ಬೋಡಿತ್ತುನ ಬಹುಶಃ ಉದ್ಯಾವರ ಮಾಡೋದು ಅರಸು ಕೂಟದ ಕನ್ನ ಕನೋಡತೆ ಮೂರು ಓಲ್ಲ ಸುತ್ತಮುತ್ತ ಇಜ್ಜಿ ತೊಕ್ಕೋಟುಡು ಮಾತಲ ಉಂಡುಗೆ ಔದಾಯ ಪಿರಬೂರುನು ಒಂದು ಆ ಸಾಹಸದ ಗೊಬ್ಬುನು ಹೊರ ತೂವೋಡು ಪನ್ಪುನ ಆಸೆ ಉಂಡು ನಿಖಲೈನ ಈಡೇರಿಸಾದು ಕೊರ್ಪಾರು ಪನ್ಪುನ ಭಿನ್ನಯ ಎನ್ನ ಅಂಚಾದು ಈ ಮೋಕೆ ನಿರಂತರವಾದ ಉಪ್ಪಾಡು ಇನ್ನಿತ್ತ ದಿನ ಬಾರಿ ಪೊರ್ಲುಡು ನಮ್ಮ ಪರ್ಬ ಮಲ್ತ ಇಲ್ಲಿರಡು ಕೋಡೆದ ದಿನ ನಮ್ಮ ಯಾಪಲ ಪನ್ಪುನ ಉಂಡು ನಮ್ಮ ಧರ್ಮಗೂ ಏತು ಕೊರ್ತಾ ಅಂದು ಪನ್ಪುನ ಮುಖ್ಯ ಧರ್ಮ ನಮಕ್ಕೆ ಏತು ಕೊರ್ತುಂಡು ಮುಖ್ಯ ಅತ್ತಿಗೆ ನಮ್ಮ ಒಂಜಿ ಕಿನ್ಯ ತ್ಯಾಗಗಳ ಸಿದ್ಧೋ ಪೂಜಿ ಏತೋ ಜನ ದೇವೇರ್ ನಮಕ್ ಪಂತೇರ ಪನ್ಪುನ ನೆಪ್ಪನು ಕೊರೊಂದು ಒಂಜಿ ಅಷ್ಟಮಿದ ಅನಿಲ ಸಸ್ಯಾಹಾರ ದೆತೋನೇರ ಸಾಧ್ಯದ ಅಂತಿನಕಲು ಉಳ್ಳೇರು ನಮ್ಮ ಒಂತೆ ಮಲ್ಲ ಮಲ್ಲ ಪಾತಿರುವ ಆಂಡ ಅಷ್ಟಮಿದ ಅನಿಲ ಚೌತಿದ ಅನಿಲ ಒಂಜಿ ಸಸ್ಯಾಹಾರ ಹೌದು ಪೂರ್ವ ಪದ್ಧತಿ ಆಯ್ತಾ ವೈದಿಕನ ಚರ್ಚೆ ಬುಡ್ಕ ನಮ್ಮ ಹಿರಿಯಕ್ಕಲಿಂದ ನಂಜಿ ಮಲ್ತೊಂದು ಬೈದೇರು ಅವು ಮಲ್ಪೆರ ಸಾಧ್ಯ ಹೌದಾದ ದೇವರು ಬಂತೇರಂಚ ಇಂಚಿನ ಮೂರ್ಖತನದ ಪ್ರಶ್ನೆಗೇನ ಅಂದೆ ಇಂಚ ಪೂರ ಮಲ್ತೊಂದು ಬತ್ತನ ಮಾತ್ರ ಬಹುಶಃ ಇಲ್ಲಡ ಸಂಪ್ರದಾಯ ಒರಿ ಉಂಡು ಎಂಕ್ಲೇನದು ಬೊಕ್ಕ ಎಂಕ್ಲೆ ಇಲ್ಲದ ಕಲೆಯನ್ನು ಮಲ್ತೊಂದು ಬೋಪೇರು ದುಂಬು ಇಂಚ ಮಲ್ತೊಂದಿತ್ತೇರು ಅಂಚ ಅದು ಅಂಚಿನ ಕೃಷ್ಣ ಪ್ರಜ್ಞೆನು ಎಂಕ್ಲಿನ ಉಲಾಯಿ ಉಂಡು ಮಲ್ಪುಗ ಪನ್ಪುನ ಲೆಪ್ಪುದೊಟ್ಟಿಗೆ ನೀ ದಿಂಜ ನಾಯಕರು ಪೋಯರು ಅಂಡ ಬಹುಶಃ ನನ್ನ ದುಂಬುಗು ಲಿಂಕ್ನು ಅಂತೆ ಪಿರಾ ಬತ್ತದು ತೂಂಡ ಅಕ್ಲೆಗೆ ಎತ್ತಡು ಪನ್ಪುನ ಕಾರಣ ಒಂಜಿ ಅನ ಪಾತೆರು ಅಂಚೆ ದಿಟ್ಟವಾದ ಪನ್ಪೆ ಕರಿನ ವರ್ಷ ಮುಟ್ಟಲ ಮುಲ್ತ ಕಾರ್ಯಕ್ರಮದ ಒಂಜಿ ಪ್ರಸ್ತಾಪ ಒಂದಿತ್ತು ಯಾನಿಂದು ಸದಾವಕಾಶ ಅಂತ ಪನೊಂದುಲ್ಲೆ ಅವು ಅಷ್ಟಮಿ ರಜತ ಬಗ್ಗೆ ಯಾನು ಸರ್ಗೆಡ್ಡೆ ಚಾನ್ಸ್ ಅರೆಗೊಂಜಿ ಕಾಲೇಜಿಗೊಂಜಿ ರಜೆ ತಿಕ್ಕಡು ಪನ್ಪುನ ಕಾರಣಗೂ ಮನವಿ ಮಲ್ತೊಂದುಲ್ಲೇರು ದಯ ಮಲ್ತೆ ನೋಡ್ಚಿ ಯಾನು ರಜೆ ಮಲ್ಪೆರೆಸಿದ್ದ ಎನ್ನ ಊರದ ಪರ್ಬಗ್ ಆಂಡ ಏತು ವಿಚಿತ್ರ ತೂಲೆ ಕೃಷ್ಣನ ಭಕ್ತಿ ಆಯ್ನ ಕನಕದಾಸನ ಜಯಂತಿಗೆ ರಜೆ ಉಂಡು ನಮ್ಮಡ ಕನಕದಾಸನ ಜಯಂತಿಗೆ ರಜೆ ಉಂಡು ಕೃಷ್ಣನ ಜಯಂತಿಗೆ ರಜೆ ಇಚ್ಚಿ ರಾಮನ ಭಕ್ತ ಆಯ್ನ ವಾಲ್ಮೀಕಿ ಜಯಂತಿಗೆ ರಜೆ ಉಂಡು ರಾಮನ ಕತೆ ಬರೆಯಿನ ಆಂಡ ರಾಮನವಮಿಗೆ ರಜೆ ಇಚ್ಚಿ ಯಾನು ಪನ್ಪುನವು ರಜೆ ಕೊರ್ನ ಸಾತಿಗೆ ದಾಲ ಆಪುಚಿ ಆಂಡ ಇಲ್ಲದಕ್ಕನೊಟ್ಟಿಗೆ ಬಹುಶಃ ಸೇರಿದು ಸುರು ಇರೆಪಾಡುದು ವನಸ್ಸು ಮಲ್ಪುನ ಅವಕಾಶ ಉಪ್ಪುನಿ ಅಷ್ಟಮಿಗೆ ನಾಗರ ಪಂಚಮಿ ಸುರುತ ಪರ್ಬಾದು ಬೈಟು ಇಲ್ಲಡಂಚಿನ ಆಚರಣೆ ಉಪ್ಪುಚಿ ಆ ಒರ್ಮೈತದು ಸೇರಿದು ಒಂಜಿ ವನಸ್ಸು ಮಲ್ಪುನ ಕೂಡು ಕಟ್ಟದ ನಿಯಮಗೆ ಒಂತೆ ಪೆಟ್ಟು ಬೂರುನು ಒಂದು ಅನಿಸುಂಡು ಇನ್ನು ಸ್ಥಳೀಯ ರಜೆ ಎಂದು ಈ ಭಾಗಡು ಕೊರ್ಪೇರು
ಒಂಜಿ ರಜೆ ಪನ್ಪುನವು ಅವು ಸಾಬೀತಾದ ಪೋಂಡ ಇಜಿನ ಲೋಕೋಡವು ಅನುಮತಿಗೆ ತಿಕ್ಕಂಡ ಆ ಮುಖೇನ ಜೋಕುಲು ಆ ನೆಪಟು ಅಷ್ಟಮಿನ ಆಚರಣೆ ಮಲ್ಪರೈತ ಒಟ್ಟಿಗೆ ಸೇರಿಯದೆ ಇಲ್ಲದ ಪದ್ಧತಿ ಸೇರಿಯದೆ ಅವಕಾಶ ಆಪುಂಡು ನನ್ನ ದುಂಬುದ ದಿನೊಟ್ಟಾಂಡಲ ಈ ಆಳುನ ಅರಸುಲು ಪಂಡ ಏರು ನಾಯಕರು ಇಲ್ಲೇರೋ ಅಕಲು ಈ ಬಗ್ಗೆ ಒಂತೆ ಆಸಕ್ತಿ ಕೊರಂಡ ಒಂಜಿ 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 ರಾಷ್ಟ್ರೀಯ ರಜೆ ಒಂಜಿ ಸರಕಾರಿ ರಜೆ ಆದೆ ಘೋಷಣೆ ಅಂಡ ಬಹುಶಃ ಈ ಊರ್ದ ಪರ್ಬಗ್ ಆಯ್ತ ವ್ಯವಸ್ಥೆ ಸುತ್ತ ಆಡಳಿತ ವ್ಯವಸ್ಥೆ ಎಲ್ಲ ಪೂರಕವಾದುಂಡು ಪನ್ಪುನ ಒಂಜಿ ಲೆಪ್ಪು ತಿಕ್ಕುಂಡು ಪನ್ನೊಂದು ಬಂದುಲೆ ಸಂತೋಷಂ ಜನೇವ ಪ್ರಾಜ್ಞಂ ತದೇವಂ ಈಶ್ವರ ಪೂಜನಂ ಪನ್ಪುನ ಪಾತ್ರದ ಲೆಕ್ಕ ಅವು ಸಂತೋಷ ಕೊರ್ಪುಂಡ ಅವು ಸಾತ್ವಿಕಲ ಪರಮೋಚ್ಚವ ಅಂಡ ಅವು ಈಶ್ವರ ಪೂಜೆಗೆ ಸಮಾನಗೆ ನಮ್ಮ ಕಾರ್ಯಲು ಸಿದ್ಧಿಲು ಸಾತ್ವಿಕವಾದೇ ಉಪ್ಪಾಡು ಶೋಭೆದ ಯಾತ್ರೆ ಶೋಭಾಯಾತ್ರೆ ಆದುಪ್ಪಾಡೆ ಹೊರತು ಅಶೋಭೆಗೆ ಶೋಭಾಹೀನತೆಗೆ ಕಾರಣ ಒಂದುಪ್ಪಾಡು ಬೊಕ್ಕ ಆಯ್ನಾತ್ ಶೋಭಾಯಾತ್ರೆ ಪನ್ಪುನೇನು ಪವಿತ್ರ ಮನೋಭಾವಡು ತೂಕ ಒಂತೆ ಜವನೇರು ಮನಸ್ಸು ಮಲ್ತನೆಂದು ಸಾಧ್ಯ ನಮ್ಮ ದೇವರನೆದುರು ನಲಿಪುವನ ಆಯ್ತ ಅಡ್ಡಗ ಟ್ಯಾಬ್ಲು ಇಜ್ಜ ಅಂದಕ್ಕೆ ನಕಲು ಲೇರು ಅಂಡ ದೇವರನ ಪುದರುಡು ಉಪ್ಪುನಂಚಿನ ಪರಮ ಪವಿತ್ರವಾಯಿನಂಚಿನ ಮೆರವಣಿಗೆಡು ನಲಿಪುನವು ಪನ್ಪುನವು ನಮ್ಮ ಪ್ರಜ್ಞೆಡಿತ್ತಂಡ ಪರ್ದು ನಲಿಪಾಟ ಮಲ್ಪುನಂಚಿನ DJ ಪನ್ಪುನಂಚಿನ ಹೊಸ ಮರ್ಜಿ ಬೊಕ್ಕ ಒಂಜ ಆತ ಮರ್ಲಾಟಿಕೆ ಪಿದೈದಕ್ಲೆಗ್ ಒಂಜ ಆತ್ ಅನರ್ಥದ ಸಂದೇಶನು ಕೊರ್ಪುಂಡು ಪನ್ಪುನೆವು ಎಂಕಲ್ನ ಮನಸ್ಸುಡುಪಾಡು ಅಂಚಾದು ಈ ಬಗ್ಗೆ ಒಂತೆ ಪ್ರಜ್ಞೆನು ಶಾಲೆದಕ್ಕೆಲ್ಲ ನಮ್ಮ ಸಂಘ ಸಂಸ್ಥೆದ ಕೂಟದಕ್ಕಲು ಮಲ್ತನ ಸಾಧ್ಯ ಇತ್ತೆ ಒಂಜಿ ಪಾತೆರ ನಿಖಲ್ ಅನುಮಾನಕ್ಕೆ ಬರು ಅಕಸ್ಮಾತ್ ತೊಕ್ಕೋಟುದ ಮೊಸರು ಕುಡಿಕೇಡು DJನು ಉಂತಾಂಡ ಏರ್ಲ ಜವನೇರು ಸೇರ ಅಂದಂದ ಅವು ಪೊಕ್ಕಡೆ ದಾಪಂಡ ಮುಲ್ತ ಜನಕುಲು ಪೂರ ಸಾತ್ವಿಕರು ಎಡ್ಡೆ ಪ್ರಜ್ಞೋಪುನಕ್ಲಿ ಎಡ್ಡೆ ವಿವೇಕೋಪುನಕ್ಲಿ ಎಡ್ಡೆ ಉದಾಹರಣೆ ಕುಡ್ಲಾಡು ಭಾರಿ ವೈಭವೋಪೇತವಾದ ಆಪುನ ಗಣೇಶೋತ್ಸವ ಕೇಂದ್ರ ಮೈದಾನದ ಗಣೇಶೋತ್ಸವ ಕೇಂದ್ರ ಮೈದಾನದ ಗಣೇಶೋತ್ಸವಕ್ಕೆ ಸೇರುನಾತು ಜನ ವಾ ಗಣೇಶೋತ್ಸವಕ್ಕೆ ಸೇರುಚು ಆಂಡ ಅವರು DJಗೆ ಅನುಮತಿ ಇಜ್ಜಿ ಪನ್ಪುನೆ ಎಂಕಲ್ಲ ಗಮನ ಡುಪ್ಪಾಡು ಅಪಾಂಡ ಅವು ಇಜ್ಜಿನೆಲ್ಲ ಜನ ಸೇರುಂಡು ಪನ್ಪುನೇಕ ಸತ್ಯತೆ ಅಂಚಾದ ಅಂಚಿನ ಸಾತ್ವಿಕವಾಯಿನ ಭಕ್ತಿದ ತನ್ಮಯತೆದ ಕೃಷ್ಣ ಪ್ರಜ್ಞೆನೇ ಉಪ್ಪುನ ಮೆರವಣಿಗೆನು ಈ ಶೋಭಾಯಾತ್ರೆನು ನನದುಂಬುದ ವರ್ಷೋಡು ತೊಕ್ಕೋಟು ಮೊಸರು ಕುಡಿಕೇಡು ತೂಪುನಲ ಕಂತಿನ ಸೌಭಾಗ್ಯ ಎಂಕ್ಲಿಗೆ ಪ್ರಾಪ್ತಾವಡಂದು ಪನೊಂದು ಭಾರತ ಪನ್ಪುನಂಚಿನ ಕರೊಟ್ಟು ನಮ್ಮ ಗೇನಾ ಪನ್ಪುನಂಚಿನ ಮಂತುನು ಪಾಡುದು ಪ್ರಯತ್ನ ಪನ್ಪುನಂಚಿನ ಕೊಜಪ್ಪುನು ಮೈತದು ನಮ್ಮಡ ಉಪ್ಪುನಂಚಿನ ಸಿದ್ಧಿ ಪನ್ಪುನಂಚಿನ ಬಲ್ಲುಡು ಒಂತೆ ತುಳಿಪುಗ ಅಪಗ ಪರಮೋಚ್ಚವಾಯಿನಂಚಿನ ಭಕ್ತಿ ಪನ್ಪುನ ಬೊಳ್ಳೆಯಿ ಬರ್ಪುಂಡು ಉಡಲುಡು ಅಂಚಿನ ಬೊಳ್ಳೆಯನ್ನು ಜಿಂಜಾಗ ಆ ಬೊಳ್ಳೆಯನ್ನು ತಿನಿಯರೆ ಕೃಷ್ಣೆ ಇನಿ ಹತ್ತಂಡ ಎಲ್ಲೆ ಹತ್ತಂಡ ಎಲ್ಲೊಂಜಿ ಖಂಡಿತ ಬರ್ಪೆ ಅಂಚಿನ ಕೃಷ್ಣಗೋಸ್ಕರ ಕಾಪುನಂಚಿನ ಕೃಷ್ಣಮುಖಿ ಆಯಿನಂಚಿನ ಪ್ರಜ್ಞೆ ಗೇನ ನಮ್ಮ ಉಲೈ ಉಪ್ಪಡು ನಮ್ಮ ಕೃಷ್ಣನ ಉಲೈ ಉಪ್ಪುಗ ಅಪಗ ಕೃಷ್ಣಲ ನಮ್ಮ ಉಲೈ ಉಪ್ಪುವೆ ಪನ್ಪುನ ಪಾತ್ರದೊಟ್ಟಿಗೆ ಇಂಚಿನ ವೇದಿಕೆಡು ಇಂಚಿನ ಒಂಜಿ ಸಜ್ಜನರ್ನ ಎದುರು ಈ ಅಜ್ಪತ್ತ ರಡ್ಡೆಕ್ ಓ ಸಂಬಂಧನ ಆ ವಿಚಾರವನ್ನು ಪೂರಕವಾದ ಪನ್ಪುನಂಚಿನ ಒಂಜಿ ಸದಾವಕಾಶನು ಮಲ್ತು ಕೊರ್ನ ಶ್ರೀ ಜೈ ವೀರ ಮಾರುತಿ ವ್ಯಾಯಾಮ ಶಾಲೆದ ಮಾತ ಗುರು ಸದೃಶ ಹಿರಿಯರೆಗಲು ಪದುಕೆರೆಗೆ ಮೂಲು ಸೇರಿನ ಕೊಂಡಾಟದ ಎನ್ನ ಊರ್ದ ಜನಮಂದಲೆಗೆ ಬೊಕ್ಕ ವಿಶೇಷವಾದ ನೇರ ಪ್ರಸಾರದ ತೂಪುನ ವೀಕ್ಷಕ ಬಾಂಧವರಿಗೆ ಸೋಲೈತಿದು ಶರಣು ಶರಣಾರ್ಥಿ ನಮಸ್ಕಾರ. ರಾಜೀವ ಮೆಂಡ ಆರು ತೊಕ್ಕೊಟ್ಟು ಪರಿಸರ ಮಾತ್ರತ್ತೆ ಅವೆತ್ತ ಊರುಡು ಅವರಿಗೆ ವಿಶೇಷವಾದ ಗೌರವಿತ್ತು. ಈ ಅಜ್ಪತ್ರಡ್ಡು ವರ್ಷಡು ದುಂಬು ಅಕಡ ಒಂಜಿ ಆಶೆ ಎಂಚಿನ ಎತ್ತರಗೊಂಡ ಈ ಸಮಾಜಡು ಶೋಷಣ ರಹಿತ ಸಮಾಜ ಪಡು ಬಡತನೊಪ್ಪರ ಬಲ್ಲಿ ದಾರಿದ್ರ್ಯೊಪ್ಪರ ಬಲ್ಲಿ ಒಂಜಿ ಕಲ್ಪನೆ ಕರೆ ನಮ್ಮ ಒಪ್ಪ ವರ್ಷಡುಪ್ಪನ ಸಮಸ್ಯೆಗಳ ಇನ್ನಿತ ಸಮಸ್ಯೆಗಳ ಅಜಗಜಾಂತರ ವ್ಯತ್ಯಾಸ ಆಯ್ತ ಅರ್ಥ ಸಮಸ್ಯೆ ಮುಗಿದಿನಿಂದ ಅರ್ಥ ಇನ್ನೀಗಲ ನಮ್ಮ ದೇಶಡು 1% ಜನಕಡ 53% ಸಂಪತ್ತು 10% ಜನಕಡ 53% ಸಂಪತ್ತು 20% ಜನಕಡ 80% ಭೂಮಿ ಉಂಟು 80% ಜನಕಡ 20% ಮಾತ್ರ ಭೂಮಿ ಕೆಲವೆರಡ ಒಂಜಿ ತುಂಡು ಜಾಗಲಜ್ಜಿ ಕೆಲವೆರಡ 1 ಲಕ್ಷ ಎಕರೆಗಳ ಭೂಮಿ ಉಂಟು
ಆನಿದ ಕಾಲೋಡು ಕೋಟೆಗಾರ ಗುತ್ತದ ಕೃಷ್ಣ ಶೆಟ್ರು ಒಂಜಿ ಬಲ್ಲ ಮನೆತನಡು ಗುತ್ತದ ಕುಟುಂಬ ಹೊಡಿತನ ಜಮೀನ್ದಾರ್ ಕುಟುಂಬ ಹೊಡಿತನಲ್ಲ ಕೇರಳದ ಆಣಿದ ಭೂಸುಧಾರಣದ ಪ್ರಭಾವಗೊಳಗಾದ ಕರಾವಳಿ ಪ್ರದೇಶಡು ಕರ್ನಾಟಕದ ಭೂಸುಧಾರಣೆ ಅವಡು ಪಂಡದು ವರ್ಷಾನುಕಟ್ಟಲೆ ಹೋರಾಟ ಮಾಡ್ತೀರಿ ಒಂಜಿ ಭೂಮಿ ಮಾಲಕ್ಕೆ ಆದೆ ಭೂಮಿ ಮಾಲಕ್ಕೆ ಆದೆ ಏನಿದಾರನ್ನ ಪರವಾದ ಹೋರಾಟ ಮಾಡ್ತೀರಿ ಆಯ್ತ ಪ್ರಭಾವಗೊಳಗೈನಕ್ಕಡೆ ಜನಾರ್ದನ್ ನಾಯ್ಕ ಅವಡು ವಿಠಲ್ ಶ್ರೀಯನವಡು ರಾಜೀವ್ ಮೆಂಡನವಡು ಈಜವಣೆ ಯಾನು ಈಗಿನ ಪಂಪುಣಿಂಚಿನ ಬಂಡ ಅಚ್ಚೆ ದಿನ ಬೈಚಿ ಒಂಜಿ ಮೇಟ್ ಧರ್ಮದ ಆಧಾರದ ಬದಲಾವಣೆ ಮನ್ಪುಣಿಂದು ಪಣ್ಣಾಗ ಕೊಡೊಂಜಿ ಮೇಟ್ LICని ಖಾಸಗೀಕರಣ ಮನ್ಪುಣ ರೈಲ್ವೇని ಖಾಸಗೀಕರಣ ಮನ್ಪುಣ ವಿದ್ಯುತ್ತನ್ನು ಖಾಸಗೀಕರಣ ಮನ್ಪುಣ ನಮ್ಮ ಸಂಪತ್ತನ್ನು ಮೂರ ಅಂಬಾನಿ ಅದಾನಿಗೆ ರಿಲಯನ್ಸ್ಗೆ ಕೊರಪಿನ ರೀತಿಡೆ ನಮ್ಮ ದೇಶದ ಕಾನೂನು ಕಟ್ಟಲೆ ಪಣ್ಣಾಗ ನಮ್ಮ ಒರಿಯರಿ ಕೊರಪಿನ ತೆರಿಗೆದ ದುಡ್ಡದ ಕಾಸು ಆ ಕಾಸು ಏರೆಗೆ ಸಂದುಂಡು ಏರೆಗೆ ಪೋತುಂಡು ಈ ದೇಶದ ಕೋಟ್ಯಾಂತರ ಜನಕ್ಕೆಲ್ಲ ಬದುಕೆಂಚು ಇಡೀ ಜಗತ್ತಡು ಬಡತನದ ಮಟ್ಟ ತುಂಡ ನಮ್ಮ ದೇಶ 126 ಸ್ಥಾನಡು ಒಂಜಿ ಕೆಂಪು ಬಸ್ಸು ಪೋಯಿ ಕೆಂಪು ಬಸ್ಸು ಪೋನಾಗ ಕೊಪ್ಪಳ ಗುಲ್ಬರ್ಗ ಬೀದರ್ ಆ ಪ್ರದೇಶ ತುಪ್ಪಣ ಆ ಬಸ್ಸು ಪತ್ತಿನ ಜನಕನ ಬಡತನ ದಾರಿದ್ರ್ಯ ತುಣಗ ಇಡೀ ದೇಶ ಆ ಸ್ಥಿತಿ ಪೋದು ಖಂಡಿತವಲ್ಲ ಪಂಚವಾರ್ಷಿಕ ಯೋಜನೆ ನಮ್ಮ ದೇಶದ ಅನೇಕ ಅಭಿವೃದ್ಧಿ ಆತ ನಿಜ ಆಂಡಲ ಕೋಡತ್ತು ಮುರಣಿ ನಮ್ಮ ಊರು ತಕೊಂಡು ಶಾಲೆ ನಮ್ಮ ಊರು ಮಾತ ಕಡೆ ಶಾಲೆ ಉಂಡತೆ ಆ ಶಾಲೆಗೆ ಅಡಿಗೆ ಮನ್ಪುಣಕನು ಆಕ್ಲೆಗೆ ತಿಕ್ಕುನ ಸಂಬಳ 7500 ರೂಪಾಯಿ ಮಾನವೀಯತದ ಬಗ್ಗೆ ಪಾತಿರುವ ಆ 75 ರೂಪಾಯಿ ಆ ಪುಂಜ ಜೀವನ ದೆಪ್ಪಲಿಯ ಪಂಪಿನ ಆ ಮಾನವೀಯತೆ ಒಡೆ ಪಪ್ಪುನು 3-4 ದಿನೊಟ್ಟು ಬೆಂಗಳೂರು ಕೋಡತ್ತು ಮುರಣಿ ಮಂತ್ರಿ ಇಂಚಿನ ನಮ್ಮ ಜಿಲ್ಲೆಡೆ 2 ಲಕ್ಷ ಜನ ಬೇಡಿ ಕಾರ್ಮಿಕರು ಆ ಕಡೆ ಇಡೀ ದಿನ ಬೆಂದಲ್ಲ 100 ರೂಪಾಯಿ ತಿಕ್ಕುಚಿ ಒಂಜಿ ಮನುಷ್ಯ ಬದುಕೊಡು ನಾನು ಆಗೇತ್ ಅರಿಬೋಡು ದಿನಕ್ಕೂ ಆಗೇತ ಆರೋಗ್ಯಕ್ಕೂ ಮರ್ದು ಬೋಡು ಆಗೇತ ಡ್ರೆಸ್ ಬೋಡು ಲೆಕ್ಕ ಪಂಡ 800 ರೂಪಾಯಿಲ ಯಾವ್ಚಿ ಅಂದ್ ಈ ನೀತಿಲು ಪೂರಂದು ಆಪಿನದಾಟೆ ಈ ವ್ಯಾಯಾಮ ಶಾಲೆ ಸ್ಥಾಪನೆ ಮಂತ್ರಿಗಳ ಆಶಯ ಮಣ್ಣು ಪಾಲ್ ಮಣ್ಪಡೆ ಆ ಆಶಯನು ಮಣ್ಣು ಪಾಲ್ ಮಣ್ಪಂದೆ ಆಣಿದ 1000 ಕಟ್ಲೆ ಜನಕ್ಕೆ ಹೆಂಚಿನ ಸಾಮಾಜಿಕವೇನ ಚಿಂತನೆ ರಾಜಕೀಯ ಚಿಂತನೆ ಈ ದೇಶದ ರಾಜಕೀಯಗಳ ಬದುಕಲ ಸಂಬಂಧ ಪಂಪಿನ ಚಿಂತನೆ ಆತು ಮಾತ್ರ ತಂದೆ ಆಕಳಿಗೆ ಇಲ್ಲಡೆ ಎಡ್ಡೆಡುಪಡು ಊರು ಎಡ್ಡೆಪ್ಪಡು ಶಿಸ್ತುಬದ್ಧವಾದ ವ್ಯಾಯಾಮ ಮನ್ಪಡು ಈ ಊರ್ದ ಜನಕ್ಕೆ ದಾದಾಂಡ ಎಡ್ಡೆ ಮನ್ಪಡು ಕೆನ್ನೆಕ್ ವ್ಯಾಯಾಮ ಶಾಲೆ ಇತ್ತಿನಕ್ಲು ಅವೇತೋ ಜನ ಪ್ರತಿನಿಧಿ ಆಗ್ತೀರಿ ಕೌನ್ಸಿಲರ್ ಆಗ್ತೀರಿ ಪಂಚಾಯತ್ ಮೆಂಬರ್ ಆಗ್ತೀರಿ ಪಂಚಾಯತ್ ಅಧ್ಯಕ್ಷರ ಊರ್ದ ಜನಕಡ ಆ ಸೌಹಾರ್ದತೆ ಅಗತ್ಯ ಉಂಟು ಆ ಮಾನವೀಯತೆ ಅಗತ್ಯ ಉಂಟು ಆ ಸ್ವಾಮಿ ವಿವೇಕಾನಂದನ ಚಿಂತನೆ ಪುಟ್ಟವನ ಅಗತ್ಯ ಉಂಟು ಆ ಭಗತ್ ಸಿಂಗ್ನ ಚಿಂತನೆ ಪುಟ್ಟವನ ಅಗತ್ಯ ಉಂಟು ಆ ಕಾರಣಗಾದ್ರೆ ಈ ಒಂದು ಮೊಸರು ಕುಡಿಕೆದ ಉತ್ಸವದ ಮತ್ತೆಡು ನಮ್ಮ ಪ್ರದೇಶಡು ನಮ್ಮ ಜವನೇರು ಕಮ್ಯುನಲ್ ಆದ ಒಕ್ಕ ಕ್ರಿಮಿನಲ್ ಆ ಒಂದು ಲೆಕ್ಕ ಬೊಕ್ಕ ಆಕಳನ್ನ ಬದುಕಿನ ಸರ್ವನಾಶ ಮನ್ಪಂದ ಲೆಕ್ಕ ಆಕಳಿಗೆ ಈ ಸಮಾಜದ ಬಗ್ಗೆ ಈ ಸಮಾಜದ ಇತಿಹಾಸದ ಬಗ್ಗೆ ಸ್ಪಷ್ಟమైన ತಿಳುವಳಿಕೆ ಕೊಟ್ಟಿನೊಡನೆ ಅಕುಲೆಗಳ ವ್ಯಕ್ತಿತ್ವ ರೂಪಿಸಿನೊಟ್ಟಿಗೆ ದುಂಬಾದನಟ್ಟು ವ್ಯಾಯಾಮ ಶಾಲೆದ ಅಜ್ಪತ್ರಡ್ಡೋದ ಇತಿಹಾಸಡು ಅವೇತೋ ಜನಕರಿಗೆ ಕೊಡ್ತಿನ ಕೊಡುಗೆ ಹಂಚಿನ ನನ್ನ 10,000 ಕೊಟ್ಟಿನ ರೀತಿದ ಆ ಕಲ್ಪನೆ ಕನಸು ನನ್ನ ದುಂಬದ ವ್ಯಾಯಾಮ ಶಾಲೆ ಪುನಃ ಮಾತ ಹಿರಿಯರು ಉಡಲಾತ್ ಜವನೇರನ್ನು ಸೇರಿಸೋದು ಈ ವ್ಯಾಯಾಮ ಶಾಲೆ ಉತ್ತರೋತ್ತರ ಅಭಿವೃದ್ಧಿ ಮನ್ಪಡ್ಪಣ್ಣದು ಯಾನ್ ಆಶಯ ಪಡೆದ ಎಂಕ ಬ್ಲಡ್ ಪಾತ್ರೆ ಅವಕಾಶ ಮಾತ್ರೆಗಳ ಕ್ರಾಂತಿಕಾರಿ ಸುಭಾಷ್ ದುಂಬಗೆ ಮತ್ತರ್ಮೆಡು ಓಲಗ ಆತನ ಚಿತ್ರದ ನನ್ನರಿ ಮಲ್ಲುಬಿನೆರು ಸನ್ಮಾನ್ಯ ಶ್ರೀ ಯತೀಶ್ ಹೊಸಗದ್ದೆ BM Tech MACCPA ಸಿವಿಲ್ ಅವರು ನಮ್ಮನ್ನು ಉದ್ದೇಶಿಸಿ ಒಂದೆರಡು ಮಾತುಗಳನ್ನು ಆಡಬೇಕಾಗಿ ವಿನಂತಿ. ದಾದಾಬಂಡ ಈ ಒಂಜಿ ಸಂಸ್ಥೆಡು ಒಂಜಿ ಓಡ ನಡಪೋಡಂದಾಂಡ ಎದುರುಡು ಒಂಜಿ ಜನ ಪೇರು ಪೇರಾಡೊಂಜಿನ ನಾವಿಕರನ್ನು ಅನ್ಪೇರು ಅಂಚ ಮೂಲ ಐನು ಗಜಗಂಬೋಲು ಒಂದು ಅನ್ಪಕ್ ಈ ವ್ಯಾಯಾಮ ಶಾಲೆ ಒಂದು ದಿನ ಅಂಚಿನ ಒಂಜಿ
ಗಜಗಂಬಲು ಐದು ಕೆಲವೇರು ದೇವರನ ಪಾದ ಸೇರಿಯರ್ನಲ್ಲ ಇತ್ತೆರಡು ಜನ ಅಂಚಿರ್ಲ ಈ ಒಂಜಿ ಲೇಸನ್ನು ತಾಂಗೊಂದುಲ್ಲೇರು ದಯಪಂಡ ಎಂಗ್ಲ ದುಂಬು ಆತದಾಲ ಸಂಬಂಧಡು ಇಜ್ಜಿಂದಾನಲ್ಲ ಈ ಜೀರ್ಣೋದ್ಧಾರದ ಸಮಯಡು ದಾದನ ಕೃಷ್ಣದೇವರೇ ಒಂಜಿ ಅವಕಾಶ ಕೊರಿಯರ್ ಎಂದು ಪನಲಿ ದಯಪಂಡ ಯಾನು ಮಂತೆ ಎಂದು ಪನ್ಪುನಂಚಿನ ಉದ್ದೇಶ ಎಂಡಲಿಜ್ಜಿ ಅವು ಉಪ್ಪೆರ್ಲ ಬಲ್ಲಿ ದಾದನ ಒಂಜಿ ಅವಕಾಶ ಬತ್ತುಂಡು ಆ ಪೊರ್ತುಗು ಜೀರ್ಣೋದ್ಧಾರ ಆಪನಂಚ ಸಂದರ್ಭಡು ಏರಾ ಬರೋಡಾಂಡು ಅನ ದೇವರು ಎಂಚನ ಒಂದು ಜನದಲ್ಲಿ ದರ್ಪಾಯರು ದಯಪಂಡ ಆ ಕೃಷ್ಣೆ ಪುಟ್ಟುನಂಚಿನ ಸಂದರ್ಭಡು ಭಾರಿ ಕಠಿಣಗೆ ಅರ್ನ ಪೊಪ್ಪಾಗ ಅರ್ನ ಅಮ್ಮೆರೆಗೆ ಆದುಪ್ಪು ಅದನ್ನ ಅಪ್ಪೆಗೆ ಆದುಪ್ಪು ಆ ಕಠಿಣ ಜೈಲಡು ಪುಟ್ಟುದು ಬರ್ಪೊಡಂದಾಂಡ ಬರೋಡು ಪಿದಯ ಬತ್ತದವಲು ಬಾಲೆಯನ್ನು ಗೋಕುಲಕ್ಕೆ ಸೇರಿಸೋಡಂದ ಭಯಂಕರ ಕಠಿಣ ಅಂಚಿನ ಶ್ರಮ ಇತ್ತು ಅಂಚೆನೆ ಈ ಒಂಜಿ ಜೀರ್ಣೋದ್ಧಾರ ಅಪ್ಪನಂಚಿನ ಸಂದರ್ಭಡ್ಲ ಇಡೀ ಲೋಕಗೂ ಕಠಿಣ ಅಂಚಿನ ಪರಿಸ್ಥಿತಿ ದಯಪಂಡ ಕೊರೋನಾ ಅನ್ಪುನ ಮಹಾಮಾರಿ ಬಾಧಿಸಿನ ಸಂದರ್ಭ ಆ ಸಂದರ್ಭಡ್ಲ ಒಂಜಿ ತೂಲೆ ಆ ವೀರ ಮಾರುತಿನ ಒಂಜಿ ಸಾನ್ನಿಧ್ಯದ ಶಕ್ತಿ ಅಂಚೆನೆ ಕೃಷ್ಣದೇವರನ ಅನುಗ್ರಹ ಎಂಚ ಉಂಡು ಒಂದು ಪನ್ನಗ ಏಪಲ ಒಂಜಿ ತಿಂಗಳು ಆಪುನಂಚಿನ ಬೇಲೆ ಈ ಮುಲ್ತ ಯುವಶಕ್ತಿ ಆ ಗುರುಕುಲಗಳ ಮುತಾಲಿಕೆಡು ಒಂಜಿ ವಾರಡು ಮುಗಿತಿನಂಚಿನ ಒಂಜಿ ಗರ್ಮೆ ಈ ಸಂಸ್ಥೆಗೆ ಉಂಡು ದಯಪಂಡ ನಮ್ಮ ಹೇಪಲ ಪರತ್ತಿನ ದಕ್ಕುನಿಗೆ ಅದನ್ನ ಪರತ್ತಿನ ಸೈಡ್ಗೆ ಬಾಡ್ನಿ ಒಂಜಿ ಬರೆಟ್ ದೀಪ ಅಂದು ಮೂಲ ಅಂಚತ್ತು ಮೂಲ ಪರತ್ತೇರ್ದೆ ನಡಪು ನೀಂದು ಜವನೆರಡು ಏತೇ ಉತ್ಸಾಹ ಉಪ್ಪು ಏತೇ ಹುರುಪು ಉಪ್ಪು ಏತೇ ತಾಕತ್ತು ಉಪ್ಪು ಆಂಡ ಐಕ್ ಮಾತ ಬೋಡಾಯಿನಿ ಒಂಜಿ ಎಡ್ಡಂಚಿನ ಮಾರ್ಗದರ್ಶನ ಮೂಲು ಏತ್ ರಡ್ಡು ಗುರುಗಳನ್ನಗಲೇರು ಸದ್ಯ ನಮ್ಮೊಟ್ಟಿಗೆ ಅಕಲ ಒಂಜಿ ಮಾರ್ಗದರ್ಶನ ಏತು ಉಪ್ಪು ಅಕಲ ಒಂಜಿ ರೂಪರೇಷ ಶುರು ಮನ್ಪುನಾಗ ಅಕಲ ಒಂಜಿ ರೂಪರೇಷ ಎಂಚ ಎತ್ತುಂಡು ಇತ್ತೆ ಅಜಿಪತ್ರ ನೆದ ಮಜಲ್ಗೆ ಬತ್ತದು ಉಂತುದುಂಡು ದಯಪಂಡ ಪದ್ರಾಡು ಐನಾವೃತ್ತಿ ಅನಗ ಸಂವತ್ಸರ ಅಪಗನ ಅಜಿಪ ಸಂವತ್ಸರದ ಲೆಕ್ಕ ತೂನಾಗ ವರ ಪಂಚಾಂಗ ಪೂರ ರಿಪೀಟ್ ಆಪುನು ಪನ್ಪುನಂಜಿನ ಶಾಸ್ತ್ರದ ಹಿನ್ನೆಲೆ ಅಂಚಾದುಪ್ಪುನಾಗ ಮೂಲ ಅಜಿಪಗಾರಿದ ರಡ್ಡ ಆದನು ಅಪಗನ ಅಜಿಪೋಡೆ ಮೂಲು ಬದಲಾವಣೆ ಬೈದುಂಡು ಅಪಗಾಂಡ ನಮ್ಮ ಪರತೆನು ದೆಪ್ಪುನ ಬರ್ಚಿ ಪೊಸತೆಲ್ಲ ಪೊಸತೆಲ್ಲ ಸಮತೋಲನೆ ದಿವೊಂದು ದಯಪಂಡ ಹಳೆ ಬೇರು ಹೊಸ ಚಿಗುರು ಸೇರಿರಲು ಮರ ಸೊಬಗು ದಯಪಂಡ ಪರತ್ತು ಬೇರು ಬೋಡು ಹೊಸತು ಚಿಗುರು ಬೋಡು ಇನಿದಾದ ನಮ್ಮ ಮಂತದನ ಆ ಪ್ರತಿಯೊಂಜಿ ಬೇಲೆಲ್ಲ ಎಲ್ಲೆಗಳ ನಂಗೆ ಕಂಟಿನ್ಯೂ ಆವಡು ಅಂಚಾದು ಪುನಗ ಆ ಒಂಜಿ ಲಕ್ಷಣ ಈ ನಮ್ಮ ಸಂಸ್ಥೆ ತೋಜೊಂದುಂಡು ಅವೇ ಪ್ರಕಾರ ನಮ್ಮ ಒಂಜಿ ವಿಷಯ ಅವರು ನನ್ನನ್ನು ಪನ್ನೆರಡು ಒಂಜಿ ಎರಡು ಮಂದಿ ಬೆರಪೋದಿಲ್ಲ ದಯಪಂಡ ಕೃಷ್ಣದೇವೇರು ಸನ್ಯಾಸಿ ಆದಿತ್ಯನಾರತ್ತ ಆರು ಸಂಸಾರಿ ಆದ ಸಾಧನೆ ಮಂತನಾರು ಕೊಡೊಂಜಿ ವಿಷಯ ಬಂದಾಗ ಕೃಷ್ಣಂ ಬಂದೇ ಜಗದ್ಗುರು ಮುಂದೆ ಬಂತೀರಿ ಕೃಷ್ಣನು ಗುರುಸ್ಥಾನ ಗದಿತೇರು ಅವೇ ಪ್ರಕಾರ ಎತ್ರ ಯೋಗೇಶ್ವರ ಕೃಷ್ಣ ಅಂದು ಅಪಕಂಡ ಯೋಗಿಲ ಅಂದು ನಮ್ಮ ಒಂದು ಮೂಜು ವಿಷಯ ತೆರಿಯಲ್ಲಿ ಮೂಲು ಒಂಜಿ ಮನುಕುಲಕು ಗುರು ಆರು ಕುಡೊಂಜಿ ಸಂಸಾರಿ ಕುಡೊಂಜಿ ಯೋಗಿ ಇಂದು ಮೂಜೆಗೆ ಎಂಚ ತಾಲೆ ಪೋಂಡು ಅಪಗಾಂಡ ಅವಲೆ ಉಪ್ಪುನಿ ಸಮತ್ವಂ ಯೋಗ ಮುಚ್ಚತೆ ಎಂದು ಬಂದ್ಪುನ ಯೋಗ ಅಂದ್ ಬಂದಾಗ ನಮ್ಮ ಗ್ರಾಹಕಗಳ ಕೂಡಿಗೆ ಬರ್ಪುನಂಚಿನ ಯೋಗ ಗಜಕೇಸರಿ ಯೋಗ ಮಾರ ಆ ಯೋಗ ಹತ್ತು ಮೂಲು ಯೋಗಿ ಎಂದು ಬಂದ್ಪುನಂಚಿನ ವಿಚಾರಂಜನ ಒಂಜಿ ಇವೆ ಇಲ್ಲೇ ಬೇಲೆ ಮನ್ಪಡು ಆ ಬೇಲೆನು ಏತು ಪೊರ್ಲುಡು ಆಯ ಮುಗಿಪುವೆ ಏತು ಸತ್ವಯುತವಾದ ಐನು ಎತ್ತವೇ ಪ್ರೆಸೆಂಟ್ ಮನ್ಪೇ ಪನ್ಪುನಂಚಿನ ಆ ಒಂಜಿ ಕಲೆಕ್ ಯೋಗ ಅಂತ ಪನ್ಪೇರು ಅವೇ ನಮ್ಮ ಈ ಯೋಗ ಬಂಡ ಎಂಚಿನ ಅದ್ರ ಬಣಿತೆ ಆಸನ ಲಾತನು ದಯವಂಡ ಪತಂಜಲಿನ ಯೋಗ ಸೂತ್ರದಲ್ಲಿ ನಮ್ಮ ದೆತ್ತನಂದಾಂಡ ಐಟ ಆಸನಲು ಕಂಬಿ ನಮ್ಮ ಮನಸ್ಸನ್ನು ಎಂಚ ಖುಷಿಟ್ಟು ದಿಯೋಲಿ ದಯಪಂಡ ಅಹಂ ಬ್ರಹ್ಮಾಸ್ಮಿ ಇದು ಬಂತೀರಿ ಏಪ ನಂಗೆ ಬೇನೆ ಆಂಡ ಐದು ಮಾತೆರಗ್ಲ ಬೇನೆನೆಂದು ಅಹಿಂಸೆವನ್ನ ನಮಕ್ಕೆ ಹಿಂಸೆಯರವಲ್ಲಿ ಆ ಪ್ರಕಾರವಾದ ಈ ಕೃಷ್ಣದೇವರು ಸಮತ್ವಂ ಯೋಗ ಮುಚ್ಚತೆ ಪನ್ಪುನಂಚಿನ ಯೋಗ ಗುರುವಾದ ನಮಕ್ ಕೆಲವಾದ ಕತೆಗಳೇನು ಕೆಲವಾದ ವಿಚಾರಲೇನು ನಮಕ್ ತೆರಿಪಾದು ಕೊಡ್ತೀರು ಆ ಎಡೆಡ್ಡ ವಿಷಯಲು ನಮಕ್ ಇನಿ ಸಾರ ರೂಪಡುಂಡು ಅವೇ ಭಗವದ್ಗೀತೆ ಅಂಚದು ಪುನಗ ಯಾನು ಅರುಣನ ಒಂಜಿ ಅರ್ನ ವಿಶ್ ಲಿಸ್ಟಡ್ ಕೂಡ ಒಂಜಿ ಆ್ಯಡ್ ಮನ್ಪೆ ದಯಪಂಡ ಒಂದೊಂಜಿ ಬಾರಿ ಶಾಲೆ ಈ ಶಾಲೆಡ್ ಭಗವದ್ಗೀತದ ಒಂಚೂರಾಂಡಲ
ತಿಳುವಳಿಕೆ ನಮ್ಮ ಯುವ ಪೀಳಿಗೆಗೆ ಪೋಡ ದಯಪಂಡ ಭಗವದ್ಗೀತೆ ಪನ್ಪುನಂಚಿನ ಅವು ಧರ್ಮ ಗ್ರಂಥ ಅಂದು ಆಂಡಲ ಆ ದೇವರನ ಸ್ಟ್ಯಾಂಡರ್ಡ್ ಇದು ಪೂದಿ ಇದು ಊದುಬತ್ತಿ ದೀಪನಂಚಿನ ಗ್ರಂಥ ಅತ್ತವು ದಯಪಂಡ ಯಾನು ತುಯಿನ ಮಟ್ಟಿಗೆ ಅವು ಮ್ಯಾನ್ಯುವಲ್ ಆಫ್ ಲೈಫ್ ಬಂಡ ನಮ್ಮ ಜೀವನಗ ಎಂಚ ನಡಪೊಲಿ ಪನ್ಪುನಂಚಿನ ಕೈಪಿಡಿ ಆ ಗ್ರಂಥಡು ಉಂಟು ದಯಪಂಡ ಭಗವದ್ಗೀತೆ ನಮ್ಮ ಒಂಜೊಂಜಿ ಅಧ್ಯಾಯನ ಓದೊಂದು ಪೋಯ್ಲಗನೆ ಅವು ಬೊಡಾನಾಥ ವಿಚಾರಗಳನ್ನು ನಂಗೆ ಕೊರ್ಪುಂಡು ದಯಪಂಡ ಆಯೆ ಒರಿಯಾದ ದಯಪಂಡ ಕೃಷ್ಣ ದೇವೇರು ಐನು ಸಂದರ್ಭ ತುಯ್ಯನ್ನ ಅವು ಯುದ್ಧದ ಕಲಾ ಭಗವದ್ಗೀತೆ ಬೋಧನೆ ಅರ್ಪಣಿಂಚಿನ ಸಂದರ್ಭ ತೂನಂದ ಅವು ಯುದ್ಧದ ಕಲಾ ಆ ಇಡೀ ಭಗವದ್ಗೀತೆನ ದಾದ ಅಧ್ಯಾಯ 18 ಉಂಡ ಐನು ಪೂರ ಕೃಷ್ಣದೇವರು ಇರುವ ನಿಮಿಷಡು ಬಂದು ಮುಗಿತಿದ್ದೇರು ಅನ್ಪಣಿ ಪಾತೆರ ದಿಕ್ಕುಡು ಅಂಚದುಪ್ಪುನಾಗ ಆ ಇರುವ ನಿಮಿಷಡು ಅಕಲು ಏರೆಗೆ ಪನ್ಪುನಿ ಆ ಸಂದರ್ಭ ನಮ್ಮ ಲೆಕ್ಕ ತುಯ್ಯಂದಾಂಡ ಆತ ಮಲ್ಲ ಎಂಚಿನ ನರೋತ್ತಮೆ ಪಂಡ ಯಾರೇನು ಕೃಷ್ಣ ಅರ್ಜುನ ಯಾರೇನು ಮೀರು ಅಂಚಿನ ವೀರೇ ರೇಜಿಗೆ ಅಂಚಿನ ಒಂಜಿ ವೀರೇ ಪೆಟ್ಟದ ಕಲಟ್ಟು ಶಸ್ತ್ರನು ಬುಡ್ದು ಏನರ್ದು ದಾಲ ತೀರುಜಿ ಪನ್ಪುನಂಚಿನ ಮಾನಸಿಕ ಒಂಜಿ ಗೊಂದಲಡು ಕುಲ್ಲಂಚಿನ ಸಂದರ್ಭಡು ಕೃಷ್ಣೆ ಗುರುಸ್ಥಾನ ಇಂದದು ಐ ಮಿತ್ರೆ ಅರ್ಜುನ ಒಲ್ಲ ಬಂದಿಜರು ಎನ್ನ ಮಿತ್ರೆ ಎಂದು ಕೃಷ್ಣೆ ಪ್ರತಿ ಒಂಜಿ ಬಾವಡ್ಲ ತೊಜಿಪದರಿ ಎನ್ನ ಮಿತ್ರೆ ಎಂದು ಎನ್ನ ಪರಮ ಮಿತ್ರೆ ಎಂದು ಅಪಗಂಡ ದೇವೇರು ಪನ್ಪುನವು ನಮ್ಮ ಗುಂಡೊಡ್ದಿದ್ದಾರೆ ದೂರವಂತ ಆಂಡಲ ಆರು ಉಪ್ಪುನಿ ನಮ್ಮೋಲೈ ನಮ್ಮ ಎಂಚ ತೂಪನ ಅಂಚ ನಮಕ್ ದೇವೇರು ಪೇರು ಭಕ್ತಿ ಬೋಡು ನಂಗೆ ಐತೊಟ್ಟಿಗೆ ಭಾವಲ ಬೋಡ ಈ ರಡ್ಡು ಸೇರ್ನಾಡ ದೇವೇರು ನಮಕ್ ಏಪಲ ಸಾಕ್ಷಾತ್ಕಾರ ಪೇರು ಅಂಚ ಬಂಡದು ನಮ್ಮ ದೇವೇರು ಆ ದೇವೇರು ಮಲ್ಲ ಈ ದೇವೇರು ಎಲ್ಲಿ ಅಂಚಿನ ಬಂದ್ಬಿಡ ಭಾವನೆ ಬಿಡ್ಚಿ ನಮ್ಮೇನು ನಮ್ಮ ಆಧರಿಸಗ ಬಾಕಿದೇನು ಪೂರ ಗೌರವಿಸಗ ಅಪಗನೇ ಈ ಸಮಾಜ ದಯಪಂಡ ಓಲು ಬುಲ್ಪುಂಡ ಅಲ್ಪ ಕತ್ತಲೆ ಉಂಡಿ ಓಲು ಚೀಪೆ ಉಂಡ ಅವಳು ಕೈಪೆ ಉಪ್ಪನ ಆಂಡಲ್ಲ ದಯಪಂಡ ನಮಗೆ ಸಮುದ್ರ ಮಂಥನ ಆಪನಂಚಿನ ಸಂದರ್ಭಡು ಸುರುಬತ್ತಿನಿ ಅಮೃತ ಹತ್ತು ಸುರುಬತ್ತಿನಿ ವಿಷನೇ ಐನು ವಿಷ ಅನುಭವಿಸೋಡು ಆತನ ದೇವದರ್ಶಿ ಈಶ್ವರ ದೇವರ ಐನು ಪರಿಹಾರ ಐದು ಪಕ್ಕ ಲೋಕಗ ಅಮೃತ ದಿಕ್ಕನು ಅಂಚಾದಪ್ಪನಾಗ ಏಪಲ ಹಾಲನೆ ನಮ್ಮ ಪುಗಾರ್ಪುನಿ ಹತ್ತು ನಮ್ಮ ಏಪಲ ಎಡ್ಡೆ ಒಂಜಿ ಎಲ್ಲಿಯ ವಿಷಯ ಐಟಿ ಎಂಚಿನ ಎಡ್ಡೆ ಉಂಡ ಆ ಎಡ್ಡೆ ಅಂತನೇನು ದೆತೋನುಗ ಈ ಒಂಜಿ ಅಜಿಪ ಯಾನು ಸಂವತ್ಸರ ಅಂದೆ ಪನ್ಪೆ ನಲ್ಲಾದ ಬದಲಾವಣೆಲ್ಲ ಆವಡು ದಾದನ ಕೃಷ್ಣದೇವೇರು ಆಂಜನೇಯನ ದುಂಬುದಿ ಇದು ಕೃಷ್ಣದೇವರು ನಮಗೆ ಮಾರ್ಗದರ್ಶನ ಅಂತ ನಿರ್ಮಾಣ ದಯಪಂಡ ಅವ್ಳು ಫೋಟೋ ದಿನಗಳು ಬಾರಿ ಚರ್ಚೆ ಎತ್ತದೆ ಅವು ಅಂಚದಿಯೋಡು ಇಂಚದಿಯೋಡು ದಬ್ಬರ ಓಲಿತ್ತಿರಲ್ಲ ಆ ಕೃಷ್ಣದೇವರು ಬೋದು ಆಂಜನೇಯನ ಮಿತ್ತೆ ಬೋದು ಅಂಜನ ಸ್ಥಾನನಾರ ಪಡೆಯರ ಪಗಂಡ ಅವಳು ಎಂಕಲು ಮಂತದ ಅಂದತ್ತು ದೇವರೇ ಮನ್ಪಾದೇರ ಮನ್ಪನಂಚಿನ ಉದ್ದೇಶ ಅವು ನಮಗೆ ಬಾರಿ ಮುಖ್ಯ ಅಂಚನೆ ಇತ್ತಾದಿನ ವೇಲೆ ಆ ವೇಲೆ ಒಂದು ಬೈದನು ಆಂಡಲ ನನ್ನಲಾತ್ ಈ ಸಂಸ್ಥೆ ಬುಲೇಬಡ್ ನೇಡ್ದು ಬೋಡಾಯನಾಥ್ ಅಭಿವೃದ್ಧಿ ಕಾರ್ಯಲು ನಡಪಡು ನೆಕ್ ನನ್ನ ಎಂಚಿನ ಪೂರ ಆಪನಂಚಿನ ವ್ಯವಸ್ಥೆಲು ಉಂಡ ಆ ಪೂರ ವ್ಯವಸ್ಥೆಲು ನಮ್ಮ ಗುರುಕುಲನಗಳ ಮಂಡ್ಯದ ಎಂಚಿನ ಪೂರ ವ್ಯವಸ್ಥೆಲು ಉಂಡ ಅಂಚನೆ ಅಲ್ದ ಪದಾಧಿಕಾರಿನಗಳ ಆಲೋಚನೆ ಪೂರ ದಾದ ಉಂಡ ಆ ಆಲೋಚನೆಗೆ ಅಕಲ ಎತ್ತಿನ ಕ್ರಿಯಾಶಕ್ತಿಗೆ ಅಕಲ ಎತ್ತಿನ ಪ್ರೇರಕ ಶಕ್ತಿಯಾದ ದೇವರು ನಡಪಾದು ಕೊರಡು ಅಕಲ ಪ್ರತಿ ಒಂಜಿ ಉದ್ದೇಶಲ ಎಡ್ಡೆ ಉದ್ದೇಶಲು ಕೈಗೂಡಾಡು ಈ ಕ್ಷೇತ್ರ ನನಲಾದು ಬುಳೆದು ಹೆಮ್ಮರವಾದ ಧರ್ಮಗು ಒಂಜಿ ಎಡ್ಡೆ ರಕ್ಷಕೊರ್ಪನಂಚಿನ ಒಂಜಿ ಸುದೃಢನಂಚಿನ ಕ್ಷೇತ್ರವಾದ ಬೆಲಗಡು ಪಣದು ಎಂಕ್ ಈ ಸಂದರ್ಭಡು ಸುಸಂದರ್ಭಡು ಪಾತ್ರೆ ಕೊರ್ನಂಚಿನ ಅವಕಾಶ ಮಂತು ಕೊರ್ನಂಚಿನ ಮಾತ ಪದಾಧಿಕಾರಿಗಳ ಸೊಲ್ಮೇಲೆ ಸಂದ ಒಂದು ಉಪಕಾರವಾದ ಎಡ್ಡೆ ರೀತಿಡು ಎಡ್ಡೆ ತಾಳ್ಮೇಡು ಈ ಒಂಜಿ ನಿಕ್ಲ ಒಂಜಿ ಎಡ್ಡೆ ಸಮಯನು ಈ ಸತ್ಸಂಗಡು ಪಾಲ್ಗೊಳ್ಳೆಡ್ದು ಕೊಲ್ಲ ಮಾತ ತೀರ್ಥ ಮಾತರ್ಮದ ಗಣ್ಯರೆಗಳ ಮಿತ್ತಿನ ಮೋದ ಗಣ್ಯರೆಗಳ ಕುಡೋರ ಸೊಲ್ಮೆ ಸಂದ ಒಂದು ಎನ್ನ ದೊಡ್ಡ ಪಾತ್ರೆಲ್ಲ ಕೃಷ್ಣಾರ್ಪಣ ಮಾಡ್ಬೇಕು. ಸೆಕೆಂಡ್ ವಂಶಿ ಮ್ಯೂಸಿಕಲ್ ಚೇರ್ ಕಾವ್ಯ ಫಸ್ಟ್ ಪ್ರೈಸ್ ಸೆಕೆಂಡ್ ಕುಡಿಯುವುದು ಹುಡುಗರ ವಿಭಾಗ ಫಸ್ಟ್ ಪ್ರೈಸ್ ಭುವನ್ ಸೆಕೆಂಡ್ ತೊಕ್ಕೋಟದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಮೊಸರು ಕುಡಿಕೆ ಅಂತ ಬಂದ ಭಾರಿ ವಿಜೃಂಭಣದ ಕಾರ್ಯಕ್ರಮ ಎಂಗ್ಲ ಜೋಕುಲುಪ್ಪನಾಗನೇ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಏನು ಕಾತಗೊಳ್ಳದು ತೂದು ಅಪಗ ಬಸ್ಸುತ ವ್ಯವಸ್ಥೆ ಇಲ್ಲ ನಾ ಖಾಲಿ ನಡತೊಂದು ಹೋದು ಇಲ್ಲ ಸೇರೋಣಂಜನ ಈ ವಾಡಿಕೆ 52 ವರ್ಷ ಈ ಕಾರ್ಯಕ್ರಮನು ಒಂಜಿ ನಡಪೊಂದು ಬರೋಡುಂದಾಂಡ ಏತು ಒಂಜಿ ಈ ಹಿರಿಯ ಜೀವಿಲಿಗೆ ಒಂಜಿ ಶ್ರಮ ಅದಪ್ಪು ಒಂದು ಪನ್ಪುನ ಐನೆ ಗಣನೆ ಮಲ್ಪನಾಗ ಆ ಕಾಲೋಡು ಮಾತ ಇತ್ತದ ಲೆಕ್ಕ ಮಾತೆಲ್ಲ ಕೈನಿಲಿಕ್ಕೆ ಕೆಲಸ ಇದ್ದಾನೆ
ಮಲ್ಪೆರೆ ಬೇಲೆಲಜ್ಜಾನು ಐಕೆ ಸರಿಯಾದ ಉಣಿಯನೆ ತಿನಿಯೆಲ್ಲ ಕಷ್ಟ ತಿರಂಜಿನ ಕಾಲ ಒಂಜಿ ವ್ಯಾಯಾಮ ಶಾಲೆನು 51 ವರ್ಷಕ್ಕೂ ತುಂಬ ಆ ಚಿಂತನೆ ಮಲ್ತದಿರೋದು ಬಂಡ ಆ ಮಹಾನುಭಾವರಿಗೆ ನಮ್ಮ ತರತಗ್ಗೌಡೈನ ನಮ್ಮ ಆದ್ಯ ಕರ್ತವ್ಯ. ಇನಿ ಈ ವ್ಯಾಯಾಮ ಶಾಲೆ ಈ ಪರಿಸರಡು ಅವತ್ತು ಒಂಜಿ ದೇಹದಾಢ್ಯ ಸ್ಪರ್ಧೆ ಆದಪ್ಪು ಆತನ ಒಂಜಿ ಕಬಡ್ಡಿ ಪಂದ್ಯಾಟ ಆದಪ್ಪು ಒಂಜಿ ಜೈ ವೀರಮಾರುತಿ ಶಾಲೆದ ಒಂಜಿ ಟೀಮು ಬೈದನಿಗೆ ಅಂತ ಬಂದಾಗ ಒಂಜಿ ಗಟ್ಟಿತನದ ಟೀಮ್ ಒಂದು ಆ ಲೆಕ್ಕ. ಕಬಡ್ಡಿ ಜೈ ವೀರ ಮಾರುತಿದ ವ್ಯಾಯಾಮ ಶಾಲೆದ ಟೀಮ್ ಉಂಡು ಬಂದಾಗ ಒಂಚೂರು ಇಂಜರಿಕೆ ಅಂತ ಕಾಲಲೆತ್ತನು ಬಂದಿಲೆ ಈ ಸಂಘ ನನಾತ್ ಉನ್ನತಿ ಬರಡು ನನಾತ್ ಈ ಹಿರಿಯ ಸಾಧಕರಿದ ಮುಖೇನ ಈ ಕಾರ್ಯಗಳು ನಡಪಡದು ಪನೊಂದು ಶ್ರೀಕೃಷ್ಣ ಪರಮಾತ್ಮನ ಬಗ್ಗೆ ಒಂಜಿ ರೆಡ್ಡು ಪಾತ್ರ. ಶ್ರೀಕೃಷ್ಣ ಪರಮಾತ್ಮೆ ಬಾಲ್ಯಾವಸ್ಥೆಡು ಜೋಕ್ಲೆಕ್ಕ ನಡತೊಂದು ತನ್ನ ಕಾರ್ಣಿಕನು ತೋಲ್ಪವನಿಂಚಿನ ಒಂಜಿ ದೇವಿರು ಮಹಾಭಾರತದ ಒಂಜಿ ಇಡೀ ಯುದ್ಧ ನಡತವೆಂದು ಬಂದ ಅವು ಶ್ರೀಕೃಷ್ಣ ಪರಮಾತ್ಮನ ಒಂಜಿ ಧರ್ಮದ ಆಟ. ಧರ್ಮ ರಕ್ಷಣೆಗೋಸ್ಕರ ಕೌರವರನ್ನ ನಾಶಕ್ಕೋಸ್ಕರ ಪಾಂಡವರನ್ನ ಒಟ್ಟಿಗೆ ಇತ್ತೊಂದು ಪೌರಾಣಿಕವೈನ ಒಂಜಿನ ಕಥಾಭಾಗನ ಒಂಜಿ ನಿರ್ಮಾಣ ಮಂತ್ರನಂಜನ ವ್ಯಕ್ತಿ ಚಾರಿತ್ರೆ ಶ್ರೀಕೃಷ್ಣ ಪರಮಾತ್ಮ ದೇವರು ಕಷ್ಟಕಾಲವು ಕೈ ಬಿಡುವುದಿರೋದು ಪನಪುನ ಒಂಜಿ ಪಾತ್ರ ಅವೇ ನಂಗೆ ಮಹಾಭಾರತದ ಒಂಜಿ ಯಾನು ಮಲ್ಲ ವಿಷಯ ಪಾತ್ರ ಬೂಬುಜಿ ದಯಬಂಡ ಇತ್ತೇನೆ ನಮ್ಮ ಧಾರ್ಮಿಕ ಉಪನ್ಯಾಸ ಕೊರ್ನಂಜಿನ ಉಳ್ಳಾಲ್ರೆ ಮಸ್ತ್ ವಿಷಯ ನಂಗೆ ಮಂಡನೆ ಮಲ್ತೇರು. ದ್ರೌಪದಿನ ಒಂಜಿ ಎಲ್ಲಿ ವಿಚಾರ ಬಂದಾಗ ತನ್ನ ಒಂಜಿ ಕೈಟು ತನ್ನ ಸೀರೆನ ಪತ್ತೊಂದು ಕೃಷ್ಣ ಪರಮಾತ್ಮ ಬಲೆ ಎಂದು ಲೆಪ್ಪನಾಗ ಆ ಪರಮಾತ್ಮೆಲ ಕೈತರೆ ಬೈಜೀರು ತನ್ನ ರಡ್ಡು ಕೈಲ ಬಿಡ್ದು ಕೃಷ್ಣ ಪರಮಾತ್ಮ ಏನೇ ಗತಿಯಿಂದ ಬಂದಾಗ ಸೀರೆ ತನ್ನ ಹತ್ತಿಗೆ ಹೊಸದಾರೆ ಆಡು ಅಂಚಾನಗ ದೇವರು ಎನ್ನ ದಾಲಜ್ಜಿ ಪೂರ ಎನ್ನ ನೀನು ಬಂದದ್ದು ನಮ್ಮ ಕೈದಿರ್ತಂದ ಅಂಡ ಖಂಡಿತ ನಮ್ಮ ರಕ್ಷಣೆ ಮಲ್ಪಿರೋದು ಒಂದು ಬಿಡಕ್ಕೆ ಒಂಜಿ ನಡತನಂಚಿನ ಮಹಾಭಾರತ ನಡತನಂಚಿನ ಒಂಜಿ ಘಟನೆನು ಅನ್ನಿಕ್ಲ ದುಂಬು ಪನೊಂದುಲ್ಲ ಬಂದುಲ್ಲ ದೇವರೇ ಏಪಲ ನಮ್ಮನ್ನ ಹುಡ್ದು ಪಾಡ್ಜೀರು ನಮ್ಮ ಎಡ್ಡೆ ಮನಸ್ಸಿಗೆ ನಮ್ಮ ದೇವರನೇ ಅರೇನೆ ನಮ್ಮ ಸ್ತುತಿ ಮಲ್ತಂದ ಅಂಡ ಖಂಡಿತ ನಂಗೆ ತೊಂದರೆ ಆಪುಜಿ ದೇವರಿಜ್ಜಂದೆ ಹೂಲ ಇಜ್ಜಿ ಯಾನು ಎನ್ನ ಅಂದ್ ಪನ್ಪುನ ಅವು ಕಾಲಿ ಒಂಜಿ ನಿಮಿತ್ತ ಮಾತ್ರ ಒಕ್ಕ ದಾಲಜ್ಜಿ ಐತಿ. ಈ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲದ ಹಿರಿಯರಾಯನ ವಿಠಲ್ ಶಾಲೆ ಅಂದ್ರೆ ವಿಠಲ್ ಶ್ರೀ ಅಂದ್ರೆ ತನ್ನ ಈ ಪ್ರಾಯೋಗ್ಲ ಒಂಜಿ ಬೇಡಿಕೆಯನ್ನು ದಿವಂದಿಲ್ಲರು ತನ್ನ ವ್ಯಾಯಾಮ ಶಾಲೆಗೆ ಒಂಜಿ ಪಸತ್ತಾದ ಜಾಗಲ ಆವಡು ಐಟದೊಟ್ಟಿಗೆ ಒಂಜಿ ಮಲ್ಲ ಕಟ್ಟೋನಲ ಆವಡು ಅನ್ಪಡ ಅನ್ನ ಅಪೇಕ್ಷೆ ಉಂಡು. ಶ್ರೀ ಭಗವಂತಿ ಶ್ರೀಕೃಷ್ಣ ಪರಮಾತ್ಮೆ ಆಂಜನೇಯ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಪುನಃ ಮಾತ ದೇವೆಲ್ಲ ನೆಕ್ಕಿ ಖಂಡಿತ ಅನುಗ್ರಹ ಮಲ್ಪೇರಿ ನಮ್ಮ ಮಾತೆಲ್ಲ ವಿಠಲ್ ಶ್ರೀ ಅಂಡ್ರನ್ನ ಕೈ ಜೋಡಿಸಾಗ ಐಕೆ ಸಹಕಾರ ಕೊರ್ಕ ಅಂತ ಬಂದು ಈ ವೇದಿಕೆದ ಮುಖಾಂತರ ಹಿಂಗೆ ಪಾತೆರೆ ಅವಕಾಶ ಮಲ್ತುಕೊರ್ನ ಜೈ ವೀರಮಾರುತಿ ಸಂಸ್ಥೆದ ಮಾತ ಕಾರ್ಯಕಾರಿ ಸಮಿತಿದ ಪದಾಧಿಕಾರಿಗಳಿಗೆ ಅಂಜನೆ ಸೇರಿದಂಜಿನ ಮಾತ ಮಾನ್ಯರಿಗಳ ಯಾನೆ ಕೈ ಜೋಡಿಸಾದ ನಮಸ್ಕಾರ ಮಲ್ತೊಂದು ಎನ್ನ ರಡ್ಡು ಪಾತೆರೆಗೂ ವಿರಾಮ ಕೊರೋದಿಲ್ಲ. ಹಿತವಾಯಿನ ಮಿತವಾಯಿನ ಚಿತ್ತನ ನುಡಿ ಪುರ್ಪೋಡು ಅಡ್ಡೆಪ್ಪುದ ಮದಿಪುನ ಕೊಲ್ಲಿನ ಚಿತ್ತನ ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಮಿನ ವಯಸ್ಸಿನ ಸನ್ಮಾನ್ಯ ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಲು ಗುರುಕಾರ್
ಬಂಟರ ಸಂಘ ಉಳ್ಳಾಳ ವಲಯ ಇರೆಗೆ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದಾಯ್ತ ಮಂತೋನ್ವ ಬಂದೊಡೆ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಓಕೋಳಿ ಇತ್ತೆ ವೀರಮಾರುತಿ ವ್ಯಾಯಾಮ ಶಾಲೆ ಪಿದರ್ದು ಇಡಮಟ್ಟ ಪೈದನು ಅಚಾದ ಕಾರ್ಯಕ್ರಮದ ಅಕೆರಿಗಾದ ಇನ್ನು ಧನ್ಯವಾದ ಸಮರ್ಪಣೆ ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಯವನ್ನು ವಹಿಸಿದ ಚಿತ್ರ ಸನ್ಮಾನ ಶ್ರೀ ಸುರೇಶ್ ಚೌಟ ಕಕ್ಕೆಮಜಲು ಗುರುಕಾರ ಬಂಟರ ಸಂಘ ಉಳ್ಳಾಳ ವಲಯ ಇರೆಗೆ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದಾಯ್ತ ಮಂತೋನ್ವ ಅಂಚನೆ ತುಡರು ಅರವನ್ನ ಒಟ್ಟುಗು ಇನ್ನಿತ ಕಜ್ಜಗು ಉದ್ದೀಪನದಲ್ಲಿ ನಡಪಾದ ಕೊರನಂಚಿತ್ತಿನ ಸನ್ಮಾನ ಶ್ರೀ ಎ ಜೆ ಶೇಖರ್ ಆಡಳಿತ ಮುಕ್ತೇಸರು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಉಮಾಪುರಿ ಕಾಪಿಕಾಡು ಅವರಿಗೆ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದಾಯ್ತ ಮಲ್ತನ್ವ ಅಂಚನೆ ಮಿತ್ತ ಚಾವಡಿ ಓಲಗ ಆದ ನಿರ್ಗಮನ ಮಲ್ತನ ಚಿತ್ರ ಸನ್ಮಾನ ಶ್ರೀ ಯು ಟಿ ಖಾದರ್ ವಿಧಾನಸಭಾ ವಿಪಕ್ಷ ಉಪನಾಯಕರು ಬುಕ್ಕ ಶಾಸಕರು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಅವರಿಗೆ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದಾಯ್ತ ಮಲ್ತನ್ವ ಅಂಚನೆ ಮಿತ್ತ ಚಾವಡಿ ಧಾರ್ಮಿಕ ಉಪನ್ಯಾಸನ ಕುರಿನ ಚಿತ್ರ ಡಾಕ್ಟರ್ ಅರುಣ್ ಉಳ್ಳಾಳ್ ಸಹಾಯಕ ಪ್ರಾಧ್ಯಾಪಕರು ಸಂತ ಆಗ್ನೇಸ್ ಕಾಲೇಜು ಮಂಗಳೂರು ಅಂಚನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವ ಶಂಸೋದಕರು ಅವರಿಗೆ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದಾಯ್ತ ಮಂತನ್ವೆ ಅಂಚನೆ ಮಿತ್ತ ಚಾವಡಿ ಓಲಗಾತನ ಚಿತ್ರ ಮಾನಾದಿಗದ ಮಲ್ಲಬಿನೆರ ಸನ್ಮಾನ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಬೆಂಗಳೂರು ಅಂಚನೆ ಸನ್ಮಾನ್ಯ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಧ್ಯಕ್ಷರು ಕರ್ನಾಟಕ ಅಲೆಮಾರಿ ಅಭಿವೃದ್ಧಿ ನಿಗಮ ಅಂಚನೆ ಸನ್ಮಾನ್ಯ ಶ್ರೀ ಕೆ ಟಿ ಸುವರ್ಣ ಸದಸ್ಯರು ಹಿಂದುಳಿದ ವರ್ಗಗಳ ಆಯೋಗ ಸದಸ್ಯರು ಅಂಚನೆ ಸನ್ಮಾನ್ಯ ಶ್ರೀ ದಿನಕರ ಉಳ್ಳಾಳ ಅಧ್ಯಕ್ಷರು ಹಬ್ಬಕ್ಕ ಉತ್ಸವ ಸಮಿತಿ ಉಳ್ಳಾಳ ಶ್ರೀಮತಿ ಚಿತ್ರಕಲಾ ಕೆ ಗುಕಾರ್ತಿ ಉಳ್ಳಾಳ ನಗರಸಭೆ ಅಂಚನೆ ಸನ್ಮಾನ್ಯ ಶ್ರೀ ಯತೀಶ್ ಹೊಸಗದ್ದೆ ಸಿವಿಲ್ ಇಂಜಿನಿಯರ್ ಬುಕ ವಾಸ್ತು ಆಚಾರ್ಯ ಅಂಚನೆ ಮಿತ್ತ ಚಾವಡಿ ಓಲಗ ಆತನ ಚಿತ್ರ ಶ್ರೀ ಯಾದವ ಶೆಟ್ಟಿ ಸಿಪಿಐಎಂ ಜಿಲ್ಲಾ ಕಾರ್ಯದರ್ಶಿ ಅಂಚನೆ ಸನ್ಮಾನ್ಯ ಶ್ರೀ ಮೋಹನ್ ದಾಸ್ ಕಾಪಿಕಾಡ್ ಗುರ್ಕಾರು ಶ್ರೀ ಕೊರಗಜ್ಜ ಸೇವಾ ಸಮಿತಿ ಆರ್ ಬಿಜುತ್ತಕೋಟು ಉಮರಿಗೆ ಉಡಲ್ ದಿಂಜಿನ ಸೊಲ್ಮಿನ ಸಂದಾಯ್ತ ಮತ್ತೊಮ್ಮೆ